ಸ್ಟ್ರೈಟ್ ಉಂಡಾ? ಓಕೆ ಇವರು ಉಂಡದ. ಅಡ್ಡ ಉಂಡಾ? ಹ್ಮ್. ಎಂತದ ಎಂತದ ಅರ್ಥ ಆಗ್ತಿಲ್ಲ ನಂಗೆ ಇದ್ರಲ್ಲಿ. ಇದು ಲೈವ್ ಪಾಡಿ. ಲೈವ್ ಇಲ್ಲ. ಬರ್ಪುಂಡು ವೇನಾ, welcome to live. Play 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 ಕೊರ್, ಪ್ಲೇ ಕೊರ್. ಸ್ಟ್ರೈಟ್ ಉಂಡು ಇದು. Straight. ಅಲ್ಲ, ಅವು ರೊಟೇಷನ್ ಮಲ್ದೆ ಕ್ಯಾನ್ಸಲ್ ಆಪೀಸಿ ಮಾರೆ, ಎಂತ ಇದು? ದಾದೆ ಸ್ಟ್ರೈಟ್ ಬರ್ತದ ಪಂಡ ಆಯ್ತಾ? ಹೌದಾ? ಅಂಚ ಅರ್ಪಿನಿಯಾ ಅಡ್ಡ, ಅದನ್ನ ಅಡ್ಡ ಅರ್ಪುಣ. Orientation is locked. ಯಾ ಫಸ್ಟ್ ಗೆ ಸೆಟ್ಟಿಂಗ್ ಮಲ್ದೆ ಬಕ್ಕಲ ಅಂಚನೆ ಬರ್ಪುಂಡು. ಹಲೋ ಗಾಯ್ಸ್. ಮಾತೈತಿ. ಈ ಪದ ನೀ ಪತ್ತೀರ್. ಅವು ಈತ ಹೌದಡೆ. ಹಾ, ಹೌದು ಹೌದು. ಅಂಬಿಕಾಜಿ ಹಾಯ್ ಅನ್ನ ಅಕ್ಕ. ಹಾಯ್ ಹಾಯ್, ಗುಡ್ ಈವ್ನಿಂಗ್. ಬೊಕ್ಕ ಅಂಬಿಕಾಜಿ ಯಾರಿ ಚಾ ಪರಿಯರಿ ದಾದಿ ತಿಂಡಿ ಚಾ ಪರಿಯ ತಿಂಡಿ ಬಿಸ್ಕಿಟ್ ಇರ್ನಾಂಡಿ ಇರ್ರಾತಿರಿ. ಈ ಪದ ಈ ವಿಶಾಲಾಜಿ ಪತ್ತೀರ್. ಹಾಯ್ ಬನ್ನೆ, ಹೆಲೋ ಅಂದ ಯಾನ್ ಪನ್ಪೆ hello. Hi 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 guys. Raksha G Shetty hi, good evening, good Apoorva evening. ಅಕ್ಕಗ್ prank ಮಲ್ಪುಲೆ, ಅಪೂರ್ವ ಅಕ್ಕಗ್ ಪ್ರಾಂಕ್ ಮಲ್ಪುಗ. ನಿಶ್ಮಿತ ಅಕ್ಕನ ಫೋನ್ ಬರೋದುಂಡು. ಮಾಮಿ ಮಾಮಿ ನಿಶ್ಮಿತ. ಈ ದೇರ್ಪು ದೇರ್ಪು ಬಲ್ಲಿ ದೇರ್ಪು ಬತ್ತೀರ್ ಪನ್ ಲೈವ್ ಉಲ್ಲ ಬನ್. ಹಲೋ. Hi hi. ಆ. ರಕ್ಷಜಿ and Vanitha Salian hi hello. ಎಂಚೋಲರ್ ಎಂಕುಲ್ ಸೌಖ್ಯ. Hello, ಎಂಚೋಲರ್? ಬಂದೆ. ಹಲೋ. ವನಿತಾ ಸಾಲಿಯನ್ ಚಾಂಡಿ, ಎಸ್ ಸಿಸ್ ಚಾಂಡಿ ಇರ್ನಾಡ. ನನಗೆ ಚಾಲಂಡ್ ಚಾಲಂಡಿ ಲೈವ್ ತೂವೊಂದುಲ್ಲ. ಯಾನ್ ಅಡ್ಡ ಮಲ್ದಿತ್ತೆ ಮಾರೆ, ಅವು ಎಂಚ ಸರ್ತ ಒಂದು ಬತ್ತಿನ ಗೊತ್ತುಜಿ ವಿಡಿಯೋ, ಕರ್ಮ ಇಷ್ಟೇ. ಯಾನ್ Jeevitha Poojary hi hi. All in one hi hi. ಜೋಕುಲು ಒಲ್ಲೆರ ಅಲೆ ಜೋಕುಲು ತಲೆ ಮೂಲು. ಇಂದೆ ಮುಂದುಲೆ ಅಜ್ಜಿ ತೂವೊಂದುಲ್ಲ ಇರುತ್ತೆ ಅಗಲೇನ. ಇದನ್ನ ಎಂಗಲಿನ ಬುಡುಪು ಜೇರಿಂಚ ಆಗಲೆ ಕುಲ್ರೆ. ಅಲೆ ಜೋಕುಲ್ನ ಅಂಚಿಂಚಿ ಪೋವೊಂದುಲ್ಲೆರ್ ಇಜಿಂಡ ಬುಡುಪು ಜೇರಾಗುಲು. ಸುಷ್ಪ್ ವನಿತಾ. ಸುಷ್ಮಿತಾ ಶೆಟ್ಟಿ ಜೋಕುಲು. Archana hi hi Archana. Sush Poojary my favourite Appu sis ಕ್ಯೂಟಿಗೆ. Thank you. ನಮ್ಮ ತುಳುವೆರ್ ಅಪೂರ್ವ ಅಕ್ಕಗ ನೀ ಕೊಡ್ತಿನ ಐಫೋನ್. ಟಕ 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 ಅಂದು. ಅವೇನು ಕೊಡ್ದು ಐಫೋನ್ 16 ಗೆತ್ತೊಂದು ಅಲ್ಲ ತೀರತ್ತೆ ಅಲ್ಲ. ಐಫೋನ್ 16 ಪ್ರೋ ಮ್ಯಾಕ್ಸ್ ಅವು 16 ಪ್ಲಸ್ ಅತ್. ಅದು ಅದು ತೂಪಿಂತಲ್ಲಿ. Sandy Sandhya hi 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 Sandy Sandhya. Vanitha Salian Sunday special ದಾದಾ? ಅದು ತೂಪಿಂತು. ಸಂಡೇ ಸ್ಪೆಷಲ್ ಮಧ್ಯಾಹ್ನಗ್ ಬೆಂಡೆ, ಬಯ್ಯಗ್ ಬಂಗಡೆ. ವನಿತಾ ಸಾಲಿಯನ್ Sunday special. Dikshita Ganiga sister and brother Chandi, S brother Chandi ಇರ್ನಾಡೆ. ಸುಷ್ಮಿತಾ Brother. ಗಾಣಿಕತ. ದೀಕ್ಷಿತಾ ದೀಕ್ಷಿತಾ ಆಂಡ ಆಣನ ಫೋಟೋ ಉಂಡ ಹೆಚ್ಚ. ಹೌದಾ? ನೀನು ಬಂದದೀನಿ. ಯಾನ ನಿಶ್ಮಿತಕ್ಕ. ಬಲ್ಲಿ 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 ಪಾತಿಯರ ಮರಣ ಏರ್ ಪರ್ ಮಿಸ್ ಮಲ್ದರ್ ಬಕ್ಕ ಪೂರಗಲ್ನ ಕಮೆಂಟ್ ಬತ್ತಿತ್ತು ಶಾನಿಗೆ ಪಂಡ್ರೆ ಇಜ್ಜ ಅಂದ್ ಪೂರ. ಬನ್ನಿ ಹರ್ಷ್ hi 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 Harsh. Hi ಒಂದು ಅಡ್ಡ ಇತ್ತು. ಈರೊಂಜಿ ಸಾಂಗ್ ಮಲ್ನೆ ಮೇಡಮ್ ಅಲ್ಲ ಸುಮಿತ್ ಗಾಣಿಗ ಮೇಡಮ್ ಸಾಂಗ್ ಮಲ್ನೆ ಅಂಜಿ. ಯಾನ್ ಎಡ್ಡೆ ಪನ್ಪುಜಿ, ಯಾರ್ ಎಡ್ಡೆ ಅಂತ. ಇಜ್ಜಿ, ಇಜ್ಜಿ, ಎನ್ನವಗೆ ಯಾರ್ ಪನ್ಪಿ. ಆಲ್ ಆಲಿ ಬರೋಣ ನಿನ್ನ ಪಂಡ್ರೆ ನೀ ಬರೋಣ. ಯಾನ್ ಅಪ್ಪಣ ನಾನು ಅವ್ರ ರೆಕಾರ್ಡ್ ಮಲ್ಪ. ಶೋಭಾ ಗೌಡ ಹಾಯ್ ಅಕ್ಕ, ಹಾಯ್ ಅಣ್ಣ, ಹಲೋ ಸಿಸ್. ಹಲೋ. ಮೋಕ್ಷ ಮೋಕ್ಷ ಹಾಯ್ ಹಾಯ್ ಮೋಕ್ಷ. ಎಂಪರರ್ ಶೆಟ್ಟಿ ಪಾತಿರ್ಗನ, ಎಸ್ ಪಾತಿರ್ಗ ಪಾತಿರನ ಬೇದಿನತೆ ಪಾತಿರ್ಗ. ಸುಜಿತ್ ಚಾ ಒಂತೆ ಲೇಟ್ ಅಂದ್ ಜಾಯಿನ್ ಆತನ, ಚಾ ಒಂತೆ ಲೇಟ್ ಅಂದ್ ಜಾಯಿನ್ ಲೈವ್ ಇರ್ನ ಒಂಜಿ welcome song ಏನೇ? ಆರ್ ಆರ್ ಮಲ್ಪೇರ್. ಮೂವಿ ಗಣಪತಿ. ಆರ್ ಫುಲ್ ಪ್ರಾಕ್ಟೀಸ್ ಮಲ್ತೊಂದು ಇಪ್ಪೇರ್ ಇತ್ತೆ ಪನ್ನಿ. ಓ ಗಣಪತಿ ನನ್ನ. ಪ್ರಾಕ್ಟೀಸ್ ಎನ್ನ ಎನ್ನ ದಿನ ಆವೊಂದು ಪುಣ್ ಸಾಂಗ್ ಪ್ರಾಕ್ಟೀಸ್ ಅಲ್ಲ ಬೋಡಂದಿಚ್ಚು ಗೊತ್ತಾಣಪ್ಪ ಪ್ರಾಕ್ಟೀಸ್ ಇಲ್ಲ. ಆ ಒಂಜಿ ಸಬ್ಸ್ಕ್ರೈಬರ್ ಬಂದಿದ್ದೇರು ಆಪ್ತ ಮಿತ್ರದ ಕಣ ಕಣದೆ ಅವು ಪನ್ಲಿ ಸಾಂಗ್ ಅಂದು. ಐದು ಬೊಕ್ಕ ಪುಲ್ಲೆ ಕಾಂಡಲ ಪುಲ್ಲೆ ಕಾಂಡಲ ಹಾಕಿದ ಬಂದಿದ್ದು ಟಿವಿ ಪಾಡ ಟಿವಿ ಕಾಂಡ ಬಾಡ್ದಿ ನಾವು. ಅವುಗಳ ಪ್ರಾಕ್ಟೀಸ್ ಮಲ್ಪೊಡಪ್ಪ. ಹಾ, ಇದೇ ಇದಾರಿ. Raksha G Shetty hi hi. Okay, ಜೋಕುಲು ಒಲ್ಲಿ ಜೋಕುಲು ಮೂಲೆಲ್ಲ ಜೋಕುಲಲೆ. ಆಯೋ they ತೋಜಪವೆ. ಆರು. They ನೀ ಆಯುಷ್ ಆರ್ಜಿ ಭಯಂಕರ ಬೇರೆ ಅಂತಿನಲ್ಲಿ ಕೊಟ್ರೇಡ್ ಕೊಟ್ರೇಡ್ ಪೂರ ಕಿರಿದು ಬತ್ತಿ ರಾತ್ರಿ. ಜೋಕುಲು ಮೂಲೆಲ್ಲ ಲೆತ್ತೊಂದು ಬರ್ಪಿ ನೋಡಿ ಅಲ್ಲಿ ಮೂಲೆಲ್ಲ ಜೋಕುಲು. ಅಭಿಮಾನಿಲು ಕೇನ್ನಾಗ ಪನೋಡು ಈರ್ ಸುಮಿತ್ ಗಾಣಿಗ ಅಂದಲ ಈ ಸಾಂಗ್ ಮನೋಡಿಗೆ ಅಭಿಮಾನಿಲು ಕೇನ್ನಾಗ. ಪಂತ್ ಪಂತ್ ಇತ್ತದ ನನ್ನ ಪಂತ್. ರಂಜಿ Raitija Shetty Dravya Shetty hi hi hi. ಹಾ ಒಂಜಿ welcome song please next dance. Dance R ಮನ್ಪೀರ್ R ಮಲ್ಪೀರ್. ಓಕೆ ಓಕೆ, ಯಾನ್ ಸಾಂಗ್ ಮನ್ಪೆ ಆಲ್ ಡ್ಯಾನ್ಸ್. ಯಾನ್ ಸಾಂಗ್ ಮನ್ಪೆ ಡ್ಯಾನ್ಸ್ ಮಲ್ಪೀರ್. ಬಲ ಬುರ್ಕುಲುಗ ಅವು ಎಂಕ್ ಪನ್ನ ಕಂಫರ್ಟೇಬಲ್ ಆವೊಂದಿಜ್ಜಿ ಮಾರ್ರೆ. ಯಾನ್ ವಡ್ಡ ಬದೀತಿನ ಇಂಚಾಂಡ ದಾದ. ಪಾತೆ ಪಾತೆ ಅಂದ ಬತ್ತಾನ. ಇಜ್ಜಿ. ಪಾತೇರಿಯಾ? ಏಯ್. ದಾನೆ. ಹಾಯ್ ಒಂಜಿ welcome song please ಅಣ್ಣ ಅಂಬಿಕಾಜಿ ಅಣ್ಣ ಅಕ್ಕ ಎನ್ನ ಜೋಕುಲೆಗ್ ಹಾಯ್ ಪನ್ಲೆ ಲಿಖಿತ್ ಪಕ್ಕ ದಸ್ಮೈ ಹಾಯ್ ಲಿಖಿತ್. ಹಾಯ್ ದಸ್ಮೈ. ಅಪೂರ್ವ ಅಕ್ಕಡ ಕೂಲಿ ಕಟ್ಟೆಗ್ ಪಲ್ನೆ ಅಪ್ಪಗಾರ ಶೋಕ್ ತೋಜುವೆರ ಕೂಲಿ ಕಟ್ಟೋಡಿಗಾರ ಇನ್ನ ಎಂಗ್ ಗೊತ್ತಿಜ್ಜಿ ಕುಜಲ ಅಂದಾರ್ ಪನ್ನೆ ಪೋಯಿನ್. ಕುಜಲ್ ಕಟ್ಟೋಡಿ. Tushara Shetty hello, how are you all, love from Ujire. Hi hi Tushara. Fine. ಜೋಕುಲು ಲೆತ್ತೊಂದು ಬಲೆ ಜೋಕುಲಲ್ಲಿ ಮೂಲೆ ಉಲ್ಲೆರ್ ಎಂಕ್ ಲೆತ್ತೊಂದು ಬತ್ತಂಡ ಕುಲ್ರೆ ಬುಡ್ಪಿಜರ ಅಗುಲು ಐಗೆಂಗ್ ಲೆತ್ತೊಂದು ಬೈಜ. ಅಲ್ಲಿ ತೋಜಲೆ ಜೋಕ್ಲೆನ್ ತೋಜಲೆ. ಜೋಜ ಹಾಯ್ ಬನ್ನಿ. ಹಾಯ್. ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್. ಹಾಯ್ ಬಲ್ಲೆ ಹಾಯ್ ಹಾಯ್ ಬಲ್ಲೆ. ಇದು ಡ್ಯಾನ್ಸ್ ಮಲ್ಬೇಡ್ದಲೆ ಬಾಬಾ. ತಲೆ ಮೇಲೆ ಕೈ ತಲೆ ಮೇಲೆ ಕೈ ಇಲ್ಲೇನಿದೆ ಅದೇ ಉಳ್ಳ. ಅಂದೆ ಬರ್ಚಿ ಬರ್ಚಿ ಉಲೆ ಬಯ್ಯ. ಇದು ನನ್ನ ತಲೆ ಬುರುಡೆ. ಏಯ್ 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 ಬಲ ಬಲ. ಬಲ್ಲೆ ಬೈದ. ಯಾರು ಬಲೆ? ಗೈಸ್ ವೈಟ್ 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 ಬತ್ತಾ. ಲೈಟ್ ಬಿಡಿ ಲೈಟ್ ಬಿಡಿ ಬಲ. ಹಲೋ ಹಲೋ ಗಾಯ್ಸ್. ಒಡೆ ಉಂಡು ಓದಿರಿ. ಭಯಂಕರ ಉಮಿಲ್ ಅಗ್ಗಿಂದು ಉಂಟು ಸೊ I ಕುಲೆ ಬತ್ತೀನಿ. ಇಂಕುಲ್ ಬಿದಾಯ್ತನ ಜೋಕುಲ್ಲ ಬಕ ಬಿದಾಯ. ಅಲ್ಲ ಸುಮಿತ್ ಗಾಣಿಗೆ ಒಂಜಿ ಸಾಂಗ್ ಪನೋಡ್ಗೆ. ನ್ಯಾಪುಜಿ ಇನಿ ದೊಂಡೆ ಕರ ಕರ ಎನ್ನು ಆಪುಂಡು ಅಂಚಾದಿ ನ್ಯಾಪುಜಿ. ದಾಲ ಕರ ನನಾರ ಕರ ಪನ್ಪೆ, ನನಾರ ಪನ್ಪೆ. ಕರ ಕರ ದಾಲಜ್ಜಿ ಪಕ್ಕ ನಾಟಕ ಅಲ್ಪನಾಲ್ ಸಾಂಗ್ ಪನೊಳ್ಳಿ ಅಲ್ಲಿ. ಈರ್ ಪನ್ಲೆ ಇದುಕ. ಇಂಕ ಒಂದು ಅಡ್ಡದ ನ್ಯಾಪುಜಿ ಮಾರೆ. ಅಡ್ಡ ಅವು ಆಂಡದುಲೆ ಅಂಚ ಬತ್ತಂಡು. ಜೋರ್ ಬರ್ಪುಂಡು ಅವು ಬರ್ಪುಜಿ. ಈ ರೀತಿ ಓದಲೆ ಈ ಓಡೆ ಮಾಡ ಓದಿಯಾರು. ಅಣ್ಣ ಸಾಂಗ್ ಮನ್ಪೀರ ಬೇಗ ಬಲ್ಲೆ. ಓ ಓ ಸಾಂಗ್ ಬಲ್ಲೆ ಇತ್ತೆ ಪನ್ಪೇನ್ ಜೋಕ್ಲಿ ಲೆತ್ತೊಂದು ಬಲ್ಲೆ ಜೋಕ್ಲು ಉಲ್ಲೆರ್ ಮೂಲೆ. ಜೋಕುಲಲೆ. ಅಲ್ಲ ಮುಟ್ಟಿಗಿಜ್ಜಾ? ಜಗು ಸೀದಾ ಬರ್ತದೆ ಹಂಗೆ. ಹಾಯ್ ಗಾಯ್ಸ್ ಪನ್ನೆ ಹಾಯ್ ಪನ್ನೆ ಹಾಯ್ ಇಂಚ. ರಕ್ಷಾ ಜಿ ಶೆಟ್ಟಿ ರಡ್ಡ್ ಪೊಣ್ಣು ಬಾಲೆ ಒಂಜಿ ತಮ್ಮ ಬರ್ಚಿ. ತಮ್ಮ ಒಂದು ಬೊರ್ಚಿ, ಸದ್ಯ ಯಾವ್ ಬೊರ್ಚಾ ಸದ್ಯ ಅಂದ್. ಯಾವ್. ಸದ್ಯ ಬೊರ್ಚಿ. ಹಾಯ್ ಬ್ರೋ ಸಿಸ್ ನಿಕ್ಲ ಲಾಗ್ ತುನಾಗ ಟೈಮ್ ಪೋಯಿನನೇ ಗೊತ್ತಾಪುಜಿ. ನೈಸ್ ಲಾಗ್ ಡೈಲಿ ಲಾಗ್ ಪಡ್ಲೆ. I am from Udupi near Kodangala Alevoor. ಓ ಒಂದೇ thank you so much sis Latha Bhandari. ತೂಕ ಡೈಲಿ ಪಾಡ್ರೆ ಎಂಕ್ ಯಾನತೆ ಪಾಡೊಂದುಲ್ಲೆ ಆಕ್ಚುಲಿ ಅದ್ ಪನೊಂಡ. ಕಂಟೆಂಟ್ ಮರಣಿಂಚಿ ತಿಕ್ಕೊಂದಿಜ್ಜಿ ಆಂಡಲ. ಮರಣಿಂಚಿ ಪಾಡ ಟೈಮ್ ಮಲ್ತೊಂದುಲ್ಲೆ ಡೈಲಿ. ಅಲ್ಲೇ ಲೈವ್ ತೂಪಿನ ಅಲ್ಲ ಲೈವ್ ತೂಪಿನ. ಬಕೀನಿ ಶೋಭಗೌಡ ಚಾಂಡ ಚಾಂಡ ಸೀರ್ನಾಂಡೆ ಸುಜಿತ್ ಅಕ್ಕ ಸಾಂಗ್ ಅನ್ನ ಡ್ಯಾನ್ಸ್ ಫಿಕ್ಸ್ ಮಲ್ಪಲಿ ಬೇಗ ಮಲ್ಪುಗ ಮಲ್ಪುಗ ನಾನು ಒಂಜಿ ರೀಲ್ಸ್ ಮಲ್ಪುಗ ಯಾನ್ ಡ್ಯಾನ್ಸ್ ಮಲ್ಪೆ ಸಾಂಗ್ ಪನ್ಪೇರ್. ಹಾ ತುಕ ಮಲ್ಪುಗ. ಸೌಮ್ಯ ಪೂಜಾರಿ ಹಾಯ್ ಎಂಚೋಲರು ಜೋಕುಲು ಎಂಚೋಲಿ ನಲ್ಲಿ ಜೋಕುಲು ಮುಲ್ಲೆರೆ ಒರ್ತಿ ಲೈತೊಂದುಲ್ಲಲು ಒರ್ತಿ ಪಿರಾಡು ಒಯ್ತೊಂದುಲ್ಲಲು. ರಿಯಾಕ್ಷನ್ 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 ಈ ಅಂಚಿಡ್ಕೊಳ್ಳೋಡು ಈ ಇಂಚಿಡ್ಕೊಳ್ಳೋಡು ಅಲ್ಲ ಕೈತಲ್ ಬೋರಲ್ಲಿ ಉಪ ಉಂದ್ ಮಲ್ಪರಲ್ಲಿ ಲಡಾಯಿ ಮಲ್ಪರಲ್ಲಿ ಅಲ್ಲಂತುಲೆ ಉಂಡು ಬೇತೆ ಶೇ ಓದಿನ ಕರೆಕ್ಟ್ ಆತಜಿ ಮಾರ್ರೆ. ಯಾ ಓದ್ವೆ ಯಾ ಓದ್ವೆ ಹಾ ಎಂಜಲೋ ಜೋಕು ಎಂಜಲೋ ಈ ಪಾತಿರಿಯಾ ಈ ಕಾಲಿ ಅವೆಂದು ಓಡ್ಚಿ ಬಿಡು ಈ ಅದು ಕಾಲಿ ಅವೆಂದು ನಿನ್ನ ನಿನ್ನ ಪಾತಿರ ಅನ್ಪೇರ ಈ ಪಾತಿರು ಅಲ್ಲಿ ಅಲ್ಲಿ ಬಾಲೆ ಪಪ್ಪಲಕ್ಕ ಆ thank you Ravi Poojary thank you so much. ಮುರಣಿದ live ತುಲೆ ಐಟ್ ಪಂತೇರ್ ಬಾಲೆ ರಡ್ಲ ಅಮ್ಮ ಲೆಕ್ಕ ಪಪ್ಪ ಲೆಕ್ಕ. ಪುರ ಹುಷಾರ್ಲೇರ್ ಸೌಮ್ಯ ಪೂಜಾರಿ ಸುಶ್ ಪೂಜಾರಿ ಅಯ್ಯೋ. ಹಾ ಓದು ಓದಿ ಪಕ್ಕ. ನಿಶಾ ಜೋಸ್ನಾ ಹಾಯ್ ಹಾಯ್ ನಿಶಾ. ಅಲ್ಲಿ ಬರ್ಪೆ ಒಂದ್ ಬೈದಿನಿ ಇಜ್ಜಿ. ಅಕ್ಕನ ಸಾಂಗ್ ಲಾಯ್ಕ್ ಉಂಡು ಅಕ್ಕನ ಸಾಂಗ್ ಲಾಯ್ಕ್ ಉಂಡು. ತಲೆ ಮೇಲೆ ಕೈ ಅಲೆ ಗಾಲಿ ಅದೇ ಅರ್ಪಿನ್ ತಲೆ ಮೇಲೆ ಕೈ. ಅವು ಎನ್ನ ಅಣ್ಣನ ಅದಾಗ ದುಂಬುದ. ಅನಿತಾ ಪ್ರಶಾಂತ್ ಹಾಯ್ ನಿಖಿಲ ಜೋಡಿ super brother thank you thank you sis. Nisha Jyotsna ಎಂಚ ಉಲ್ಲರ್ ಸೂಪರ್. రెండు ಜನ ಸೇರ್ದೊಂದು ಸಾಂಗ್ ಮಲ್ಲೆ ಓಯಾ ಓ ಪನೋಡ್ ನಿಖಿಲ್ ಪನ್ಲೆ ಸಜೆಷನ್ ಕೊರ್ಲೆ ಗ್ಯಾರಂಟಿ ಆರ್ ಪನ್ಪೇರು ಯಾ ಅನ್ಪುಜಿ ಎಂಕೆರ್ಲ ಪನೊಡ್ಚಿ ಯಾನ್ ಎನ್ನ ವಾಯ್ಸ್ ನಿಕಲೆ ಗೊತ್ತಾಪುಂಡು ಎಡೆ ಇಜ್ಜಿನ ವಾಯ್ಸ್ ಅಲ್ಲ ಎಡ್ಡೆ ಮಸ್ತ್ ಮಧುರ ಕಂಠ ಅಲ್ಲ ಮಧುರ ಕಂಠ ಅಲ್ಲ ಎಂಕ್ ಸಾಂಗ್ ಬಂದೆ ನಾನು ಪಟ್ಟ ದಿನ ಬೆಲೆಯ ತೆಲ್ಕೆ ಬೈದ್ಯ ಅಲ್ಲ ಜೆಂಗ್ ಗೊತ್ತ. ರಮೇಶ್ ಶೆಟ್ಟಿ ಹಾಯ್ ಹಾಯ್ ರಮೇಶ್ ನಾಗೇಶ್ ಪೂಜಾರಿ ಹಾಯ್ ಹಾಯ್ ನಾಗೇಶ್ ಅಭಿಲಾಷ್ ದೇವಡಿಗ ಚೊರೆ ಪಟಕ್ಕ. ಆಯ್ತಾ ಏರ್ ಹೆಂಗ್ ಗೊತ್ತಿದೆ ಏರ್ ಅಭಿಲಾಷ್ ದೇವಡಿಗ ಅಭಿ ನನ್ನ ಸೀನಿಯರ್ ಆಯ ಅಂದ ಚೊರೆ ಪಟಕ್ಕಗೆ ಗೊತ್ತಾವು. ಸುಜಿತ್ ಸಾಂಗ್ ಪನೋಡಿ ಪನ್ನೊಂದು ಸಾಂಗ್ ಬನ ಮಾರೈತೆ ಈ ಹೆಂಗ್ ಗೊತ್ತ ಅಲ್ಲ ಈ ಕಡೆ ಪನ್ನೆತಿ ತಲೆ ಮೇಲೆ ಕೈ ತಲೆ ಮೇಲೆ ಕೈ ಅವೇ ಸಾಂಗ್ ಹಾಡು ಮುಗಿಂದು ಈ ಪನ್ನೆಗೆ ಮಂಜನೆ. ವನಿತಾ ಸಾಲಿಯನ್ ಹಾಯ್ ಬಾಬು ಆಯೋ ಅಲ್ಲ ಪಂಡೆ ಅಲ್ಲ ಸುದ್ದಿ ಪೋಚಿನ ಆ ಬೇತೆ ಬೇತೆ ವನಿತಾ ಸಾಲಿಯನ್ ಹಾಯ್ ಬಾಬು ಅಂಡಿ. Ashwitha Shetty hi hi Ashwitha variety videos hi hi Maria D'Souza hi hi watching from Saudi Arab variety videos thank you so much. Sushmita Gowda hey hi hi Praveen K hi Emperor Shetty with your small family you can make great vlogs and contents once the efforts and time kurle this is the best time you can create more contents with your childrens. Yes, we are trying our best sir. Tuka nana next la yan almost mast try maltondulla tuka ಏತ್ ಪಾಡ್ರೆ ಆಪ್ ನಾತ್ ಪಾಡುವ ದಾನ ಸಜೆಷನ್ ಇತ್ತನ ಕೊರ್ಲೆ ಇಂಚ ಮಲ್ಪೊಡು ದಾದ ವಿಡಿಯೋಸ್ ಬೋಡಿದೆಗ್ ಇಂಚ ಬೋಡು ಪಂಡ ಮುರಣಿ ಲವ್ ಸ್ಟೋರಿ the ಪಂಡರತಿ ನಾನು ನೆಕ್ಸ್ಟ್ ಸ್ಟೋರಿ ಬೋಡು ಬಂದೆ. ಅಶ್ವಿತಾ ಶೆಟ್ಟಿ ಹಾಯ್ ಅಪೂರ್ವಕ ಹಾಯ್ ಬನ್ ಹೆಲೋ ಮೊಲ್ಲ ಮಂಡೆ ಅಡ್ಡ ಉಂಡು ಅಂಚ ಅದು ಇಂಚ ನಿಲ್ಕೊಡ. Chetan love from Mangalore hi Chetan. ಜೋಕುಲೇನ ಲೆತ್ತೊಂದು ಬಲ್ಲೆ ಅಲ್ಲಿ ಜೋಕುಲೇನ ಮೂಲಲ್ಲಿ ಹಾಯ್ ಬಲ್ಲೆಪ್ಪ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ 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 ಅಲ್ಲಿ ಅಲ್ಲೇಗೆ ಮೊಬೈಲ್ ತೋಜನ ಬಕ್ಕ ಅಂಚಿನ ಅಲ್ಲ ಆಟ ಅಲ್ಪೋಲ್ ಅಲ್ಲಿ ಶೀಲೆಡ್ ಬುಲ್ಪರೆ ಶುರು ಮಲ್ಪೋಲ್ ಅಲ್ಲ ಕೈ ಏಯ್ ಅಯ್ಯೋ ಇರ್ ಬಲ್ಲೆ ಇದದ ಅಲ್ಲೇ ನಮ್ಮ ಮಾಮಿ ಅವ್ರು ಬರ್ತಾರೆ ತುಕಲೆ ಪೂರಲ ಬೋಡ ತಾಲ್ನ ಒಂದು ಮಾತ್ರ. ಗೀತಾ ಪ್ರದೀಪ್ ತುಯರದೆ ಜೋಕ್ಲ ಮೂಲೆಲ್ಲೇರು ನೂತಾ ಶ್ರೀ ರಿಟ್ರಾಕ್ಟೆಡ್ ಸರಿ ಅಪೂರ್ವ ಇನಿ ಮಸ್ತ್ ಪೊರ್ಲು ತೋಜರು. Thank you thank you Sujith ಅವು ಬಾಲೆ ಅಕ್ಕ ಲೆಕ್ಕ ಅಕ್ಲೆನ ಮನಸ್ಸು ಬ್ರೋ ಲೆಕ್ಕ ವಾ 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 ಕ್ಯಾ ಬಾತ್. ಅಪ್ಪಂಡ ದಾದಿ ಎನ್ನ ಮನಸ್ಸು ಎಡ್ಡಜ್ಜಿ ನಿನ್ನ ಮನಸ್ಸು ಅದೇಂಗು ಯಾವ್ದಾರ ಯಾವ್ದಾರ ಪಂಡೆ ಮಾಡಿದೆ ಯಾವ್ದಾರ ದಾಲ ಪಂತೋಡು ಅದಗನೆ ಪಂತುವೆ. ಸಾರಿ ಟೈಮ್ ಇತ್ತಿಜಿ ನೆಕ್ಸ್ಟ್ ಟೈಮ್ ಪಕ್ಕ ಬರ್ಪೆ. ಓಕೆ ಓಕೆ ಸಿಸ್ ಹಾಯ್ ಅಣ್ಣ ಅಕ್ಕ Nutha Shri hi hi Nutha hi Pooja hi ಅಕ್ಕ and bro I am recently started to watching your vlog super thank you so much ಪೂರ ತುಲೆ. ಹೇಮಲತಾ ಹಾಯ್ ಅಕ್ಕ. Hello sis. Kavya Shirva hi ಅಕ್ಕ ಅಣ್ಣ hi hi sis. Hi hi. Sushmita Gowda hey hi hi Sushmita. Srilatha Goliyadka hi hi. Hello. Kavan Gowda hi hi Kavan that guy hi hi. Kavya Shirva pillar ಖಾನಾಗೆ ಬಲೆ ತಿರ್ಗೊಂದು ಬರ್ಪ ಬರ್ಪ ಬರ್ಪ. ಅಶ್ವಿತಾ ಶೆಟ್ಟಿ. ಅಶ್ವಿತಾ ಶೆಟ್ಟಿ ಜೋಕುಲು ಒಲ್ಲೇರು ಜೋಕುಲು ಮುಲ್ಲುಲೇರದೆ ಗೋಪೋಂದುಲ್ಲೇರು ಅಕಲ್ನ ಸುದ್ದಿ ಅಗಲಿಗಿತೆ ಮೊಬೈಲ್ ತೋಜೊಂಡಿತ್ತೆ ಒಯ್ಪರೆ ಅರ್ಪೇರು ಜುಜಾ ಅವಲ್ತಿಲೆ ಜುಜಾ ಅವಲ್ತಿಲೆ ತೋಜುಜಿ ಅಲ್ಲ ಮಂಡೆ ಅಡ್ಡ ಉಂಡು. ಅಯ್ಯೋ ಹಾಯ್ ಹಾಯ್ ಬನ್ನಿ ಹಾಯ್ ಹಾಯ್ ಅಲ್ಪ್ಲೆ ಬಿರೇಲ್ ಅಡ್ಡ ಉಂಡು. ಹಾಯ್ ಅಲ್ಪ್ಲೆ ಹಾಯ್ ಬಾಯ್ ಅಲ್ಪ್ಲೆ ಟಾಟಾ ಟಾಟಾ ಟಾಟಾ. ಓ ಟಾಟಾ ಮಲ್ತಲ್ಯ ಆಯ್ಜಿ ಆರುಜಿ ಅಲ್ಲ ಅದೊಂದು ರಬ್ಬರ್ ಅಗ್ಗಿನ ಅಲ್ಲ ಅಲ್ಲದ ಕಿಪ್ಪಡ ಯಾನ್ ಅಲ್ಲ ಅಂದಪ್ಪೆ ರಬ್ಬರ್ ಅವ್ ರಬ್ಬರ್ ಪೋತುಂಡು ಆಲಿಗೆ ಇದ್ದೀನಿ ಮೂಲಿಗೆ ಇದ್ದೀನಿ ಅಲ್ಲ ಸುದ್ದಿ ಬೋಳೈತೆ ಬಿಡ್ಪೋಲ ಅಲ್ಲ ಪಾದಿ ಪಾತಿ. ಹುಷಾರುಲ್ಲೇರು ಇಂಕುಲು ಆರು ಆಯುನ ವ್ಲಾಗ್ಸ್ ಆಲ್ ಗೊಬ್ಬುನ ಮಾತಾ ಪಾಡ್ಲೆ ಪಾಡ್ಲೆ ರಿಯಲಿ ಖುಷಿ ಆಪುಂಡು. ಯಾನ್ ರೀಸೆಂಟ್ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ತೀನಿ ಬಟ್ ನಿಕಲ್ ವಿಡಿಯೋ ಪಾಡ್ ಪಾಡೊಂದಿಪ್ಪುನಗ ಪೂರ ವಿಡಿಯೋ ತುಪ್ಪೆ. ಓ thank you thank you sis. ಪಾಡಂದಿನ ಪದ ಸಪೋರ್ಟ್ ಉಪ್ಪಾಡ್ ಪಾಡೊಂದು ಉಪ್ಪುನಗ ಪಾಡಂದಿನ ಪಕ್ಕ ನಿಕಲ್ನ ಪೂರ ವಿಡಿಯೋ. ಅಮ್ಮನ ಲೆಪ್ಪುಲೆ ಅಣ್ಣ ಅಮ್ಮ ಅಮ್ಮ ಆ ರೆಡಿ ಅದು ಕುಲ್ದಿತ್ತೇರು ಬರ್ಪುಜಿ ಬರ್ಪುಜಿ. ಸೀಮಾ ಸುವರ್ಣ ಪೂರ್ವ ಎಂಚ ಉಲ್ಲ ಒಲ್ಲೆಯ? ಎಂಕ್ ಹುಷಾರುಲ್ಲೆ ಅವೇನೆ ಕಾಲ್ಡ್ ಬಾತಿರ್ನ ಮೂಲ ಕಾಲ್ಡ್ ಬಾತಿರ್ಲಕ್ಕೆ ಹಲೋ ಯಾರು ಹುಷಾರಿಲ್ಲ ಅಲ್ಲ ಬಾತಿರ್ ಅಮ್ಮ ಹತ್ತೀರ ಅಮ್ಮ ಹತ್ತೀರ ಅಮ್ಮ ಹತ್ತೀರ ಅಮ್ಮಲೆ ಮಗುಲೆ ಮತ್ತ ಅಮ್ಮ ಬಾತಿಯ ನಿಗಲ್ಡ ನಿಗಳಿಗೆ ಅಮ್ಮನ ಲೈಫ್ ಸ್ಟೋರಿ ಬೋಡಣ ಬನ್ಲಿ. ಅಮ್ಮನ ಲೈಫ್ ಸ್ಟೋರಿ ಪಾಡ್ರೆ ಉಂಡೆ ನಾನು ಬಂತೆ ಒಂಜಿ ಅಮ್ಮನಲ್ಲ ಪಾಡ್ಲೆ ಅಂದೆ ಪಾಡುವೆ. ನಿಗುಲ್ ಮತ್ತ ಎಂಚಲ್ಲಾರು ಎಂಕುಲ್ ಮತ್ತ ಸೌಖ್ಯ. ಅಮ್ಮ ಸುರುಕಿ ಬಂದ್ವಿ ನೀವು ಕೇಳೋಣ ಜಾರೆ ಪೂರ ಫಸ್ಟ್ ಬಂತೆ. ಪೂಜೆ ಹೆಂಗ ಅಪೂರ್ವ ಅಕ್ಕ ಈರಣ ಚೊರೆ ತುವರೆ ಖುಷಿ ಆಪುಂಡು. You are both such beautiful couple. Thank you thank you so much. Thank you Pooja. Ravi Poojary Taruna miss Vidya. Oh sorry ವಿದ್ಯಕ್ಕ. Sorry sorry. Thank you. Somashekar Somashekar Mutagund Savadatti ಅಕ್ಕ ಹಾಯ್ ಅಕ್ಕ ಹಾಯ್ ಹಾಯ್ ಹಾಯ್. ಹಲೋ. ಯಾನಕ್ಕತ್ ಬಟ್ ಅಣ್ಣ ಅದ ಹಾಯ್ ಬನ್ನಿ. ಅಕ್ಕ ಚಾಂಡಿ ಚಾಂಡಿನ್ನ ಇದ್ನಾಂಡಿ. Both your young couple we love you. Ashwini Swathi Srinivas pi thank you thank you Ashwini. Love you so much. ಅಕ್ಕ ಥಮ್ಸ್ ಅಪ್. ಅಶ್ವಿತ್ ಆಯು car one day full walk ಪಾಡ್ಲಿ. ಫುಲ್ ವಾಕ್ ಪಾಡ್ದೆ ನಂದೇನು ಆಗಲ್ಲ ಅದ routine full Daily daily routine routine ಪಾಡ್ದ. ಪಾಡ್ದೆ. Saritha Salian hi hi. Ashwini both your age my age is 30 My and age, her is 25. 25. Achus coastal walks ಯಾನ್ ಬತ್ತೆ ಹಾಯ್ ಎಂಚೊಲ್ಲ ಮಾತಕುಲು ಈರ್ ಬಲೆ ಸೌಖ್ಯ ಎಂಕುಲು ಸೌಖ್ಯ ಹುಷಾರಿಲ್ಲ. ಪೂರ ಹುಷಾರಿಲ್ಲ. ಅಮ್ಮ ಎರಡು ಕೇನ್ ಸವಿತಕ್ಕ ಸವಿತಾ ಶೆಟ್ಟಿ ಹಾಯ್ ಹಾಯ್ ಬನ್ನಿ. ಬೊಕ್ಕದ ಬಾತಿರ್ಲಿ ಬಾತಿರ್ಲಿ ಒಂದ್ಲಿ ಪನ್ಪೇರು ಪಂದಿತ್ತೆರಡ ಈರುವರ ಇಲ್ಲ ಬಲೆ ಯಾರು ಇಂಚ ಬಾತಿರ್ಲಿ ಅಕಲೆ ಗೊಬ್ಬರ ದಾದಾಂಡ್ಲ ಕೊರ್ಲಿ ಅಗಲೆ ಏನ ಗೊಬ್ಬರ ಕೊರ್ನಲ ಅವು ಒರ್ತಿನ ಕೈಟ್ ಇತ್ತಂಡ ಕುಡೊರ್ತಿ ಬೋಡೆ ಅಂಚ ಲಡಾಯಿ ಆಪುಂಡು. ಕಾಲ್ ಮಲ್ತಿ ಕೊಡ್ತಾ ಆಂಡಲ್ ಲಡಾಯಿ ಮಲ್ತಿ. ಅಕ್ಷತಾ ನಾಯ್ಕ್, ಹಾಯ್ ಹಾಯ್ ಅಕ್ಷತಾ. ಇದು ಫ್ರೆಂಡ್. ಎಸ್, ಎನ್ಲೆಕ್ಕ ಅಂಚನೆ ಎನ್ನೋ ನಿಂಕ್. ರವಿ ಪೂಜಾರಿ ಅಕರೆ ಆಂಡತ ನಿಖಿಲ್ ಇರುವೆರಲ್ಲ ಫಸ್ಟ್ ಕ್ರಶ್ ಏರ್ ಸುಶ್ ಪೂಜಾರಿ. ಎನ್ನ ಮೇರಿ. ಅಯ್ಯೋ, ಏನೋ ವಾತಿರ ಪ್ರೋಶ. ಆಫ್ಟರ್ ಮ್ಯಾರೇಜ್ ಮೇರಿ. ಅಪ್ಪಣ ಬಿಫೋರ್ ಮ್ಯಾರೇಜ್ ಏರ್. ಅವು ಗೊತ್ತು ಜಂಕಿ ನೆನಪೋತು. ಇಜಿ ಇಜಿ ಯಾವ ಇತ್ತವ ನೋಡಿ. ಅವು ಅದಗಂಡ ಫಿಲ್ಮ್ ಆಕ್ಟರ್ಸ್ ನಗಲಿನ ತೂಯಿನ ಇರೆಗಿತ್ತೆ ಆಪುಜ ಇರೆಗೆ ಇತ್ತು ಏರಾಲ್ ಅದು ಮೊಲ ಮೊಲ ಕಣ್ಣುಂಡತ್ತ ಫಿಲ್ಮ್ ಆಕ್ಟರ್. ಹೆಂಗ್ ಗೊತ್ತು ಏರ್ ಮಾಧುರಿ ದೀಕ್ಷಿತ. ಮಾಧುರಿ ದೀಕ್ಷಿತ್ ಅತ್ತಿ. ಹೆಂಗೆ ಏರ್ಲ ಜನ ಹೆಂಕಾಲಿನ ಬುಡದಿ ಮಾತ್ರ ಇನ್ನ. ಆಯ್. ಅಶ್ವಿನಿ ಅಮ್ಮ ಸೂಪರ್. ಸವಿತಾ ಕೋಟ್ಯಾನ್ ಹಾಯ್ ಎಂಚೋಲ ರಕ್ಕಂಡ್ ಏನ ರಕ್ಕಾಸ್ ಮಾತ್ರ ಇಜ್ಜಿ ಇಜ್ಜಿಯಾ ದಾದ ಓದ್ತಿಗೆ ಕೊಡ್ತೀನಿ. ದಾದಾ. ಅದು ಅರ್ಜೆಂಟ್ ಒಯ್ತಿಗೆ ತಂದುಲ್ಲ ರಾತೆ. ಅಮ್ಮ ಸೂಪರ್ ಅಂಡ್ ಸವಿತಾ ಕೋಟ್ಯಾನ್ ಹಾಯ್ ಎಂಚ ಉಲ್ಲ ರಕ್ಕಂಡ್ ಎಂಕುಲು ಹುಷಾರುಲ್ಲ ಅಕ್ಕ ಈರೆಂಚೋಲ್ಲರೆ ಸವಿತಾ ಕೋಟ್ಯಾನ್. ಆದರ್ಶ್ ಭಂಡಾರಿ ಸೂಪರ್ ಜೋಡಿ ತೂವರೆ ಖುಷಿ ಆಪುಂಡು. Thank you, thank you bro. Vanitha sir hi ಅಮ್ಮ. ಆಣೆ ಅಮ್ಮ, ಕೆಲಸ hi. ಅಮ್ಮ ಆಣೆ ಕೆಲಸ. ಕೆಲಸ. ಹಾ, ನಾನು ನಿಮ್ಗೆ ಏತ್ಕೊಂಡು ಅದೇ ಅನ್ಪಿನ್ ಜಾಸ್ತಿ ಅನ್ಪಿ. ಸವಿತಾ ಶೆಟ್ಟಿ ನಿಖಿಲು ಬಲೆ ಪಡವಿದ್ರಿ. ಓಕೆ ಓಕೆ ಸಿಸ್ ಬರ್ಕ ಆರ ಅಂದತ. ಅಂದ. ಸವಿತಕ್ಕ ಪೊಣ್ಣುಲು ಏಪಲ ಪಪ್ಪಲಕ ಉಪ್ಪೇರು ಹಾ ಗೊತ್ತಾಣತ. ಆಡ ಒಂದು ರಡ್ಡು ಉಂಡದೆ ಅಂಚ ಸುರುತ ಅಮ್ಮೇರ್ ಲೆಕ್ಕ ಸೆಕೆಂಡ್ ಎನ್ನ ಲೆಕ್ಕ. ಮೆಜಾರಿಟಿ ಬಂದಿನ ಅಂಚ ಫಸ್ಟ್ ದಾಲ್ ಏನ್ ಲೆಕ್ಕ ಸೆಕೆಂಡ್ ದಾಲ್ ಲೆಕ್ಕ ಅಂತ. ಅಣ್ಣ ಐದು ದುಂಬು ಪೂರ ಮೆಜಾರಿಟಿ ಹೆಂಗೆ ಎತ್ತಾರೆ ಅವು ವಿಷಯ ಬೇತೆ. ಏಪ. ಅಂದತ್ತ. ಏಪ. ಅಮ್ಮ ಸುರುಕ್ ಏನಿದ್ದೀನಿ. ಮಲ್ಲೆಜ್ಜಿ. ಸುರುಕ್ ಏನ್ ಲೆಕ್ಕ ಬಂದಂತ ಅಶ್ವಿನಿ ಈರ್ನ ಲವ್ ಸ್ಟೋರಿ ಈತ್ ವರ್ಷ ಅಂಡ್ ಪ್ರೆಸೆಂಟ್ ಏತ್ ವರ್ಷ ಅಂಡ್ ಪ್ರೆಸೆಂಟ್. ಎಲ್ಲಂಜಿ ಅಕ್ಟೋಬರ್ ಎಡ್ಮ. 14 ಗೆ ಎಡ್ಮ. 2 ವರ್ಷ ಆಪುಂಡು ಎಲ್ಲಂಜಿಗ್. ಜೋಕ್ಲೆನ್ ತೋಜಲೆ ವರ. ಜೋಕ್ಲೆ ಓ ಜೋಕ್ಲೆ ಜೋಕ್ಲೆ ತೂಲೆ ಜೋಕ್ಲೆ ಮುಲ್ತುಲೆ. ಸುರೇಶ್ ಜೋಕ್ಲೆನ್ ಎಂಗಲ್ನ ತಲೆ ಮೇಲೆ ಕೈ ಡ್ಯಾನ್ಸ್ ಆಡ್ಲೆ. ತಲೆ ಮೇಲೆ ಕೈ ಇಲ್ಲೇನಿದೆ. ಸಿಂಗರ್ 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 ತುಲೆ ಇಂಚಿ ಸಿಂಗರ್ ಅಂಚಿ ಡ್ಯಾನ್ಸರ್ ಇಂಚಿ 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 ಸಿಂಗರ್ ಅಂಚಿ ಡ್ಯಾನ್ಸರ್ ತುಲೆ ರಡ್ಲಾ ನಿಗಲ್ ಕೇನ್ ಡಿಮಾಂಡ್ the. ತಲೆ ಮೇಲೆ ಕೈ ತಲೆ ಮೇಲೆ ಕೈ ಇಲ್ಲೇನಿದೆ ಇಲ್ಲೇನಿದೆ ಇದು ನನ್ನ ತಲೆ ನಿಕ್ಕಿನೋ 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 ನಿಕ್ಕಿ ನಿಕ್ಕಿನೋ. Good girl, clap your hands, clap your hands. Happy daughters day ಅಮ್ಮಗ್ ಅಪೂರ್ವಗ್ ಬಕ್ಕ ಆಯುಷ್ ಆರುಷಿಗ್ ಅಚ್ಚುಸ್ ಕೋಸ್ಟಲ್ ಲಾಕ್ಸ್ ಗೆ. Happy daughters day. On daughter. Savita Kotian ಅಣ್ಣೆ ದಾದಾ ಜಾಬ್ ಪೋಪಿನಿ ಯಾನ್ ಆಲ್ರೆಡಿ ಪಂತೆ ಸಿಸ್ ಯಾನ್ ಉಪ್ಪುನು ಇತ್ತಿನ ಅಬ್ರಾಡ್ ನನ ಪೋಡು ಕೂಡ. ಸೌಮ್ಯ ಬಿ ಹಾಯ್ ಅಣ್ಣ ಹಾಯ್ ಹಾಯ್ ಸಿಸ್. ಸರಿತಾ ಸಾಲಿಯಾನ್ ನಿಕ್ ಓದು ಓದು ಓದು. ಇರುವುದಿಲ್ಲ ಯಾರು ನನಗೆ ಗೊಬ್ಬ ಒಂದಿಲ್ಲ ಅದು ತೂವಾಡ್ ಸಮಾಟೆ. ಹಾಯ್ ಹಾಯ್ ಅಣ್ಣ ಅಕ್ಕ ಭೂಮಿಕಾ ಪೂಜಾರಿ ಅಣ್ಣ ಅಕ್ಕ ಹಾಯ್ ಹಾಯ್. ರವಿ ಪೂಜಾರಿ ಅಕ್ಕುಲು ಪಪ್ಪ ಪನ್ಪಿನತ್ತೆ ಅನ್ನಂದು ಕರೆಕ್ಟ್ ಪಪ್ಪ ಅನ್ಪಿನ್. ಅಪ್ಪ. ಅಪ್ಪ ಅಪ್ಪ ಅಂದ್ ರಡ್ಜನ್ ಒರ್ತಿ ಅಮ್ಮ ಬಂತಿರ ಮಲ್ಲಾಳು ಜಾಸ್ತಿ ಲೆಪ್ಪುನು. ಸುರು ಬಂತಿನ ಅಮ್ಮ ಅಂದು. ಇಜ್ಜಿ ಇಜ್ಜಿ ಪಪ್ಪ ಅಂದಂತೆ. ಪಪ್ಪ ಓಲಿತ್ತೀರ ಪಪ್ಪ ಓಲಿತ್ತೀರ. ಪಪ್ಪ ಇಜ್ಜಿ ರವಿ ಪಪ್ಪ ಅಂತೀನಿ. ಭೂಮಿಕಾ ಪೂಜಾರಿ ಅಮ್ಮ ಹಾಯ್ ಅಮ್ಮ ಹಾಯ್ಗೆ. ಅಮ್ಮ ನಮಸ್ತೆ ಅಣ್ಣ ಅತ್ತಿಗೆ ಸೊಲ್ಮೆಲು ಕಿನ್ನಿಲೆಗೆ big hug Pinky Pinky. ಹಗ್ಗೆ. Thank you. Jayashree Rai hi bro and sis ಎಂಚ ಉಲ್ಲರು ಜೋಕುಲು ಎಂಚ ಉಲ್ಲೇರು. ಹೆಲೋ ಸಿಸ್. ಎಂಕುಲು ಸೌಖ್ಯ ಈರ್ ಎಂಚ ಉಲ್ಲರು ಸಿಸ್. ಸುಮಿತ್ ಗಾಣಿಗ ಸಾಂಗ್ ಇಜ್ಜಿ ಅತಿ ಪಂಡೆರತಿ ಇತ್ತೆ ಸಾಂಗ್ ಲಾಂಡ್ ಡ್ಯಾನ್ಸ್ ಲಾಂಡ್ ಈ ರೀತಿ ಅಂದೆ. ಯಾನ್ ಸಾಂಗ್ ಬಂಡೆ ಮೇರ್ ಮಾಮಿ ಡ್ಯಾನ್ಸ್ ಮಲ್ತೀರ್. Coastal vibes hi bro hi hi. ಆದರ್ಶ್ ಭಂಡಾರಿ ಅಕ್ಕನ ಸಾರಿಗಮಪ್ಪಗ್ ಕಡಬುಡ್ಲಿ ಫೇಮಸ್ ಆವೇರು ಅಂದಂದ ಕಡಬುಡೊಂದುಲ್ಲ. ಅವರೆಡ್ಡೆ ವೈರಲ್ ಆವೆ ಅಂದ್ಯಾ ಮೊಕ್ಕನ ಉಪ್ಪು ನಮ್ಮ. ಸೋಮಶೇಖರ್ ಮುಟಗುಣ್ ಸವದತ್ತಿ ಅಕ್ಕ ಸೂಪರ್ ಅಕ್ಕ. ಕರುಣಾಕರ್ ಹಾಯ್ ಅಣ್ಣ, ಹಾಯ್ ಹಾಯ್ ಹಾಯ್. ಯಾನ್ ಫ್ರೇಮ್ ಬರ್ರೆ ಒಂದಿಜ್ಜಿ ದೇಪನ್ನ ಜೋಕುಲ್ಲ ಬೊಕ ವಿಷಯ. No, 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 ಬನ್ನಿ. No, ಎಂಕಲ ಈ ಸರ್ತಿ ವಿಡಿಯೋ ಅಡ್ಡ ಪೂರ ಅಡ್ಡ ಮಲ್ಪರ ಆಯ್ಜಿ, ಅಂಚ ಉದ್ದನೆ ಉಂಡು. ಅಶ್ವಿತಾ ಶೆಟ್ಟಿ ಆರು ಅಲೆ ಒಂದು ಆಯು ಒಂದು ಆರು. ಅಬ್ಬಾ. ಅಲೆ ಬತ್ತಿರ್ತದೆ ಫ್ರೇಮ್ ಅಲ್ಲಿ ಬ್ಯಾಗ್ ಬತ್ತ ಬಿದರ್ ತೋರಿತ್ತೆ ಅಲ್ಲಿತ್ತೆ ಶಾಪಿಂಗ್ ಪೋರೆ. ಹೌದಾ? ಸುಮಿತ್ ಗಾಣಿಗ ಮಿಸ್ ಆಂಡಿಗೆ ಮಿಸ್ ಮಾಡ್ತಾರೆ, ಎಡ್ಡೆ ಚಾನ್ಸ್ ಮಿಸ್ ಮಾಡ್ತಾರೆ ಇವ್ರು. ತೂಲೆ ಬೊಕ. ಎನರ್ಜೆಟಿಕ್ ಮಾಮ್ ಖುಷಿ ಆಪುಂಡು ತೂರ ಅಪು ಈರ್ನ ತೂನಾಗ ಅಶ್ವಿನಿ ಅಶ್ವಿನಿ ಪನ್ಪಿನಿ. Thank you. Devaki Ananda Poojary hi hi. ನಮ್ಮ ತುಳುವೇರು ಸರಿಗಮಪಡು ತಲೆ ಮೇಲೆ ಕೈ ಪದ್ಯ. ಬೊಕ ತಲೆ ಮೇಲೆ ಕೈ ದಿದ್ದು ಬರೋಡವ್ಯ. ರೈತಿಜ ಶೆಟ್ಟಿ ಅಕ್ಕ ಸೂಪರ್. ಸೌಮ್ಯ ಬಾಲಕೃಷ್ಣ ಹಾಯ್ ಅಣ್ಣ ಅಕ್ಕ ಹಾಯ್ ಹಾಯ್. ಪಿಂಕಿ ಪಿಂಕಿ ಅಣ್ಣನ ವಾಯ್ಸ್ ಸೂಪರ್, ಅತ್ತಿಗನ ಸ್ಮೈಲ್ ಸೂಪರ್. ವಾಹ್, thank you thank you sis. Both cute baby girl Ashwitha Shetty. Thank you ಬನ್ನಿ, thank you. ನಮಸ್ಕಾರ ಬನ್ನಿ, ನಮಸ್ಕಾರ ನಮಸ್ಕಾರ. ಔಲು ಔಲು ಔಲು. ನಮಸ್ಕಾರ. ಹಾಯ್ ಅಣ್ಣ ಅಕ್ಕ ಅಮ್ಮ both cute baby girl, thank you thank you. Srujanya Bhandari hi. ಗುರ್ತಾಂಡಿ ಸೃಜನ್ಯ ಭಂಡಾರಿ. ಆ ಗುರ್ತಾಂಡೆ ಬೆದ್ರದ. ಹಾಯ್ ಅಕ್ಕ ಅಣ್ಣ Soumya Soumya hi hi sis. Shilpa Shetty love. Hi. ಬಗ ಪೂರ ತುಯರ ಮೊಬೈಲ್ the video ತುಯರ ಮೊಬೈಲ್ the ಪೂರ ಎಂಗಲ್ಲ ಐಫೋನ್ 16 ಪ್ಲಸ್ the video ತುಯರ ಏನ್ ಪೂರ ಮಿಸ್ ಮಾಡ್ದಾರ ಪೂರ ಪೋತುಲೆ. Very good. Clap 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 you hands. ನಮ್ಮ ತುಳುವೇರ್ ಅಣ್ಣ ಅಕ್ಕ ಪಾಪನ ಜೋರ ಇರೆಗೆಂಚೆ ಉಂಡು ತೂನಗ. ಅಕ್ಕ ಪಾಪ. ಅಕ್ಕ ಪಾಪ ತೂಲೆ ಪೂರ ವಿಡಿಯೋ ತೂಲೆ ಗೊತ್ತಾಪುಂಡು ಅಕ್ಕ ಪಾಪ ಅಣ್ಣಡಕ್ಕೆ ಅಂದ್. ನೀರಣ್ಣ ತೀರ್ ಪನ್ಲೆ. ಅವು ಎನಡಕ್ಕೆ ನಾನು ಅವನೇ ಬನ್ನಿ ನಾನು ಐಕಿ ಕನ್ನಡಕ್ಕೆ ಏನ್ ಇರೆಗೆಂಚೆ ಉಂಡು ಪೂರ ಲಾಗ್ ತೂಲೆ ಗೊತ್ತಾಪುಂಡು ಇರೆಗ್. ಕಾರ್ತಿಕ್ ಹಾಯ್ ಹಾಯ್ ಕಾರ್ತಿಕ್. ಕಂಗ್ರಾಚುಲೇಷನ್ ಅಣ್ಣ ಮೊಬೈಲ್ ಗೆ ತಂದುತ್ತೀರು. ಅಶ್ವಿತಾ ಶೆಟ್ಟಿ ಕಂಗ್ರಾಚುಲೇಷನ್ ಆ ಸಿಸ್. ಎನ್ನ ಅತ್ತ ಮೊಬೈಲ್ ಈ ವ್ಲಾಗ್ ತೂತು ಜರಂದ ಪಂಡ ಮಿಸ್ ಮಲ್ಪೊಡ್ಚಿ ಲಾಗ್ ತೂಲೆ ಗಮ್ಮತ್ತುಂಡು ಅವು ಲಾಗ್ಡ್ ಸರ್ಪ್ರೈಸ್ ಉಂಡು. ಯಾರ್ ತೂವೊಂದುಲ್ಲೆರ್ ಅಂದ್. ಹಲೋ ಹಲೋ ಹಾ. ಹಾ, ಬಿದೆ ಬಿದೆ. ಹಾ ಬಲ್ಲೆ ಆ ಅಂದೆ ಆ ಸರಿ ಯಾವಿ ಆ ಆರುಗೆ. ಕಂಗ ಹಾ ಸರಿ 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 ಉಂಡೆ ಆ ಹಾ ಹಾ ಆ ಪನ್ಪೆ ಪನ್ಪೆ ಹಾ ಅವು ಅವು ಹಾ ಪನ್ಪೆ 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 ಹಾ ಹಾ ಬಾಯ್ ಬಾಯ್. ಹಾ ಶಿಲ್ಪ ಇಲ್ಲ okay. Congratulation hi hi ಆರು hi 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 Chaitra Vijay ಸುಶ್ ಪೂಜಾರಿ prank video ಮಲ್ಪಲೆ bro. Okay sis ಮಲ್ಪೆ. Prank ಅಲ್ಲಿ ಮುರಣಿ ಲ್ಯಾಪ್ಟಾಪ್ ಕನ್ನೊಂಬ ಇದನ್ ಪೊಕ್ಕಡೆ ಅಂತಿನಾರು. ರವಿ ಪೂಜಾರಿ ಯಾರು ವಿದ್ಯಾತ ಊರುಡೆ ಕುಲ್ಲೆ ಅರೆಗೆ ಹೆಲ್ಪ್ ಆಪುಣತೆ. ಎಸ್ ಊರುಡು ಕುಲ್ಲೊಲಿ ಅಂಡ ನಮ್ಮಂತೆ ಫಿನಾನ್ಷಿಯಲ್ ಮಸ್ತ್. ಎಂಗುಲು ಫಿನಾನ್ಷಿಯಲಿ ಒಂದು ಸ್ಟೇಬಲ್ ಆವೋಡು ಐಟ್ ಬಕ್ಕ ಏನ್ ಊರುಡು ಕುಲ್ನ ಪ್ಲಾನ್ ಸದ್ಯ ಊರುಡು ಕುಲ್ಲಕ್ಕೆ ಇಜ್ಜಿ. ಫ್ಯೂಚರ್ ಪೂರ ತೂವೊಡತೆ ಅಂಚ ಕುಲ್ಲರ ಆಪುಜಿ. Chinmay M Shetty on my curiosity ಅಕ್ಕ ಈರಣ ಎಂಚ ಲೆಪ್ಪುನು ಬಕ್ಕ ಅನ್ನ ಅಕ್ಕ ಅವು ನಿಗುಲು ತೂದುಪ್ಪರ್ ಮಾರೆ ವಿಡಿಯೋಡು ಅಲ್ಲಿ ಕೆಲವರು ಲೆಪ್ಪು. ಪುದರ್ ದೀತಿನ ಉಂಡು. ಅವ್ಳು ತೂದೆ ಅಲ್ಲಿ ತಪ್ಪವನು ಹುಷಾರುಲ್ಲ ಅತ್ತ ಅಲ್ಲ ಅಲ್ಲ ಇತ್ತೆಲ್ಲ ಬತ್ತುಂಡು ಅಲ್ಲ ಮಾಡಿ ಬತ್ತುಂಡು ಅನ್ನ ಆವ್ ಮಾರೆ ಯಾರು ಇದ್ದ ನಾವು ಯಾರು ಇದ್ದೀನಿ ನಾನು ಅತ್ತೆ ಬಂತೇನಾ. ಆವ್ ಮಾರುತಿ. ರೈತಿಜ ಶೆಟ್ಟಿ ಹಾಯ್ ಹಾಯ್ ಆರು. ಪಲ್ಲೆ ದಾದ ಲೆಪ್ಪು ನಂದು. ಪಂಡತ ಇರುತ್ತದ ಆಲ್ರೆಡಿ. ಜೋ ಜಾಲಿ ಆರ್ದಿ. What ವಾರ್ಡ್ರೋಬ್ ಕಲೆಕ್ಷನ್ ವ್ಲಾಗ್ ಮಲ್ಪುಲೆ ಅಪೂರ್ವ ಇರೆ ಫುಲ್ ವ್ಲಾಗ್ ಮಲ್ಪೊಡು ಅಂಚ ಕ್ರಿಯೇಟಿವ್ ಮಲ್ಪೊರು ತೂವೊಡು ಮಲ್ಪಿಯ ಅಂತೆ ವಾರ್ಡ್ರೋಬ್ ದ ವ್ಲಾಗ್ ಕಲೆಕ್ಷನ್ ವ್ಲಾಗ್ ಮಲ್ಪುಲೆ ಅಂತ. ಹಾ ಮಲ್ಪುಗ ಮಲ್ಪುಗ. ಚೈತ್ರ ವಿಜಯ್ ಆಂಡ್ ಚಾ and and sis Ashwitha Shetty Aayu and Aaru birthday date 7th June 7th June 23 coffee and ಇಜ್ಜಿ ಚಾ ಅಂಡ್ ಕಾರ್ತಿಕ್ ಎಂಕುಲು ಚಾ ಬರ್ಪಿನಿ ನಮ್ಮ ಚಾಯ್ ಲವರ್ಸ್. ಅವು ದಾದೆ ಸಾಂಗ್ ಪನ್ಪರ್ ಜೋಕ್ಲೆ ಎಂಕ್ಲೆ ಪನ್ಲೆ ನರ್ಸರಿದ ಸಾಂಗ್ ನರ್ಸರಿದ ಸಾಂಗ್ ಪನ್ಪರ. ಓಕೆ ಪನ್ನಿ ಪನ್ ಸಾಂಗ್ ಪನ್ ಒಂಜಿ ಸಾಂಗ್ ಪನ್ನಿ ಅಪ್ಪ ಏನ ಇರು ಯಾನ್ ಪನ್ಪೆದ ಜೋಕ್ ಒಂಜಿ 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 ಯಾನ್ ಜೋಕ್ಲೆ ಪನ್ಪೆದ ಇಜ್ಜಿ ಒಂಜಿ ಅದಗ ಒಂಜಿ ಜೋಕ್ಲೆನ ಪನ್ರಲ್ಲಿ ಅಗಲೆ ಗಂಜಿ ಪನ್ನಿ ಯಾನ್ ಪನ್ ಒಂಜಿ ಪನ್ನ ಇತ್ತೆ ಎಂಕ ಅವು ಅಂಚ ಲೈವ್ ಉಡುಪ ಆಪುಂಡು ಆಪುಂಡು ನಾನಿ ಅಂಚಿದ್ ಪನ್ ಅಂಚಿದ್ thank ಕುಲ್ಲೆ ಎಂಕ್ ಪನ್ಪನಾಲಿ ಅದಾಗ ಈ ಪನ್ಪಿಜೆರ್ ಮೇರ್ ಸಿಂಗರ್ ಯಾನ್ ಸಿಂಗರ್ ಅತ್ತು ಅವು ಅಂಡ್ ಹಾಯ್ ಎಂಚಲರ್ ಯಾನ್ ಸೌಮ್ಯ ಪನ್ ಬಾಲಕೃಷ್ಣ ಇಜ್ಜಿ ಯಾನ್ ಪನ್ ಬಂದುಲೆ ಅರೆ ರವಿ ಪೂಜಾರಿ ಆರ್ ವಿದ್ಯಾ ಅಕ್ಕ ಆರತಿ ಕೇನಿ ಹಾ, ಯಾದುಲೆ ಯಾನ್ ಸಾಂಗ್ ಪನ್ಪೆ ಯಾನ್ ಜೋಕ್ಲಿಗ್ ಅದಾಗ ಮೇರೆಡ ಪನ್ಲೆ ಒಂತೆ ಎಂಕ್ ಗೊತ್ತುಪ್ಪಂದ ವಿಡಿಯೋ ಅನ್ಪರೆ ಅದಾಗ ಅಣ ಮಲ್ಲೆಜ್ಜಿ ಎಂಕ್ ಗೊತ್ತುಪ್ಪಂದ ಓಕೆ ಓಕೆ ಹಾ ಓಕೆ ಜೈ ಎಂಕ್ ಎರೆನ್ಲ ತೂದು ಎಂಕ್ ಪಂಡ್ರಾಪುಜಿ ಸೌಮ್ಯ ಬಾಲಕೃಷ್ಣ ಹಾಯ್ ಎಂಚಲರ್ ಎಂಕು ಸೌಕಿ ಎಂಚಲರ್ ತೋಜುಜರಿ ಮಲ್ಲೆಜಿ ಮಲ್ಲೆಜಿ ತೋಜಿನ ಇಜ್ಜಿ ಇನಿ ತೋಜಿಲ್ಲ ನೀ ಫುಲ್ ಜೋಜ್. ಸೇಮ್ ಮುಡಿ ಬರ್ ಬರ್ಪೆ ಮಲ್ಲೆ ಆ ಒಂಜಿ ಮಂಡೆ ಕುಜಾಲ್ ಬರದ ಆವಾಜ್ ಬರ್ಪೆರಿ ಇದೆ ಭಯ್ಯ ಬೊಡ್ಚಿ ಎಂಕ್ ಅವು ಸಮ ಮುಲ್ ಸಮ ಅಂಚಿಡ್ತಿಲೆ ಬೊರ್ಚಿ ಸಾರಿ ಸಾರಿ ಗಾಯ್ಸ್ ಡಿಲೇಕ್ ಸಾರಿ ಇಂಗೊಂಜಿ ಕಾಲ್ ಬತ್ತಂಡು ಸಾರಿ ಕರೆಕ್ಟ್ ಬರ್ರೆ ಅವರ ಬನ್ಲಿ ಎಸ್ ತೋಜುಂಡಿರುತ್ತೆ ಬಂಗಾಪುಜಿ ಅವು ಅಡ್ಡ ಮಾಡ್ರಿ ಹಿಂಗ್ ಬಂಗ ಮಾರೆ ಅವು ಹಿಂಗ್ ಮೊಬೈಲ್ ಹಿಂಗ್ ಸರ್ತದೆ ಮೊಬೈಲ್ ಬೊರ್ಚಿ ಬೊಡ್ಚಿ ಆ ಕಣ ಮೊಬೈಲ್ ಕಣ ಬಲೆಪ್ಪ ಹಾಯ್ ಬಲ್ಲೆಪ್ಪ ಹಾಯ್ ಬಲ್ಲೆ ಹಾಯ್ ಟಾಟಾ ಅಲ್ಪ್ಲೆ ಟಾಟಾ ಅಲ್ಪ್ಲೆ ಟಾಟಾ ಅಲ್ಪ್ಲೆ ಥಮ ಥಮ ಸಮ ಅಲ್ಪ್ಲೆ ಅಂದ್ Tulunada bro vlogs hi hi bro hi bro 7 June same ಎನ್ನಲ birthday wow nice Ashwini ಬಕ್ಕ ದಾದಿ ಸಂಡೇ ಸ್ಪೆಷಲ್ ಸ್ಪೆಷಲ್ ಇತ್ತೆ ಒಂದುಂಡು ಅಂದ್ ಮಧ್ಯಾಹ್ನ ಬೆಂಡೆ ಇತ್ತಂಡು ಬಯ್ಯಾಗ ಬಂಗುಡೆ ಛೇ ಒಂದೊಂದು ಅಡ್ಡ ಬಾರ್ದು ಮಾರೆ ಮೊಬೈಲ್ ಮಿಸ್ಟೇಕ್ ಮಾಡ್ತೀನಿ ಹೊರಡ ಲೈವ್ ಬರಡ ಗಾಯ್ಸ್ ಯಾನ್ ಮೊಬೈಲ್ ಅಡ್ಡ ಬಾರ್ದು ಬರೋಡ ಲೈವ್ ಅಡ್ಡ ಬಾರ್ದು ಬರೋಡ ಹೊರಗಾಟ್ಲೆ ವರ್ಟಿಕಲಿ ಮೊಬೈಲ್ ಸೈಡ್ ತಗೊಂಡು ಆಗ ಗೊತ್ತಿದೆ ಅದನ್ನ ಡಿಪಾರ್ಟ್ ಫುಲ್ ಇಂಚ ಕಾಣ್ತಿಲ್ಲ. ತಲೆ ಮೇಲೆ ಕೈ ತಲೆ ಮೇಲೆ ಕೈ ಇಲ್ಲೇನಿದೆ ತುಯರ ತುಲೆ ಇಂಚನೆ ತುಲೆ ಆಲ್ನ ಕೈಟ್ ಆಯ್ತು ಆಲ್ನ ಕೈಟ್ ರಡ್ಲ ಆಲಿಡ ಅಲ್ಲ ಅಲ್ಲ ಬೆಚ್ಚ ಅಂಡಿತ್ತು ಆಲ್ನ ಕೈಟಿನ ಬಾಯ್ ಜೋಕುಲು ಅವ್ರು ಕಾಡ್ದಿಲ್ಲ ಯಾನ್ ಯಾನ್ಲೆ ಯಾನ್ಲೆ ಆಯ್ತು ಓದ್ಲಿ ಏ ಒಡಮಡ ಹಾಯ್ ಜೋಕುಲೆ ಚೈತ್ರ ವಿಜಯ್ ಹಾಯ್ ಬನ್ಲೆಪ್ಪ Manisha S Pujari hi hi ಪೆಟ್ಟು ಪಾಡು ಆಯೋ ನಾನಿ ಇರು ಓದಲಿ ನಾನು ತೂಪ ಆಗಲಿ मैसेज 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 इसमें इसमें साक्षी आशिका आचारी आचार्य हाय आयुषी आरुषि हाय बनले ಅಶ್ವಿನಿ ಅವೇನ ಹಾಕೊರ್ಲಿ ದಕ್ಕ ಬಲ್ಲಿ ಅಂದ ಅವು ದಕ್ಕಡ ಬೊರ್ಚಿ ಕೊರಡ್ಚೀರು ಅವು ಮೇರೆ ಓದಿರಿ ಅಶ್ವಿನಿ ನಿಖುಲ್ ಹಸ್ಬೆಂಡ್ ವೈಫ್ the friends ಲಕ್ಕ ಉಲ್ಲರ್ ಖುಷಿ ಆಪುಂಡು ಎಂಚನೆ ಲೈಫ್ ಲಾಂಗ್ ಇಪ್ಪುಲೆ thank you sis thank you so much Chaitra Vijay hi ಜೋಕುಲೆ hi hi Ashwitha Shetty hi hi Pavitra Pooja hi hi ಬೊರ್ಚಿಗೆ ಬೋಡಿ ಏನೇ ಯಾವ್ಯಾವ ಗಂಜಿ ಕೊರ್ಲೆ ಪೈನ್ ಕೊರ್ಲೆ ತುಲೆ ಕೊರ್ರೆ ಕೊರ್ಲೆ ಇಂಚ ಇದು ಬರ್ಪಿನಿ ಬಕ್ಕೊರ್ಪಿನಿ ಪಿನಿ ತುಲೆ ಅಲ್ಲ ಇಂಚನೆ ಈತೆ ಆಯ್ ಕೊರ್ಲೆಪ್ಪ ಪಪ್ಪ ಕೊರ್ಲೆ they ಅಲ್ಲ ಈತೆಲೆ ಕೊರ್ಪಿನಿ ಪಿರಾಗೆತ್ತು ನಾತೆ ಅರ್ ನಮ್ಮ ತುಳುವೆರ್ ಆರ್ ಕೇನೊಂದುಲ್ಲೆರ್ ಪವಿತ್ರ. ಶ್ರವಣಣ್ಣನ ಫಸ್ಟ್ ಕ್ರಶ್ ಏರ್ ಅಪೂರ್ವಕ್ಕನ ಮಿತ್ತ್ ಲವ್ ಆವೊಡು ದುಂಬುಗೆ ಆರೆಗ್ ಇರ್ನ ಗುರ್ತ ಉಂಡಾಂದ್ ಆರೆಗ್ ಗೊತ್ತುಂಡಾಂದ್ ಇರ್ನ ಫಸ್ಟ್ ಕ್ರಶ್ ಏರ್. ಎನ್ನ ಫಸ್ಟ್ ಕ್ರಶ್, ಎನ್ನ ಫಸ್ಟ್ ಕ್ರಶ್ ಏರ್ಲ ಇಜ್ಜೆರ್. ಆರ್ ಆಕ್ಚುಲಿ ಲವ್ ಮಲ್ಪುಜಿ ಅಂದ್ ಡಿಸೈಡ್ ಮಲ್ದಿತ್ತೆರ್ ಅತೆ ಅದೇ. ಅಂದ್. ಯಾನ್ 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 ಆ ಚೈತ್ರ ವಿಜಯ್ ಅಮ್ಮ ಉಲ ಇಲ್ಲೇರ್. ಅಮ್ಮ ಓಲ್ಲೇರ್ ತೋಜುಜೆರ್, ಅಮ್ಮ ಉಲ ಇಲ್ಲೇರ್. ಸಿಂಚನ ರೋಹಿತ್ ಪ್ರಿನ್ಸ್ ನ ಪತೊಂದು ಇಲ್ಲದ ಬೇರೆ ಮಲ್ಪ ಅನಿ ಬಂಗ ಇಟ್ಟೆಲ್ಲ ನಿಕಲ್ ವ್ಲಾಗ್ಸ್ ಮಲ್ಪ. Great, thank you, thank you sis. Pranam Kumar hi, hi Pranam. Kundar. Kundar ಅವು. ಸಾರಿ, ಕುಂದರ್ ಏನ ಬನ್ನಿ, ಕುಮಾರ್ ಬನ್ನಿ. ಕಣ್ಣು ಇರುಳು ಕುರುಡಾತ ಮಂದಿ ಇಂಕ್. ರೇಣುಕ ರೇಣುಕ ಕುಲ್ಲಾಲ್. ಎಂಕಿಜ್ಜ ಬಟರ್ ಬಾಬು? ಬಟರ್. ಬಟರ್ ಕೊರ್ಲೆ, ಬಟರ್ ಕೊರ್ಲೆ. ನೋ ನೋ ನಾತ್ ಕೊರ್ಪೆ ಮನೋಡು. ತುಲೆ ಕೊರ್ಪಲ್ ತುಲೆ ಕೊರ್ಲೆ, ಬಟರ್ ಕೊರ್ಲೆ, ಬಟರ್ ಕೊರ್ಲೆ ಪಪ್ಪ, ಬಟರ್ ಕೊರ್ಲೆ, ಬಟರ್ ಕೊರ್ಲೆ. ಹಾ, ಈತೆಲೆ ಬಟರ್ ಕೊರ್ಲೆ. ಪಪ್ಪ ಕೊರ್ಲೆ. ಆ ಜೋರಿಲ್ಲ ಲಾಲ್. ಸಾರು ಗೊಬ್ಬವನ ಇಟ್ಟು ತುಲೆ ತುಲೆ ರಡ್ಡ್ ಜನ ತುಲೆ ಕೊರ್ಪಿನಿ ಈತೆಲೆ. ಅಮ್ಮ ಈತೆ. ಕೊಲ್ಲೆ, ಅಮ್ಮ ಅಮ್ಮ ಕೊಲ್ಲೆ, ಆ ಕೊಲ್ಲೆ, ಆ ಆ ಅಮ್ಮ ಕೊರ್ನಿಯ. ಬಕ. ಪಪ್ಪಗಿಜ್ಜಪ್ಪ. ಆರು ಶಂಕೊಲ್ಲೆ. Mithun Karkala hi bro, hi sis, sorry, hi bro, hi Mithun. Aravind Hebri Arushi hi. ಅಲ್ಲ ಆರುಷಿ ಇರೆಗ ಹಾಯ್ಗೆ ಅಲ್ಲ ಆರುಷಿ ಹಾಯ್ ಬಲ್ಲೆ, ಹಾಯ್ ಅಲ್ಪ್ಲೆ, ಹಾಯ್ ಹಾಯ್ ಟಾಟಾ, ಹಾ ಹಾಯ್ ಅಲ್ಪ್ಲೆ. ಆರುಷಿ. ಪುಣೆ ಬಲೆ. ಹಾಯ್ ಮಿಥುನ್ ಕಾರ್ಕಳ ಆಣದ ಆರುಷಿ. ರಕ್ಷಾಜಿ ಪುಣೆ ಬರಿ, ಹಾ ಪುಣೆ ಬರ್ಕ ಬರ್ಕ. Rakshaji Shetty next next baby planning ಇಜ್ಜೆ? ಇಜ್ಜಿ, ಸದ್ಯಕ್ಕೆ ಇಜ್ಜಿ. ಇಜ್ಜಿ. ಕಾವ್ಯ ಜೋಕ್ಲೆ ಗೊಬ್ಬುನ ಕೊರ್ಲೆ, ಅಗಲೆ ಗೊಬ್ಬುನ ಕೊರ್ಲ ಆತೆ ಸಿಸ್ ಎಂಜಿನ ಕೊರ್ಲ ಗೊಬ್ಬುನ ಆತೆ. ಕೊರ್ಪಿನ ಹಿಡ್ದು ಅಮ್ಮ ಕೈಟ್ ದಾದ ಉಂಡು ಅತ್ತೆ ಬೇತೆ ದಾಲ ಐತೆ ಬೀಗ ಅವು ಪೂರ ಮಾತ್ರ ಗೊಬ್ಬುನ ಏತ್ ರಾಶಿ ಉಂಡು ಅಗಲ್ ಗೊಬ್ಬುನ ಇಜ್ಜಿ. ರೇಣುಕಾ ಕುಲ್ಲಲ್ ಹಿರೇ ಗುಂಡು ಬಲೆ ಎಂಕಿ ಕೊರ್ಪು ಜೋಲ್ ಹಿರೇ ಕೊರ್ಬೋಲ ಅಗುಲು. ಹಾಯ್ ಬ್ರೋ, ಈರ್ ಜಿಮ್ ಮಲ್ಪುವರ? ಎಸ್ ಬ್ರೋ, ಯಾನ್ ಮಲ್ತೊಂದಿತ್ತೆ ಅಂಡ ಇತ್ತೆ ಮಲ್ಪುಜಿ. ಯಾನ್ ಬುಡ್ದು ಆಂಡ್ ಒಂಜಿ ಏತಾಂಡದಿ ಜೋಕುಲಾದ್ ಜೋಕುಲಾಯ್ ಬೊಕ್ಕ ಯಾನ್ ಜಿಮ್ ಪೋತುಜಿ. Lavita Monterio hi baby, hi hi babies. Rakshita Kotian hi babies. Rakshita Kotian hello babies. Hello ಬನ್ನಿ. ಹಾಯ್ ಹಾಯ್. ಹಾಯ್. ತೋಜುವೆರ ಜೋಕುಲೆ? ನೋ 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 ಬನ್ನಿ, ನೋ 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 ಬನ್ನಿ ಅಗಲೆ, no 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 no. No. Hi ಬನ್ನಿ, hi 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 hi. No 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 no. Baba, no, no no, no. ಬನ್ನಿ. No. No no. Daddy finger, daddy finger, where are you? Finger finger ಇಂಚಲ daddy finger ಬನ್ನಿ ತೋಜವೆ. ಅಲೇ ರಕ್ಷಾ ಜಿ ಶೆಟ್ಟಿ ಎನ್ನ ಬಾಲೆ ಗುಂಜಿ ಹಾಯ್ ಪನ್ಲೆ, ಬಾಲೆದ ಪುದರ್ ಅಯಾನ್ಶ್ ಸೋನು. ಹಾಯ್ ಸೋನು. ಹಾಯ್. ಬಾಬಾ. ಸೋನು ಅಯಾನ್ಶ್ hi hi. Ayushi Ayansh. Sushmita Shetty hi hi. Santosh hi. Parent life ಎಂಚುಂಡು? ಸುರು ಸುರು ಕೊಂತೆ ಬಂಗನ ಇತ್ತಂಡು. ಇತ್ತೆ ಗಮ್ಮದ. ಇತ್ತೆ ಬನ್ನ ಇವೆಂಚುವಲಿ ನಮ್ಮ ನಮ್ಮ ಲೈಕ್ ಒಂಜಿ ಏನಂತಾರೆ ಅಡಾಪ್ಟ್ ಅವ ಬತ್ತ ಇತ್ತೆ ಗೊತ್ತಾಪು ಜಾತ್, ಬಟ್ ಅವೇ ಸ್ಟ್ರಗಲ್ ಉಂಡು ಇರೆಗ್. ಧನಂಜಯ ಶೆಟ್ಟಿ ಹಾಯ್. ಕೆಲವರ ಜೋಕುಲು ಮಸ್ತ್ ಚೊರ ನಮರ ಮಂಡೆ ಚಾಪುಡು. ಬಾಬುಶಿ ಬಾಬುಶಿ ಬಾಬುಶಿ. ಹಾಯ್ ಬಾಬುಶಿ. ಧನಂಜಯ ಶೆಟ್ಟಿ. ರೇಣುಕಾ ರೇಣುಕುಲ ಬಾಬು the dance ಮಲ್ಪಾಲೆವರ? ಆ ಓಕೆ ಸಿಸ್, ಮಲ್ಪಾವ ಮಲ್ಪಾವ. ಇತ್ತೆ ಅವು ಸಾಂಗ್ ಪಾಡ್ಂಡ ಒಂದು ಕಾಪಿರೈಟ್ ಬರುಣದೆ ಜನ ಅಲ್ಪ ಅದು ಇತ್ತನೆ. ಚೈತ್ರ ಕುಲಾಲ್ ಹಾಯ್. ಯಾನ್ ಚೈತ್ರ ಕುಲಾಲ್. ಹಾಯ್ ಚೈತ್ರ. ಹಲೋ. ರಕ್ಷಾ ಶೆಟ್ಟಿ ಆರ್ ಆಯುಷ್ಗ್ ಅಟ್ಯಾಚ್ ಮಲ್ತೇರ್ ಪುದರ್ ಆರ್ನ ಬಾಬನ. ಅಂದ್ ಅಂದ್ ಎಂಕಲ ಆಂದ್. ಫ್ಯಾಮಿಲಿ ಒಂಜಿ ಟ್ವಿನ್ಸ್ ಆದಿತ್ತಂಡೆ. ಅವು ಅವು ಬಾಲೆ ಪಂಡ ಒಂಜಿ ಆಣ್ ಬೊಕ್ಕ ಒಂಜಿ ಪೊಣ್ಣು ಬಾಲೆ. ಅವು ಅಗಲಲ್ಲ ಪುದರ್ ಆಯುಷಿಲ ಅಯಾನ್ಶ್ಲ ಪುದರ್. Vasantha Vasantha hi, my comment for reply tell name of Arushi and Ayushi child and big child and small. See See this. Big child hi ಬನ್ನಿ. This is this Ayushi. Is Ayushi and that is Arushi. Arushi is making. ಈ ಬಲ್ಲ ಪೂರಲು. ಬಾಬಾ ಉಂತುಲೆ. ಬಾ ಓಯ್ ಮೊದಲಂತುಲೆ. ರದೀಪ್ ಹಾಯ್, ಮಸ್ತ್ ಖುಷಿ ಆಪುಂಡು ನಿಕಲ್ನ ವಿಡಿಯೋ ತೂಯರೆ. Ramya from Bantwal, hi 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 Ramya, thank you so much. ಇಂಚನೆ ತೂವೊಂದು ಪ್ಲೇ ಪೂರ ವ್ಲಾಗ್ಸ್ ತೂಲೆ, ಶೇರ್ ಮಲ್ಪುಲೆ, ಸಪೋರ್ಟ್ ಮಲ್ಪುಲೆ ಇಂಚನೆ. ಅಶ್ವಿನಿ, ಎನ್ನ ಟ್ವಿನ್ಸ್ ಬಾಯ್ ಬೇಬೀಸ್, ಇರ್ನ ಬೇಬೀಸ್ ನ ಇನ್ನ ಬಾರಿ ಪೋಗ್ರೆ ಒಂದೇ. ದಾದಿ. ಪ್ರಣಮ್ ಪ್ರಣಮ್ ಕುಂದರ್ ಚಾಂಡಿ ಆ ಆಂಡ್ ಬ್ರೋ ಇರ್ನಾಡೆ ಎಂಕಲ್ನಾಂಡ್ ಚಾ. Ashu yes, hi hi Ashu. ಋತು ಅಣ್ಣ ಒಂಜಿ ಸಾಂಗ್, ಒಂಜಿ ಸಾಂಗ್ ಬನ್ಲೆಣ್ಣ, ಬೇಗ ಬನ್ಲೆಣ್ಣ. ಎನ್ನ ಸಾಂಗ್ ಅಲ್ಲಿ ಎನ್ನ ಸಾಂಗ್ ಇನ್ಸ್ಟಾಗ್ರಾಮ್ ಉಂಟು ತೂಲೆ ಪೂರ ಏರು ಪೂರ ತೂತಿದ್ದಾರೆ. ಇಜ್ಜಿ ಯಾನ ಒಬ್ಬನ ಯಾನ್ ಇಂಚ ಉಂಡು ಅಂಚಿನ ಸಾಂಗ್ ಅವು ರೆಕಾರ್ಡ್ ಮಲ್ಪುನು. ಅವು ಕೆಲವರು ಎಡ್ಡೆ ಬರ್ಪುಜಿ ಮಾರೆ, ಮಂಡೆ ಚಾಪು ನಾನು ರೆಕಾರ್ಡ್ ಮಲ್ದಿತ್ತೆ ಅಣ್ಣ ನಾವು ಪಾಡ್ದಿಚ್ಚಿ. ರವಿ ಪೂಜಾರಿ, ನಿಕಲ್ನ ತೂವನ ಖುಷಿ ಆಪುಂಡು. ಎಂಕುಲು ಆರು ದುಬೈಡ್ ಬತ್ತಿ ಬೊಕ್ಕ ಮಾತ್ರ ಆರು ಪೋದಯ ಬೊಕ್ಕ ಬೇಜಾರಾಪುಂಡು ಅತೆ ಅವು ಇಜ್ಜಿಲ್ಲ. ಒಂದೇ ಕಣನಗುಲು ಕೈ ತಳಿತನ ಖುಷಿ ಆಪುಂಡು, ದೂರ ಪಂಡ ಬೇಜಾರಾಪುಂಡು. ಅವಳ ಜೋಕುಲ್ ಬುರಾಯ್ ಬೊಕ್ಕ ನಂದ ಬೇಜಾರಾಪುಂಡು. ವಸಂತ ವಸಂತ ಹಾಯ್ ಹಾಯ್. ಸಂತೋಷ್, ನಿಕ್ಲನ ಊರು ಅಲ್ಪ? ಎಂಕಲ್ನ ಮಂಚಗಲ್. ಜೋಕುಲು ಎಲ್ಲೆ ಇಪ್ಪುನಗ ನಿಗಲೆ ಏರ್ ಆಯುಷ್ ಆರುಷಿ ಗೊತ್ತಾ ಇಪ್ಪುಂಡೆ? ಫಸ್ಟ್ ಇಜ್ಜಿ, ಆಕ್ಚುಲಿ ಕನ್ಫ್ಯೂಷನ್ ಇತ್ತು ಸುರುಕು, ಬಕ್ಕ ಗೊತ್ತಾಂಡ್ ನಮಕ್ ಇಲ್ಲ ಕಂತಿ ಬಕ್ಕ ಇಲ್ಲ ಕಂತಿ ಬಕ್ಕ ಅತ್ತು ಫಸ್ಟ್ ಮೊನ್ನೆ ಎನ್ I C ಇತ್ತು ಒಂಜಿ ಬಾಲೆ ಬಕ್ಕ ಎಂಕಲೆ ಗೊತ್ತಾಪ್. ಏನಾಗ ಪ್ರಣಮ್ ಗುಂದರ್ ಆಂಡ್ ಆಂಡ್ ಪ್ರಣಮ್ ಗುಂದರ್ ದಾದಿ ಸ್ಪೆಷಲ್ ದಾಲಾಜಿ ದಾಲಾಜಿ ಸ್ಪೆಷಲ್ ಎಂಕಲೆ ಬಿಸ್ಕಿಟ್ ಬ್ರೋ ಚಾಕ್. ರೇಣುಕಾ ರೇಣುಕಾ ಗುಲಾಲ್ ಈರು ಸೂಪರ್ ಸಿಂಗರ್ ಮಾರೆ. ಅತ್ತ ಅದೇ ಆಯುಷಿಲ ಪನ್ನ ಎಂಕ್ ಒರಣೆ ಮರಣಿ ದಾದ ಗೊತ್ತು ಒರಣೆ ಪನ್ಕ ಅಂದಾಂಡ್ ಪನ್ನ ಯಾನೆ ಚೈಲ್ಡ್ಹುಡ್ ಎನ್ನ ಪನಂತೆ ಎನ್ನ ಕಿಂಜೊಪ್ಪನ ಪನಂತೆ high school primary high school ಪನಂತೆ. ಅತಿ ಆನಿ ಬೈಯಗ್ ನಮಕ್ ಲಡ ಇದ್ದನತಿ ಅದಕ್ಕೆ ನೀರು ಬಂದ. ಆರುಷ್ and Aarush are are cute, thank you thank you Vasantha. ನಮ್ಮ ತುಳುವೆ ನಿಗಲ್ನ ಲೆಕ್ಕದ love marriage best, arrange marriage best? Love come arrange best. Love marriage ಏಮನ್ಪಿನಂಡ ಎಂಕಲ್ನ ಎನ್ನ ಎಂಕಲ್ನ ಎಕ್ಸ್ಪೀರಿಯನ್ಸ್ ಬಂದಿರಂಡ love come arrange marriage best. ಬೇಪನ್ನ ತೆಗೆರಲ್ಲ ಬೇಜಾರ ಪೂಜಿ ಇದಕ್ಕೆ ರಡ್ಡು ಕಡೆತಲ್ಲ ಸೆಂಟಿಮೆಂಟ್ ದಲ್ಲ ಏನಲ್ಲ ಉಂದಾಪುಜಿ ಹರ್ಟ್ ಆಪುಜಿ. ಸೊ ಅಂಚ love come arrange best. Ashwini, ಈರ್ ಬಾತ್ರೂಮ್ ಸಿಂಗರ? ಬಾತ್ರೂಮ್ ಸಿಂಗರ್ ಈ ಪಂಡ ಲಾಯಕ್ ಬರ್ಪುನು ಸಾ ಆವೋ ಅವೇನ್ ಟ್ರೈ ಮಲ್ಪುಗ ಅಶ್ವಿನಿ ಅಕ್ಕ. ಎಷ್ಟು ವ್ಲಾಗ್ಸ್ ಯಾನೊಂಜಿ ಕೇನುಂಡು ಬ್ರೋ, ಜನಕ್ಲು ದಾದಾಂಡಲ ಎನ್ನುವೇರ ಪಂದ್ ಕೆಲವೇರ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುಜಿ. ಅವು ದಾಲ ಮಲ್ಪರೆ ಆಪುಜಿ ಬ್ರೋ ಇತ್ತೆ ಪ್ರತಿಯೊರಿಗ್ಲ ಜನಕ್ ಲವ್ ಪನ್ಲೆ ಇರೆಗಿನಿ ಒಂಜಿ ಆ ಅಂದ ತುಲೆ ಒಡೆ ಮುಟ್ಟ ಪನ್ನ ನಮ್ಮ ಜನಕ್ಲೆ ಆಕ್ಚುಲಿ ಮಾತಾರ ಒಲೆ ಒಂಜೊಂಜಿ ಉಂಪುಡು ಅಣ್ಣ ಯಾನ್ ತುಲೆ ಮರಣದ ವಿಡಿಯೋ ಮಲ್ದಿತ್ತತೆ ಎಂಕಲ್ ಅಪುರನ ಅಂದ್ ಅಪುರನ ವ್ಲಾಗ್ ಮಲ್ತುಪ್ಪುನಾಗಲ ಮರಣಿ ನಾವು ಮೀನ್ ಮಲ್ತುಪ್ಪುನಾಗ ಮೀನ್ ವ್ಲಾಗ್ ಪಾಡ್ದಿತ್ತೆ. ಸೊ ಐತ ಶಾರ್ಟ್ಸ್ ಮಲ್ತ್ ಇನ್ಸ್ಟಾಗ್ರಾಮ್ ಪಾಡ್ದೆ. ಐಕಿ ನೀ ಕಾಂಡೆ ಒಂಜಿ ಜನ ಕಮೆಂಟ್ ಮಲ್ತಂಡು ಏನಾ ಇದು ವೈಫ್ ರೆಸ್ಪೆಕ್ಟ್ ಕೊರ್ಪುಜಾರು ಈಗ ಅಂಚ ಇಂಚ ಕೆಲವು ಬಂಡಿರು ಇಂಗ್ಲಿಷ್ ಎಲ್ಲ ಕಮೆಂಟ್ ಮಲ್ತೇನೆ. ಯಾನ್ ಇಂಗ್ಲಿಷ್ ಕಮೆಂಟ್ ಮಲ್ತೆ ಬಕ್ಕಲ ಆರು ಪಕ್ಕ ಡಿಲೀಟ್ ಮಲ್ತೀರು ಮಾರೆ ಯಾರನ್ನ ಕಮೆಂಟ್ ಪನ. ಜನಕ್ಲೆಗ್ ಹ್ಯೂಮರ್ ಅರ್ಥ ಆಪುಜಿ. ಒವೇನ ಕಾಮಿಡಿ ಗೆತ್ತ ನೋಡು, ಒವೇನ ಸೀರಿಯಸ್ ಗೆತ್ತ ನೋಡು, ಅವು ಆತಲ ಒಂಜಿ ಕಾಮನ್ ಸೆನ್ಸ್ ಇಜ್ಜಿ. ನಮ ದಾಲ್ ಬರ್ಲ ಆಪುಜಿ ಬ್ರೋ. ಈ ಎಡ್ಡೆ ಮಲ್ತನ್ಲ ಪನ್ಪೇರು, ಹಾಲ್ ಮಲ್ತನ್ಲ ಪನ್ಪೇರು ಜನಕುಲು. ಅಗಲ ಒಂಜಿ ಪನ್ಪಿನ ಪರ್ಸೆಪ್ಷನ್ ಅಗಲ ನಮ್ಮಲಕ್ಕ ಉಪ್ಪುಜಿ, ನಮ್ಮಲಕ್ಕ ಉಪ್ಪಡಂದ್ಲ ಇಜ್ಜಿ. ಅಣ್ಣ ಕೆಲವರು ನೆಗೆಟಿವ್ ಮಸ್ತ್ ಪಾಡೊಂದು ಉಪ್ಪೇರು, ದಾಲ್ ಬರ್ಲ ಆಪುಜಿ. ಐಕ್ ಕೃತಿಕಾ, ಎಂಕಲ ಫಸ್ಟ್ ವ್ಲಾಗ್ ಮಲ್ಪುನಾಗ ಎಂಕಲ ಆತೆ ಒಂದಿತ್ತು. ಯಾನ್ ಫಸ್ಟ್ ಏನ ಹಲೋ ಗಾಯ್ಸ್ ಪಂಡ ಎಂಕ್ ಮಂಡೆ ಚಾ ಉಂಟು ಇತ್ತೆ ಇತ್ತೆ ಅವು ಬೊಕ್ಕ ಇವೆಂಚುಲಿ ಇರೆಗ್ಲ ಅಭ್ಯಾಸ ಆಪುಂಡು, ಅಲ್ ತೊಂದರೆ ಆಪುಜಿ. Kritika Tukaram, hello bro. Hello Kritika. ತಿಂಡಿ ಕೊರ್ದು ಕುಲ್ಲವಡೆ ಕೊಡ್ತೆ ಉಂಡು. ಅರ್ಥ ಆಯ್ತು, ಏನ್ ಅರ್ಥ ಆಯ್ತು? ಯಾರ ಮೊದಲಿನ ಮನೆ ಯಾರು? Divya Vidya, sorry Vidya. It's me Sakshi, hi. ಎಂಚ ಉಲ್ಲೆರ್? ಈರ್ನ ಫೇವರೇಟ್ ಕ್ರಿಕೆಟರ್ ಏರ್? ಎನ್ನ ಫೇವರೇಟ್ ಏಪಲ ವಿರಾಟ್ ಕೊಹ್ಲಿ ಕಿಂಗ್. ಯಾನ್ ಏಪಲ ಇನ್ಸ್ಟಾಡ್ ಪೂರ ಸ್ಟೋರಿ ಪಡ ಪಾಡೊಂದುಪ್ಪೆ, ಏನೋ ಫಾಲೋ ಮಲ್ತೊಂದು ಗೊತ್ತೊಂದು ಗೊತ್ತುಪ್ಪು. ಮಾತೆರ್ಲ ಸಾಂಗ್ ಪನ್ರೆ ಪನ್ಪೆರತ್ತೆ. ಈರ್ ಜೀ ಕನ್ನಡಗ್ ಪೋಲೆ ಅಲ್ಪ ಮಾತೆರ್ಲ ಅಯ್ಯೋ, ಅವೇನ್ ಎಂಕ್ ಏತ್ ಜನ ಬಂತೀರ ಗೊತ್ತುಂಡೆ? ಗ್ಯಾರಂಟಿ ಓದ್ತೀರಾ? ಎಂಕ್ ಮಸ್ತ್ ಜನ ಬಂತೀರಿ. ಕನ್ನಡ, ಜೀ ಕನ್ನಡ ಪೂಲ ಬಂತೀರಿ, ರಿಯಲಿ ಬಂತೀರಿ. Ganesh Amin, hi hi angels. Angels ಒಂಜಿ ಮೂಲುಂಡು, ಒಂಜಿ ಜುಲೈ ಪೋತುಂಡು ಏಂಜಲ್. ಅಮ್ಮ ಲೈಟ್ ದೆ ಬಂದ್ ಮಲ್ದಿ ಆಯ್ತಾ? ಎಂಕಲ್ನ love love cum marriage marriage. Wow, great Raksha. ಅವು ಬೆಸ್ಟ್. ಬೆಸ್ಟ್. ಅಣ್ಣ, ಟ್ವಿನ್ಸ್ ಬೇಬೀಸ್ ಪೊಣ್ಣು ಮಲ್ಲನೆ ಆಣ್? ಅಣ್ಣ, ಟ್ವಿನ್ಸ್ ಬೇಬೀಸ್ ಪೊಣ್ಣು ಮಲ್ಲನೆ ಆಣು ಮಲ್ಲನೆ? ಎಂಕಲೆ ರಡ್ಡಿಲ್ಲ. ಎಂಕಲೆ ರಡ್ಲ ಪೊಣ್ಣೆ ಸಿಸ್. ಈರು ಫುಲ್ ಎಂಕಲ್ ಲಾಕ್ ತೂ ಜರ. ಸಮ ತೂಲೆ. ಸಮ ತೂಲೆ ಲಾಗ್ ಸಿಸ್. ಎಂಕಲ್ ರಡ್ಲ ಪೊಣ್ಣು ಬಾಲೆ. ವಸಂತ ವಸಂತ, you from where? I am from Shiro Manchakal bro. Udupi. Udupi. Chaitra Vijay. ಎನ್ನ ಮಗನ ಪುದರ್. ಆರುಷ್. ಆಯಾಗ ಒಂಜಿ hi. Hi Arush. Hi Arush, Arush. Danny Daniel, hi hi Danny Daniel. First and second baby ಏತ ಮಿನಿಟ್ಸ್ ಗ್ಯಾಪ್? ಮಿನಿಟ್ಸ್ ಇಜ್ಜಿ. ಮಿನಿಟ್ಸ್ ಇಜ್ಜಿ. Seconds gap, seconds. Shruti Shruti, hi bro. Hi hi Shruti. Renuka Renuka. ಅಣ್ಣ, ಎನ್ನ ಲವ್ ಪ್ರಪೋಸ್ ಮಲ್ತ್ 4 ಇಯರ್ಸ್ ಆತಂಡು. ಪ್ರಪೋಸ್ ಮಲ್ತ್ 4 ಇಯರ್ಸ್ ಆತಂದೆ. ಲವ್ ಮಂತ್ನ ಗೊತ್ತುಂಡು. ಓಕೆ ಬಂತೆ. Okay. ನನ್ನ ದಾದ ಆಪುಂಡು ಗೊತ್ತು. ದಾಲ ಬಂದಿ ಪುಜಿ. ಬೊಕ್ಕ ಎಡ್ಡೆನೆ. ಪೂರ ಎಡ್ಡೆನೆ ಆಪುಂಡು. ದಾಲ ಮಂಡೆ ಚಾನ್ ಪೊಡ್ಚಿ, ದಾಲ ಮಂಡೆ ಚಾನ್ ಪೊಡ್ಚಿ, ಪೂರ ಎಡ್ಡೆನೆ ಆಪುಂಡು. ದಾಲ ಜಾಸ್ತಿ ನೆಗೆಟಿವ್ ಏನ್ ನೋಡ್ಚಿ. ಸಂತೋಷ. ಯಾನ್ ನಿಗಲೆ ಪನೊಂದುಲ್ಲೆ, ಜಾಸ್ತಿ ನೆಗೆಟಿವ್ ಏನ್ ನೋಡ್ಚಿ, ಯಾರೇ ಜಾಸ್ತಿ ನೆಗೆಟಿವ್. ಸಂತೋಷ್ ಅಣ್ಣ, ಈರ್ನ ಎಜುಕೇಶನ್ ಕ್ವಾಲಿಫಿಕೇಶನ್ ಎಂಚಿನ? ಬಕ್ಕ ದಾದ ಬೇಲೆ ಮಲ್ತೊಂದುಲ್ಲ ಅಣ್ಣ? ಅಣ್ಣ. ಜಾವ್ದು. ಎನ್ನದುಲೆ, ಎನ್ನ ಎಜುಕೇಶನ್ 12th ಆಯ್ ಬಕ್ಕ ಯಾನ್ ಐಟಿಐ ಮಲ್ದೆ. ಆಕ್ಚುಲಿ ಎಂಕ್ ಐಟಿಐ ಅದ ಪನ್ಪಿನ ಕ್ಲಿಯರ್ ಇಜ್ಜೆ ನಮ್ಮಕ್ ದಾಲ. ಅದಕ್ಕೊಂತೆ ಬಂಗಾಲ ಇತ್ತು. ಪನ್ನ ಎನ್ನ ಅಂದ್ ಎಂಕ್ ಪನ್ನ ಎಂಕದ ಫಿನಾನ್ಷಿಯಲಿ ಮಸ್ತ್ ಎಂಕ ಪ್ರಾಬ್ಲಮ್ ಇತ್ತದ. ಪನ್ನ ಎನ್ನ ಅಮ್ಮ ಮಾತ್ರ ಎಂಕಲ್ ತಾಂಕೊಂತೀನಿ. ಇನ್ನ ಲೈಫ್ ಸ್ಟೋರಿ ಬೋರ್ಡ್ ಪಂದಿತ್ತಿರುತ್ತೆ. ಎನ್ನ ಲೈಫ್ ಸ್ಟೋರಿ ಯಾನ್ ಲಾಗ್ ಮಲ್ತೆಡ IT ಯಾನ್ ಪೂರ ನಿಗಲ ಡಿಟೇಲ್ ಅದು ಪನ್ಪೆ. ಎಂಕಲ್ನ ಏನ ಸ್ಟೋರಿ, ಎನ್ನ ಎಜುಕೇಶನ್ ದಾಗೆ ಉಂತಾಯಿನಿ, ಅವು ಪೂರ ಸ್ಟೋರಿ ಪನ್ಪೆ. ಅಂಡ್ ಐತೆ ಪಂಡ್ರೆ ಪಂಡ ಅವು ಸುಮಾರು ಉಂಡು. ಅವೇ ಪಿಯುಸಿ ಆದ್ ಐಟಿಐ ಮಲ್ತೀನಿ. ಐಟಿಐ. ಐಟಿಐ ಫಸ್ಟ್ ಬತ್ತಿತ್ತೇನೆ. ITI Mumbai board exam all over India first ಯಾನ್. ಅಣ್ಣ, ದಾಲ ಪ್ರಯೋಜನ ಅಂದಿಲ್ಲ ಕಾತಿನ 1 ಇಯರ್ ಐಟಿಐ. ಇಂಟ್ರೆಸ್ಟ್ ಇತ್ತು ಜಾಯ್ತು. ಪನ ಹೆಂಗ್ ಗೊತ್ತಿತ್ತು ಜಿ ಏನಂದ, ಐಟಿಐ ಏನಂದ ಹೆಂಗ್ ಗೊತ್ತಿತ್ತು ಅದಾಗ ಅಂಚ. ಪನ ಆಂಡಲ ಒಂಜಿ ವರ್ಷದತ್ತೆ ಅಂಚ ಮಸ್ತ್ ಸೀರಿಯಸ್ ಕಲ್ತಿತ್ತೆ. ಫಸ್ಟ್ ಲ ಬತ್ತಿತ್ತೆ. ಮತ್ತ ಪುರಸ್ಕಾರ ಎಲ್ಲ ಉಂಡು ತೋಜಾವನಿಗೆ ಕುಡಂಜಿನ ಲಾಗ್ ಇದೆ. ಪೇಪರ್ ಇತ್ತೆಲ್ಲ ಉಂಡು. ಉದಯವಾಣಿ ಪೇಪರ್ ಅಮ್ಮ ಅಂಚೆ ಅಂದಿದ್ದೀರ ನನ್ನ ಫೋಟೋ ಬೈದಿನ. ನಮ್ಮ ತುಳುವೇರು ಅಕ್ಕ ಸಾಂಗ್ ಎದಾಗ ಪನ್ಪರಿಗೆ. ಎಕಡ್ ಪಂಡೆ ಈ ರೀತಿ ಜರ ಅಂದೆ, ಎಕಡ್ ಪಂಡೆ ತೂಲಿ, ತಲೆ ಮೇಲೆ ಕೈ, ತಲೆ ಮೇಲೆ ಕೈ. ಎಷ್ಟ್ ತುಳು ಲಾಗ್ ನೆಗೆಟಿವ್ ಕಮೆಂಟ್ಸ್ ಬತ್ತಂಡ ಟೆನ್ಷನ್ ಮಲ್ಪೊಡ್ಚಿ ಬ್ರೋ, ನಮ್ಮ ಮನಸ್ಸು ಎಡ್ಡ ಇತ್ತನೆ ಯಾವ ಅವು ಅಂದು ಬ್ರೋ. ಕರೆಕ್ಟ್ ಅವು ಪನ್ಯ. ಅಂಡ ಅಂಚೆ ಕಮೆಂಟ್ಸ್ ನಮಕ್ ಮನೆ ಬಂದ ಫುಲ್ ಆಪುಜಿ ಬ್ರೋ. ನಮ್ಮಲವರ ಮೈಂಡ್ ಇರೆಗ್ ಅಪ್ಸೆಟ್ ಆಪುನವರ ಪನ ಏನ ಮಾರೆ ಜನಕ್ಕೆ ಇರೆಗ್ ಇರೆ ಕಾಮಿಡಿ ಅರ್ಥ ಮಲ್ತೊಂಡ್ರೆ ಆಪುಜಿ, ನಾವು ಬೇಜಾರಾಪುಂಡು ಕೆಲವರ. ಅಶ್ವಿನಿ, ಪೂರಾ problems best solution ignore, ignore YouTuber exam best. Correct Ashwini. ಮುಲ್ತ್ರೆ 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 ಮುಲ್ತ್ರೆ. ಇಜ್ಜಿ ಇಜ್ಜಿ. ಕ್ಯಾಪ್ಸಿಕಮ್ ಅನ್ನೆ, ಕ್ಯಾಪ್ಸಿಕಮ್, ಕ್ಯಾಪ್ಸಿಕಮ್. ಈಗ ಫೇವರೆಟ್ ಹೀರೋ ಹೀರೋ ಕನ್ನಡ ಫಿಲ್ಮ್ ಯಶ್. ಯಶ್, ಯಶ್, ಯಶ್. ರಿಷಬ್ ಶೆಟ್ಟಿ ಇಲ್ಲ. ಯಶ್ ಅಂದ್ ಯಶ್ ಬಕ ರಿಷಬ್ ಶೆಟ್ಟಿ, ರಕ್ಷ ಶೆಟ್ಟಿ ಮೂರ್ ಜನ. ಅಂದು. ಈಗೆಲ್ಲ ಫೇವರೆಟ್ ಹೀರೋ ಅಂಡ್ ಬಕ್ಕ ಗ್ರೀಷ್ಮ, hi hi. Hello hello. Pratiksha, hey favourites. Hi Pratiksha, thank you. Sushan Acharya, hi hi Sushan. Hi sis and bro. Swathi, hi hi Swathi. ಈರ್ನ ಬ್ರದರ್ಸ್ ಮದ್ಮೆ ಉಂಡೆ? ಸದ್ಯೋಗಿಜ್ಜಿ, ಸದ್ಯೋಗಿಜ್ಜಿ ಸಿಸ್. ತೂವೊಡಿಯಪ್ಪ ಅಂದ್ ಟೈಮ್ ಬರೋಡು. ಧನಂಜಯ ಅಮೀನ್, ಹಾಯ್ ಧನಂಜಯ ಮಸ್ಕತ್. ಈರ್ನ ಹೌಸ್ ಹೋಲ್? ಎನ್ನ ಹೌಸ್ ಮಂಚಗಲ್ ಬ್ರೋ. ಎಂಕಲ್ನ ಉಡುಪಿ, ಉಡುಪಿ ಮಂಚಗಲ್. ಯಾನ ಡೈಲಿ ಲಾಗ್ ತುಪ್ಪೆ. ಈರ್ ಎಂಕ್ ಚೂರು ಕನ್ಫ್ಯೂಸ್. ಹಾ, ಓಕೆ. ಯಾನ ಡೈಲಿ ಲಾಗ್ ತುಪ್ಪೆ, ಚೂರು ಕನ್ಫ್ಯೂಷನ್ ಆಂಡಿಗೆ, ಸಾರಿ. ಮಲ್ಲೇಜ್ ಮಲ್ಲೇಜ್ ಸಿಸ್. ರೇಣುಕಾ ರೇಣುಕಾ, ಸೇಮ್. ಎನ್ನ ಅಜ್ಜಿಲ್ಲ ಅಲ್ಪನೆ ಶಿವ ಮಟ್ಟಾರನು ಅಂದ್. ಅವು ಮಸ್ತ್ ಕೈದಲ್ಲ ನಮಕ್. ಎಂಕಲೆ ಮುಟ್ಟ ಮುಟ್ಪದೆ. ವಸಂತ ವಸಂತ, nice vlog bro. Thank you, thank you Vasanth. Shamya Shivaprasad, hi hi. Danny Danny, ಅಣ್ಣ ಅಕ್ಕ ಯಾನ್ ಮುಲ್ತು ಮುಲ್ತು ಮುಲ್ತು. ಎಂಗುಲಿಂಚ ಕಾರ್ ನೀಡಿ ದಿಂಡ ಬತ್ತದ ಜೆಪ್ಪು ನಿಂಚೆನೆ. ಯಾಲ ಬರ್ಪೈತೆ ಗೊತ್ತು ನೀ ಬರ್ಪ ಅಂದ್. Don't feel like I deserve love. Why bro, what happen? ಅಂಚಿನ ದಾದ ಮಾರಿ ಇದೆ ಆತಲ ಒಂದು ದಾಲ ಮಲ್ಪೊಡ್ಚಿ ಬ್ರೋ. ಇದು ಅಂಚ ದಾಲ ಎನ್ನೊಡ್ಚಿ ಇರೆಗ್ ಇರ ಡಿಸರ್ವ್ ಲವ್, you deserve love. ಈರನ ಲವ್ ಇರೆಗ ಅದು ಬರ್ಪುಂಡು, ದಾಲ ವರಿ ಮಲ್ಪೊಡ್ಚಿ. 26 ಅದೇ ನಲ್ಲ ಉಂಡು ವರ್ಷ ನಡತ್ತು 26 ಲವ್ ಆಪುಂಡು ಇಜ್ಜಿ ಬ್ರೋ. ಔಟ್ ಆ ಟೈಮ್ ಆಪುಂಡು ಪೂರ ದಾಲ ಮಂಡೆ ಚಾಲ್ ಪೊಡ್ಚಿ. ನಿಶಾ ಪಿ ಹಾಯ್ ಹಾಯ್. ಪಬ್ಜಿ ಬುಡ್ದು ಸ್ಪೋರ್ಟ್ಸ್ ಗೊಬ್ಬೊಂದಿತ್ತೇರು ಪಬ್ಜಿ ಅಂದು ಏನ ಅನ್ಪಿ ಲೈಕ್ ಕ್ಲಾಶ್ ಆಫ್ ಕ್ಲಾನ್ಸ್ ಗೊಬ್ಬಂತೆ ಮೊಬೈಲ್ ಅನ್ಪಿನಾಂಡ ಕ್ಲಾಶ್ ಆಫ್ ಕ್ಲಾನ್ಸ್ ಬೊಕ್ಕ ಕಾಲ್ ಆಫ್ ಡ್ಯೂಟಿ. ಕೆಲವರ ಕಾಲ್ ಆಫ್ ಡ್ಯೂಟಿ ಗೊಬ್ಬಂತೆ. ಪಬ್ಜಿ ಬ್ಯಾನ್ ಉಪ್ಪುನಗ ಕಾಲ್ ಆಫ್ ಡ್ಯೂಟಿ ಗೊಬ್ಬಂತೆ. ಎನ್ನ ಆಕ್ಚುಲಿ ಗೇಮಿಂಗ್ ಚಾನಲ್ ಇತ್ತು, ಜಾಸ್ತಿ ಸಬ್ಸ್ಕ್ರೈಬರ್ ಇಜ್ಜೆರ್. ಹಲ್ಕ್ ಸ್ಮ್ಯಾಶ್ ವೈಟಿ ನಂಜಿ ಗ್ರೀನ್ ಲೋಗೋ ಉಂಡು ತೂಲೆ. ಒಂಜಿ ಏತ 83 ಸಬ್ಸ್ಕ್ರೈಬರ್ ಉಪ್ಪುಂಡು ಐಟ್. ಐಟ್ ಪುದರ್ ಹಲ್ಕ್ ಅಂದ್. ಹಲ್ಕ್. ಅದಗ ಬಲ್ಕ್ ಆದಿತ್ತು. ರವಿ ಪೂಜಾರಿ ಪಾಪ ಪೂರ ಕೆಲಸ ಮಲ್ಪುರತೆ ಇದು ಅಲ್ಲ ತುಲೆ ಅರೆಗಾಂಡ್ಲ ಅರ್ಥ ಆಪುಂಡು. ಮಲ್ಪೇರು ಮಲ್ಪೇರು. ಎಸ್ ಎಸ್ ಮಲ್ಪೆ ಯಾನ ಏ ದಿನ ಉಲ್ಲೆ ಆ ದಿನ ಮಲ್ಪೊಡತೆ. ನೈಜ್ ಹೇಳಪ್ಪನ. ರಕ್ಷಾ ಶೆಟ್ಟಿ ಶೆಟ್ಟಿ ಬುಡ್ರೆ. ಚಂದ್ರಿಕಾ ನಾಯ್ಕ್ ಹಾಯ್ ಹಾಯ್ ಚಂದ್ರಿಕಾ. ಅಯ್ಯೋ, ಈ ಮೇಲೊಂಜಿ ಸಾಂಗ್ ಪಿರಾಡೆ ಬೂರ್ದಿರ್ ಮಾರೆ. ನಮ್ಮ ತುಳುವೆ ರಡ್ಡ್ ಜನ ಸೇರ್ದು ಎಷ್ಟನ ಫಿಲ್ಮ್ ಒಂಜಿ ಸಾಂಗ್ ಬಲ್ಲೆ ಈಗ ತೋ ಮಾರೆ. ಸಾಂಗ್ ಎಷ್ಟನ ಫಿಲ್ಮ್ ಬಲ್ಲೆ ಇದು. Self believe cute family with cutest babies, thank you. Hi ಬಲ್ಲೆಪ್ಪ, hi ಅಪ್ಪ ಮುಲ್ಲೆರ್, ಹಾಯ್ ಬಲ್ಲೆ ಅಪ್ಪ ಅಯ್ಯಪ್ಪ ಒಯ್ಯಪ್ಪ. ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ. ದಾದಪ್ಪ ಒಡ್ಡು ನಾವು ಊರುವ. ಹಾ ಬಕ್ಕ ಏನಾಗಿದೆ. ಗಣೇಶ್ ಶೆಟ್ಟಿ ಹಾಯ್ ಹಾಯ್. ಸಪ್ತಸಾಗರದಾಚೆ ಎಲ್ಲೋ, ಸಪ್ತಸಾಗರದಾಚೆ ಎಲ್ಲೋ, ಸಪ್ತಸಾಗರದಾಚೆ ಎಲ್ಲೋ. ಪ್ರತೀಕ್ಷಾ ಅಕ್ಕ, ದಾದ ಸ್ಪೆಷಲ್ ಮಂದಿರಿ? ಬೆಂಡೆ. ಮಧ್ಯಾಹ್ನ ಬೆಂಡೆ, ನನ್ನ ಬೈಯಾಗ ಫಿಶ್ ಫಿಶ್ ಫ್ರೈ. ಸಾರು ಇರ್ಬೇಕಾ? ಅಂದು ಫಿಶ್ ಸಾರ್ಲ ಉಂಡು, ಸಾರಿ ಗಡ್ಲ ಉಂಡು. ರಕ್ಷಕ್ಕ ಪಂಡೆ ದೇವೆ. ಭೂಮಿಕಾ ತುಕಾರಾಮ್ ಹಲೋ ಕಪಲ್. ನಿಖಿಲನ ಲವ್ ಸ್ಟೋರಿ ಲಾಸ್ಟ್ ಒಂಜಿ ಪಂಡ ಇತ್ತ ಎಂಕುಲು ರಿಜಿಸ್ಟರ್ ಮ್ಯಾರೇಜ್ ಆತಿನಿ. ಅವೇನೆ ಕಂಟಿನ್ಯೂ ಮಂದೆ ದಾದೆ ರೀಸನ್ ಗೋಸ್ಕರ? ಕೂಡ ಪಂಡೆಡ ಕೂಡ. ಅವು ತುಲೆ ಇತ್ತೆ ರೀಸನ್ ಇತ್ತೆ ಭೂಮಿಕಾ. ಇತ್ತೆ ಎಂಕುಲು ಫ್ಯಾಮಿಲಿ ಎಡ್ಡೆಡುಲ್ಲ ಅಲ್ಲ, ಒಂಚೂರು ಆದಾಗ ಸರ್ಕಮ್ಸ್ಟೆನ್ಸ್ ಅಂಚ ಇತ್ತಲು ಅದೇ ಬಂಗ ಇತ್ತರೆ ಎಂಕಲೆ. ಅವು ಇತ್ತೆ ಪಂಡ್ರೆ ಪೊಂಡ ಇಕಡ ಫ್ಯಾಮಿಲಿ ಇತ್ತೆ ಎಂಕುಲು ಎಡ್ಡೆಡುಲ್ಲ ಕೂಡ ಅಗಲ ಪೂರ ಕೂಡ ಹರ್ಟ್ ಆಪುಣತೆ. ಐಕೋಸ್ಕರ ಎಂಕುಲು ಕಂಟಿನ್ಯೂ ಮಲ್ದೆ ಸ್ಟೋರಿ ಆತೆ ಬಕದಾಲಜಿ reason. Ganesh Shetty hey hey hi hi. ಅದು ದೊಡ್ಡ Bhoomika Tukaram, if you can, no force ಅಲ್ಲವೇ, ನಾನು ಎಕ್ಸ್ಪ್ಲೈನ್ ಮಲ್ತೆ ಇರೆಗ್ ಆಲ್ರೆಡಿ. ನಿಗಲ ಜೋಕುಲು ಬಜ್ಜಿ ಪಾಪತೆ. ಪಾಪ ಬಂದಾಗ ಇರೆಗ್ ಏನ ಒಂದಿನ ತೋಜಪ ಆಪುಣ ತುಪ್ಪೆ ಎಂಚ ಪಾಪೊಲಿ ರೋಡ ಬುಲ್ಪರ ಸುರು ಮಲ್ತೇರಡ, ಆಟ ಮಲ್ಪರ ಸುರು ಮಲ್ತೇರಡ ಸಾಧ್ಯ ಎಂಗ್ ರಡ್ಡ್ ಜನಲ ಸಾಧ್ಯ. ಅವು ನಿಗಲಿಗ ಮುರಳಿದ ವ್ಲಾಗ್ ಗೊತ್ತಾದಿಪ್ಪ ಅಗುಲೊಂಜಿ ಹಠ ಮಲ್ದಿನ. ಏ ಡ್ಯಾನಿ ಡೇನಿ ರವಿ ರೆಡ್ಡಿ 100 ರುಪೀಸ್ ವಾಡಿ. ಅಯ್ಯೋ, thank you, thank you Danny Daniel. ಇದು ಅವರ ಪಾವಡ ನಿಜ್ಜಿ ಪಕ್ಕಡ ಪಾವಡ್ಚಿ. ಶ್ರುತಿ ಶೆಟ್ಟಿ ಈರ್ನ ವ್ಲಾಗ್ಸ್ ಡೈಲಿ ದುಬ್ಬೆ, ಈರ್ನ ಜೋಕು ಎಂಗ್ ಮಸ್ತ್ ಮಸ್ತ್ ಇಷ್ಟ. Thank you so much ಶ್ರುತಿ. ಅವೆ ಯಾನ್ ಪಾಡೊಂದುಪ್ಪೆ ಆಯ್ನಾತ್. ಟಾಮಿ. ಒಂಜಿ ಅಲೇನ ಕೊರ್ಪರ ಓ ಅವು ಸಾಧ್ಯ ಇಜ್ಜಿ. ಅವು ಎನ್ನ ಜೀವ ಬೋಂಡ ಏಸೆ ಸಾಧ್ಯ ಇಜ್ಜಿ. ಬಂದಾಂಡಲ ಒಂಜಿ ಸಾಧ್ಯ ಇಜ್ಜಿ. ಲೇಬನ್ನ ಎನ್ನ ನಿಕುಲ್ ಬಲೆ, ನಿಕುಲ್ ತೂಲೆ, ನಿಕುಲ್ ಕೊಬ್ಬುಲೆ ಎಂಜಾಯ್ ಮಲ್ಪಿ ಅಡ ಕೊರ್ರೆ ಸಾಧ್ಯ ಇಜ್ಜಿ. ಕೊರ್ಪಿನ ಸಾಧ್ಯ ನಿಜ್ಜವು. ಲೇಬನ್ನ ಆ ಜೋಕುಲ್ನ ಪಿರಾಡ್ ಆತ್ ಬಂಗ ಬೈದ. ಅವು ಏನು ಆಲ್ರೆಡಿ ಪಂತನಿಗೆ ಲಾಗ್ ತುಡುಪಾರು ಸ್ವಾಮಿ. ಚಿನಿ. ಟಾಂಬಲ ಟಾಂಬಲ ಇದು ನೋಡಿ ಇದು ಇದು. ಒಂಜಿ ಬಾಲಿನ ಕೊರ್ಪ ರೇಣುಕಾ ರೇಣುಕಾ ಅಣ್ಣ ಯಾನ್ ಹೋಪೆ ಬಾಯ್. ಎಡ್ಡೆ ಲಾಗ್ ಮಲ್ಪುರ್, ಆಲ್ the best. ಇಂಚನೆ ಹ್ಯಾಪಿ ಆದುಪ್ಪುಲೆ. Thank you sis. Okay, bye bye sis. Take care. Hi both, ಎನ್ನ favourite couple B K Karavali cartoon. Thank you, thank you. Souparnika Jogi hi hi Souparnika. Thanks ಅಣ್ಣ, keep up the good work. Thank you Danny Daniel, thank you so much. ಏತ್ ಇಯರ್ ಆಂಡೆ ಮ್ಯಾರೇಜ್ ಆದ್? ಎಲ್ಲಂಜಿಗ್ next month 10. Next month 10 ಗೆ 3 ಇಯರ್ಸ್ ಆಪುಂಡು. ಗಣೇಶ್ ಶೆಟ್ಟಿ ಈರ್ನ joke so cute. Thank you Ganesh. ಮೂಲ್ದಿನ ಮೂಲ್ದಿಲೆ ಒರ್ತಿ ಜತ್ತುಂಡ ಕೋಡಿದಿನ ಜಪ್ಪುಡವು ಆಗ ರಜ್ಜಂತ ಲೆಕ್ಕ ಗಮ್ಮದಾಪು ಗಮ್ಮತಾಪು ನಂಜಿನ ಅಟಲ ಉಂಡು. ಏಯ್ ಆಕರ ಬಲ್ಲಿ. ಅಯ್ಯೋ. ಪೆಟ್ಟು ಪಾಡುವೆನ. ಎಂಕಲ ಮೂಲ ಅಲ್ತೆ ಎಂಕಲ ಆಯುಷ್. ನಂತಿಲ್ದಿ. ಮೊಲ್ಲೆ ಒಂದೆ ಜಲಸ್, ಭಯಂಕರ ಜಲಸ್ ಅವೆ. ಆಲು ಮಿನಿ ಮಿತ್ತು ಬತ್ತೊಲ್ಡ ಆಲೆಗ್ಲ ಬರೋಡಿ ಆಲಿ ತೆನ್ನ ಕೈದು ಜತ್ತೊಲ್ಡ ಅವಲ ಜಪ್ಪುಡಿ ಅಂಚ ಅಲ್ಲ. ಜೋಕು ಸೋಚು ಇಲ್ಲಡೆ ಯಾರ್ನ ಲೌತ ಬಗ್ಗೆ ಪನ್ನಗ ದಾದ ಪಂಡಿರಮ್ಮ. ಅಮ್ಮದಾಲ ಬಂದಿತ್ತಿದ್ದೀರಿ, ಪಪ್ಪನ ಫುಲ್ ಅಪೋಸಿಟ್. ಪಪ್ಪನ ಇತ್ತದ ರಕ್ಷಾ ನಿಗುಲ ಮೀನ್ ಮಲ್ಪುನಾಗ ಮಸ್ತ್ ಆಸೆ ಆಪುಂಡು, ಮುಲ್ಪ ಸಿಕ್ಕು ಒಂಜಿ. ನಿಗುಲು ಊರು ಸೆಡ್ಡಿಗೆ ಬತ್ತಿ ಎತ್ತು ಬೊಕ್ಕ ಬಲಿ. ತೀರ್ತಿಲ್ಲೆ ಆದಿದು ಒಂತ ಸೆಡ್ಡಿದೆ ತಿನ್ಪಾಗಿಲ್ಲ. ಅಕ್ಕ ಈ ತೀರೆ ಮಸ್ತ್ ಶೋಕುಲರ್ Greeshma. Thank you so much. ಇರೇನ್ ತೂತುಜಿ. ಈ ಇವ್ ಜೋಕುಲ್ ಪಾಪ ಪೂಜೆಲ್ಲ ಬಾಯ್ಸ್ ಶೋಕುಲರ್. ಜೋಕುಲ್ ಜೋರಿ ಅನ್ನಂದಿ ಅವು ಇರ್ ಪನ್ಪಿನಿ ಮಾತ್ರ. ಏನಾಗೆ? ಅತ್ತ ಏನು ಜೋಕುಲ್ ಪಾಪ, ಬಾಯ್ಸ್ ಜೋಕುಲ್ ಜೋರು. ಆಯೋ ಯಾರೋ. ಅಂದಂದ ಒಂದು. ಗಗನ್ ಶೆಟ್ಟಿ ಹಾಯ್ ಅಣ್ಣ, ಹಾಯ್ ಅಕ್ಕ, hi Gagan. The craft edition hi bye, hi hi bye. I am good bro, how are you? ಉಬ್ಬಿ ಉಂಡು ಉಬ್ಬಿ. ವತ್ಸಲದೈ ಗಮ್ಮತ್ತ ಕೇಳಿ ಅಪೂರ ಬಾಲಿನ ಕೊರ್ಪನ ಬಂದು. ಗಗನ್ ಶೆಟ್ಟಿ ಬ್ರೋ, ಈರ್ ಜಿಮ್ಗೆ ಪೋಪರಿ? ಯಾನ್ ಪೋವೊಂದಿತ್ತೆ ಬ್ರೋ, ದುಂಬು ಪೋವೊಂದಿತ್ತೆ, ಇತ್ತೆ ಪೋವೊಂದಿಜ್ಜಿ. ಮಸ್ತ್ ಸಮಯ ಅಂಡ್ ಯಾನೇತ್ one one and half year and ಅತ್ತ ಅಂದ್ 1.5 ಇಯರ್ and gym ಪೋವಂದೆ. ಜಿಮ್ ನಿಗುಲು ತೂವರ್ ಇನ್ಸ್ಟಾಗ್ರಾಮ್ ಉಂಡು ತುಲೆ ಉಂಡಾ ಜಿಮ್ ಇನ್ಸ್ಟಾಗ್ರಾಮ್ ಉಂಡು, ಇನ್ಸ್ಟಾಗ್ರಾಮ್ ಉಪ್ಪು. ಪೆಟ್ಟು ಮಾಡುವೆ ಪೆಟ್ಟ. ಆಯಿಗ್ಲ ಆರ್ಲ ಓಲೇರ್ ಹರಿಕೃಷ್ಣ ಅಲ್ಲಿ. ಆಯ್ಶಿ. ಮೂಲೆಯಲ್ಲಿ ಸರ್ಕಸ್ ಒಂದುಂಡು ಏ. ಪೆಟ್ಟು. ದಾನಿ. ಪೆಟ್ಟ. ಆಯ್ ಬಲೆಪ್ಪ ಬಲೆ ಕಾಜೆ ಬಪ್ಪನ. ಯಾನ್ ಇತ್ತೇನ ಇರೆಗ್ ಯಾನ್ ಜಿಮ್ ಪೋಪಿಲಕ ತೋಜುವನ ಇತ್ತೆ ಇತ್ತೆ ತೋಜೆ ಜಾತೆ. ಇಜ್ಜಿ, ಪೋಪುಜಿ. ಇತ್ತೆ ಸಪುರಾತೆ ಮಸ್ತ್. ಮತ್ತೆ ಅರಿ. ಜಾಬ್ ದ ಬರುವಂತೆ ಉಂದಾಂಡ ತಾಂಚಾದ್ ಇಜ್ಜಿತ್ತೆ. ಅಂದ್ ಡ್ಯಾನಿ ಡೇನಿಯಲ್, ಡ್ಯಾನಿ ಡೇನಿಯಲ್. ಈ ಕಾಮತ್ ಪೊಡಿ sponsor. Thank you, thank you bro, thank you so much. Big boss ಶುರು ಆತೆ ಎಲ್ಲಂಜಿ ಸಂಡೆ ಬಕ್ಕ ನಿಗುಲು ದುಂಬು ತೂವೊಂದಿತ್ತಾರ ಇಜ್ಜಿ? ಎಂಕುಲು ಬಿಗ್ ಬಾಸ್ ಬೋಲಂತೆ ಕಮ್ಮಿ. ಯಾನ್ ಯಾನ್ ಹಿಂದಿ ಬಿಗ್ ಬಾಸ್ ತೂವಂತೆ ಹೋಗುತ್ತಂದೆ. ಸಿದ್ಧಾರ್ಥ್ ಶುಕ್ಲನ ಬಿಗ್ ಬಾಸ್ ಇತ್ತನತೆ. ಅವು ಇತ್ತಲ ಫೇಸ್ಬುಕ್ ಬರ್ಪುಂಡು, ಅವೇನ್ ಇತ್ತಲ ತೂಪೆ. ಅವೇನ್ ತೂವೊಂದು ಪಿರಿಯಡ್ ಬದಲು ಏನು ಪಂದುಲ್ಲ ಇಜ್ಜಿ. ಮೋಲ್ ಎತ್ತ ಎತ್ತಲ್ಲ ಪೋಪುಜಿ ಕೆಲವರ. ಆ ರೀತಿ ದಾದನ ಒಂಜಿ ಪಂಡಿಡ ಆಗಲೆ ಫೋನ್ ಮಲ್ಪುಲೆ ಪಂದ್ ಅದಕ್ಕೆ ಒಂಜಿ ದಾದಾನಲ ಒಂಜಿ ಇತ್ತೆ ಅದಗ ಸುರು ಓಪನ್ ಆಪುನೆ ಇನ್ಸ್ಟಾಗ್ರಾಮ್ ಐಟ್ ಒಂಜಿ ರೀಲ್ಸ್ ಎಡ ಬೊಕ್ಕ ಕಂಟಿನ್ಯೂ ತೂವೊಂದಿಪ್ಪುಂಡು. ಬೊಕ್ಕ ಫೋನ್ ಲಿಜ್ಜಿ ದಾಲಿಜ್ಜಿ. ತೂಲೆಪ್ಪ ಏನೇನು ಪನ್ಪಿನಿಗಿಲ್ಲ. ಏನೇನ ತಪ್ಪು. ಗಗನ್ ಶೆಟ್ಟಿ ಎಂಚಲ ಪನ್. ಯಾನ್ ಹುಷಾರಿಲ್ಲ, ಈರೆಂಚೆಲ್ಲಾರು? ದಾ ಗಗನ್ ಗಗನ್ ಗೆಲ್ಲಿ. ಹುಷಾರಿಲ್ಲೆ. The craft edition ದಾದ ಜಾಬ್ ಮನ್ಪುನು ಬ್ರೋ? ಯಾನ್ ಜಾಬ್ ಯಾನ್ ಪಂಡೆ ಆಲ್ರೆಡಿ, ಯಾನ್ ಅಬ್ರಾಡ್ ಇತ್ತೀನಿ ರಿಫೈನರಿ ಜಾಬ್. ಪಂಡ ಲಾಸ್ಟ್ ಇಯರ್ ಪೋಯಿನಿ ಯಾನ್. ಒಂಜಿ ಏತ್ 9 ಮಂತ್ಸ್, 9 to 10 months ಮುಟ್ಟ ಆಯ್ತು. ಐಟ್ ಐಟ್ ದುಂಬೆ ಯಾನ್ ಹೋಟೆಲ್ ಫೀಲ್ಡ್ ಇತ್ತೀನಿ. ಯಾನ್ ಎನ್ನ ಎಂಕ್ ಎಕ್ಸ್ಪೀರಿಯನ್ಸ್ ಉಪ್ಪುನೆ ಹೋಟೆಲ್ ಫೀಲ್ಡ್. ಯಾನ್ ಒಂಜಿ ಜನರಲ್ ಮ್ಯಾನೇಜರ್ ಆದ್ ನಮ್ಮ ಮಂಚಕಲ್ಡ್ ಇತ್ತೆ. ಅಶ್ವಿತಾ ಅಶು ಹಾಯ್ ಅಕ್ಕ, ಹಾಯ್ ಹಾಯ್. ಹಾಯ್. ಎನ್ನ ಟ್ವಿನ್ಸ್ ರಡ್ಡ್ ಇಯರ್ ಬೇಬೀಸ್ ಬಾಯ್ಸ್. ಈರ್ನ ಜೋಕುಲ್ಲ ಪಾಪ bro. Thank you, thank you sis. ಈರ್ನ ಟ್ವಿನ್ಸ್ ಅದೇ? Congrats, congrats. ನಾವು ಟ್ವಿನ್ಸ್ ಆಗಲೇ ಗೊತ್ತುಪ್ಪುಂಡು ಎಂಚ ಕಷ್ಟ ಉಂಟು. ಹಲೋ ಅಣ್ಣ ಅಂಡ್ ಅಕ್ಕ ದೀಕ್ಷಾ, ಹಾಯ್ ಹಾಯ್ ಸಿಸ್. ಹಾಯ್. ಅಪೂರ್ವ ಅಕ್ಕ ಜೈ. ಸೇಮ್ ಎನ್ನ ಹಸ್ಬೆಂಡ್ ಗ್ಲ ಕೇನುಜಿ ರೀಲ್ ಇತ್ತುಂಡ. ಯಾ ಮರಣ್ಲ ಬಂತೆ ಮಹಿಳಾ ಸಂಘ ಭಯಂಕರ ಉಂಟು. ಸೌಮ್ಯ ಪೂಜಾರಿ ಅಣ್ಣ ಈರ್ನ ಇಲ್ಲು ಅಲ್ಪ? ಎನ್ನ ಇಲ್ಲು ಮಾರಿಗುಡಿ, ಶಿರುವ ಮಾರಿಗುಡಿ ಸಿಸ್. ಬಲೆ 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 ಹೋಗ್ಲಪ್ಪ ಬಲೆ. ಆ ನಿಗಲ್ ನನ್ನ ಲವ್ ಏತ್ ಸರಿ ಬ್ರೇಕಪ್ ಆಡಿತ್ತಂಡೆ ಬ್ರೋ? ಐಟ್ ಹೂ ಜಾಸ್ತಿ ದಿನಕ್ಕೆ ತೊಂದಿದೆ ಎಂಕಲ್ನ. ಯಾನಿರೆಗ್ ಯಾನಿರೆ ಬಾಸ್ ಏತಲ ಪಂಡೆ ಎಂಕ್ಲು ಎಂಕಲ ಲಾಗ್ ಅಂತ ಎಂಗ ಮಸ್ತಲ ಲಡಾಯಿ ಆಗ್ತದೆ, ಮಸ್ತಲ ಬ್ರೇಕಪ್ ಆಗ್ತದೆ, ಸೀರಿಯಸ್ ಬ್ರೇಕಪ್ ಆಗ್ತದೆ. ಲವ್ ಬಲ್ ಆ ಬಿಚ್ಚ ಅವೇ ಎಂಕಲ ಲವ್ ಇಜ್ಜಿ ಅಂಚಿನ ಮುಟ್ಟ ಪೋಯಿತ್ತಂದು. ಬಟ್ ಸ್ಟಿಲ್ ಲಾಸ್ಟ್ ಎಂಕಲ್ ಒಂಜಾಯ ಒಟ್ಟಾಯ. ಮಸ್ತ್ ಕ್ಯೂಟ್ ಉಲ್ಲೇರ್ ಆಯುಲ ಆರುಲ. Thank you, thank you so much. Hari Kishan Rakshita hi hi. ಅರ್ಥ ಆಂಡ್ ಬ್ರದರ್, ಓಕೆ ಫೈನ್. ಇತ್ತೆ ನಿಕ್ಕಲು ಖುಷಿ ಉಲ್ಲರತೆ ಅಂಚ ನಿಪ್ಪುಲಿ. Thank you sis. ಅರ್ಥ ಮಲ್ತೊಂದು ನಿಕ್ಲ ಇದು. ಸೌಮ್ಯ ಸುಮಯ ಸುಮಯ ಬನ್ನು hi hi. Neha Saran lots of love ಅಪೂರ್ವಕ್ಕ. Thank you. Sushmita Shetty ಅಕ್ಕನ ಸ್ಮೈಲ್ ಎಡ್ಡೆ ಉಂಡು. Thank you so much. ಅರೆ ಮೋಲೆ ಇನ್ನ ರಡ್ಜ್ ಅಂತದಲೆ ಏ ಆಂದೆ ಕೈ ಪಾಡ್ರೆ ಬಲ್ಯಪ್ಪ ಈಗ ಲೈಟ್ ಪೂರ. ಓ ಇನ್ನಿತ ಬಾರಿ ಮಲ್ಲ ಉಂಡು ಮಾರೆ ಲೈವ್. ಸುಷ್ಮಿತಾ ಶೆಟ್ಟಿ ಅಕ್ಕನ ಸ್ಮೈಲ್ ಎಡ್ಡೆ ಉಂಡು. ಅಕ್ಷಯ್ ಶೆಟ್ಟಿ ಅಣ್ಣ ಅಕ್ಕ ಬಾಯ್ ಲಾಗ್ ಪಾಡ್ಲೆ ದಿನಲ waiting for your vlog, lots of love ಇಂಚನೆ ಖುಷಿ ಇಪ್ಪುಲೆ. Thank you sis, thank you so much. So much. ಇತ್ತೆ ಹೈಕ್ ಪೂರ ಪೋಪುಜರ ಇಜ್ಜಿ ಬ್ರೋ. ಯಾನ್ ಅವೇ ಜೋಕುಲ ಆಯ್ ಬೊಕ್ಕ ಅಪೂರ ಪ್ರೆಗ್ನೆಂಟ್ ಆಯ್ ಬೊಕ್ಕ ಆಕ್ಚುಲಿ ಪೋತೆ ಆ ಹೊರ ಪೋತ ಹೈಕಿಂಗ್ ಹೋತಿದ್ದ. ಎಂಕುಲು ಮೆಟ್ಕಲ್ ಗುಡ್ಡ ಹೋಗಿದ್ದ, ಮೆಟ್ಕಲ್ ಗುಡ್ಡ ಪೋಯಿತ್ತ ಬೊಕ್ಕ ಪೋತು ಜಾಂಗ್ಲು ಓಡೆಲ ಜೋಕುಲ ಆಯ್ ಬೊಕ್ಕ ಓಡೆಲ ಪೋಯಿಜ. ಐತ ಅಶ್ವಿನಿ ಅಶ್ವಿನಿ ಗರ್ವ ಜೋರು ಬರ್ಪುಂಡು ಬಟ್ ತೋಜಾರೆ ಆಪುಜಿ. ಟ್ವಿನ್ಸ್ ಬೇಬೀಸ್ ನ ಅಮ್ಮಗ್ ಮಾತಾಡ್ತಾ ಆಪುಂಡು, ಅವು ಕರೆಕ್ಟ್. ಅವಂದಿಜ್ಜಿ. ಅವಂದ್ ಅವಂದ್ ಜಿಲ್ಲ ನಾವು ಅಮ್ಮನಗಲೇ ಗೊತ್ತುಪ್ಪುನು. ಗಗನ್ ಶೆಟ್ಟಿ ನಿಗನ್ ಲಾಗ್ ಇಡ್ಡೆ ಆಪುಂಡು. Thank you bro, thank you so much. Thank you bro ನೀರು. Thank you ಮಾಮ, ಬನ್ನಿ. Thank you ಮಾಮ. ರಕ್ಷಿತಾ ಅಮ್ಮ ಒಲಿದ ಅಮ್ಮ ಉಲ ಇಲ್ಲ ಅಮ್ಮ. ಮಾಮ. ಮಲೆ. ಅಭಿ. ನೇಹ ಅಲ್ಲ ನೇಹ ಸಾಲಿಯನ್ ಐಫೋನ್ ಶೋರೂಮ್ ಇರೇನ್ ತೂತಿನ ಪೊಣ್ಣು. ಅಯ್ಯೋ ದೇವರೇ, ಆ ಒಂಜಿ ಮಲ್ಲ ಎಂಕಲ್ಲ ಘೋರ ಕ್ರಿಯೇಟ್ ಮಲ್ದಿಂಗೆ. ಘೋರ ಯುದ್ಧ ಆತಂಡು, ಘೋರ ಯುದ್ಧ ಆತಂಡು. ಅದು ಇತ್ತಿನ ಅಂದೆ ಪೊಣ್ಣು ಅದು ಪೊಣ್ಣು ಇತ್ತಿನ ಪೊಣ್ಣು ಇತ್ತಿನ ಮಸ್ತ್ ಬನ್ನಿ ಬಲೆ ಇದಕ್ಕೆ ಏನಂದ್ರೆ ಬಲೆ ಅಯ್ಯಯ್ಯ ಬಲೆ ಇಡಿ. ರಿತಿಕಾ ರಿತಿಕಾ ಅಪೂರ್ವ ಅಕ್ಕ so cute. Thank you. Sound ಎಂತ ಜಲಸ್ ಮಾರಿದೆ? ಮಾರೆ. ಎಂಕ ಏನನೆ ಜಲಸಿನ ಅವರನ್ನು. ಮಾರೆ. ಅಲ್ಲ ಅಲ್ಲ ತೆಲ್ಕೆಲ್ಲ ತೆಲ ತೆಲ್ಕೆಲ್ಲ. ಏ ಬಿರೇಡ್ ಮಾಡೋಣ ನಾನೇ. Your babies are so cute and sweet, lovely. Thank so you. Cute. It's so cute ಗಂಡ. ಹಾಯ್ ಎಷ್ಟು I T I ಊಟ ಹೇಳ್ಬೋ ಯಾನ್ ಎ ಸಿ ಬ್ರೋ, ಯಾನ್ ಎ ಸಿ ಮಲ್ದಿ ಅಂಡ್ ಹೆಂಗ್ ಸತ್ಯ ನೋಡಿ. ಹಿಂಗ್ ಚೂರ್ಲ ಇಂಟ್ರೆಸ್ಟ್ ಇತ್ತು ಹಿಂಗ್ ಮೆಕ್ಯಾನಿಕಲ್ ಅವು ಎಂಕ ಎಂಗ ವಿಷಯ ಹೆಂಗ್ ಗೊತ್ತಿಲ್ಲ ಇತ್ತಿಜಿ. ಎ ಸಿ ಫೀಲ್ಡ್ ಬನ್ನ ಏನ ಅವಳ ಗೊತ್ತಿಲ್ಲ ಇತ್ತಿಜಿ. ಅಂಚಿನ ಟೈಮ್ ಮಲ್ಪ ಮಲ್ದಿನಿ ನಾನು. ಆಯ್ತಾ, ನಾನು ಫುಲ್ ಸ್ಟೋರಿ ಇದೆ ಪನ್ಪೆ, ನಾನು ನೆಕ್ಸ್ಟ್ ಲಾಗ್ ಮಲ್ಪೆ. ಈ ಕಣ್ಣು ಬರಲಿ. Ganesh Shetty Nikhil so cute couples. Thank you, thank you Ganesh. Ashwitha Ashu ಒಣಸಾಣೆ ಅನ್ನ ಇಜ್ಜಿ ಸಿಸ್ ನನ್ನ ಅವಡು ಈರ್ನಾಂಡೆ. ಪ್ರಣೀತ್ ಶೆಟ್ಟಿ ಈರ್ ಏಪ ಪೋವರೆ ಪೋರಿ എന്നೊಂಜಿ ಡಿಲೇನೇ ಆವೊಂದುಂಡು ಮಾರ್ರೆ, ಡಿಲೇ ತಮಿತ್ ಡಿಲೇ ಆವೊಂದುಂಡು. ಆಕ್ಚುಲಿ ಅಕ್ಟೋಬರ್ 5 ಲೈ ಓಡಿತ್ತು ನಾವು, ಡಿಲೇ ಅಂಡ್ ಕೂಡ ನಸೀಬ್ ಸಮಾಜ್. ಎನ್ನ ನಸೀಬಾತ ಹಾಲು ಮಾರಿ ನಂದು ಸೋಲು ಗೊತ್ತಿಜ್ಜಿ. ಮೇರಿ. ಎನ್ನ ಕೂಡ ಡಿಲೇ and may be November. November December. ಅಪೂರ್ವಕ್ಕಾಗ ಪುಗರ್ನಾಗ ಬಾರಿ ಖುಷಿ ಆಪುಂಡು ರಿತಿಕ ರಿತಿಕ. ಅವು ಆಪುಣತಿ. ಅಲ್ಲ ದೀಪಕ್ ದೀಪಕ್ ಗೊತ್ತಿರ್. Hi bro and sis, last time ಯಾನ್ ನಿಕಲ್ನ ಲೈವ್ ಮಿಸ್ ಮಲ್ತೆ, ಎಲ್ಲ ಸೌದಿ ನ್ಯಾಷನಲ್ ಡೇ ಅಂಚ ರಜೆ ಐತಿ ಅಂತ ನಿಕಲ್ನ ಲೈವ್ ತೂರು. ಹಾ thank you bro. ತೂಲೆ ತೂಲೆ ಎಲ್ಲ ತೂಲೆ ಎಲ್ಲ ಫುಲ್ ಸ್ಟೋರಿ ತೂಲೆ. ಎಂಗ್ಲ ಕಡೆ ಇಂಚ ಪಾತಿ ಅಂತ ಬೈ ಆಗ್ಲ ಕುದೊಂದು ಈರ್ನ ಬಗ್ಗೆ ಅಮ್ಮ ಯಾನ್ ಅಪೂರ್ವ ಅಪರ ಪನೊಂದಿತ್ತ. ಯಾನ್ಲ ಎಸಿ ಬ್ರೋ ಇತ್ತೆ ಸೌದಿ ಉಲ್ಲೆ ಬ್ರೋ, ಗಲ್ಫ್ ಲೈಫ್ ನನ್ನ ಊರುಡೆ ದಾಲ ಮಲ್ಕೋಡು. ಅವೇ ಬ್ರೋ ತೂಲೆ ಊರೇ ಬೆಸ್ಟ್ ಏಪಲ ಅಣ್ಣ ದಾಲ್ಪು ನಮ್ಮ ನಮ್ಮ ಹಣೆವರ ಅಂಚ ಒಪ್ಪುಂಡು ಕೋಡೆ ಆಪುಂಡು ದಾಲ ಮಲ್ಪರಲ ಆಪುಜಿ. ಈರೇನೆ ಫೀಲ್ಡ್ ವರ್ಕ್ ಅತ್ ಕಂಪನಿ ಉಲಾಯ್ಡಿ ಮೇಂಟೆನೆನ್ಸ್. ಅಶ್ವಿನಿ ಅಪೂರ್ವ ಮತ್ ಮಾತ್ರ ಅತ್ತು ಬ್ರೋ ಬ್ರೋ ಬ್ಯೂಟಿಫುಲ್. ವಾ thank you, thank you so much. ಅಲ್ಲೇ ಒರ್ತಿದ್ರು ಜನ ಅಲೆ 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 ಒರ್ತಿಗೆ ಒರ್ತಿಗೆ ನಂಜಾಡ ಒರ್ತಿಗೆ ನಂಜಾಡ. ಎಂಕ ನಂಜಿ ಆತು ಎಂಕ ನಂಜಿ ಎನ್ನ ಕಣ ಎಂಪೊರ್ಲು ಖುಷಿ ಆತು. ಆ ವಾ. ಪೊಣ್ಣು ಬಣ್ಣ ಅಂತ. ಏ ಬಂದಿಲ್ಲ ರಿಪೀಟ್. ಪ್ರಮೀಳಾ ಜಿ ಅಕ್ಕ ಅವರ ತೆಲುಪುಲೆ. ಹೇಳ್ತೇತಿ. The craft edition bro daily vlog ಮಲ್ಪಲೆ. Okay bro ಮಲ್ಪೆ, ಟ್ರೈ ಮಲ್ತೊಂದುಲ್ಲೆ ಮಲ್ಪೆ ಡೈಲಿ ವಾಡುವೆ. ಲವ್ ಸ್ಟೋರಿ ಲಾಗ್ ಅಮ್ಮ ತೂತು ಜೇರಿ ತೂತೇರು ತೂತೇರು ಸಿಸ್ ಅಮ್ಮ ತೂತೇರು. ಏರಮ್ಮ? ನಮ್ಮ ತೂತೇರು ತೂತೀರ ಆರ್ ಏರ್ ತೂಜೇರು ಆರ್ ಸುರು ತುಪ್ಪೇರು ಅವರ ಒಂಜಿ ಪಚ್ಚಲ ತುಪ್ಪೇರು ಆರ್. ಎನ್ನ ಅಮ್ಮಗೆ ಇದೆಲ್ಲ ಅಬ್ಜೆಕ್ಷನ್ ಇತ್ತು ಲವ್ ಇತ್ತು. ಅರೆ ಗೊತ್ತಿತ್ತು ಅರೆ. ಅರೆ ಫಸ್ಟ್ ಸುರುಕ್ ಯಾನ್ ಯಾನ್ ಪಂದೆ ಲವ್ ಮಲ್ದಿ ಐನ ಅಮ್ಮಡ ಯಾನ್ ಪಂದೆ ಲವ್ ಮಲ್ದಿ. ಅಮ್ಮ. ಜುಜ್ಜು ಉಂಡು ಜುಜ್ಜು ಜುಜ್ಜು. Field work bro. Field work ಅಂದ್ ಬ್ರೋ, ಎಂಕ್ ಗೊತ್ತಾಪುಂಡು. ಇರ್ನ ಫೀಲ್ಡ್ ವರ್ಕ್ ಪನ್ನ ಆತೆ ಬಂಗ ಉಂಡವು, ಇಸಿ ಇಜ್ಜಿ. ಗಣೇಶ್ ಶೆಟ್ಟಿ ಇನಿ ಇಜ್ಜೆ. ಪ್ರಣೀಶ್ ಶೆಟ್ಟಿ ಇನಿ ಇಜ್ಜೆ ವ್ಲಾಗ್. ಇನಿ ಆಕ್ಚುಲಿ ನಾನು ಲೈವ್ ಬರ್ಪೇದೆ, ಐಕೋಸ್ಕರ ನಾನು ವ್ಲಾಗ್ ಪಾಡ್ದಿಜ್ಜಿ. ಎಲ್ಲೆ ಪಾಡ್ವೆ, ನಾನು ಮಲ್ದೆ ವ್ಲಾಗ್, ಎಲ್ಲೆ ಪಾಡ್ವೆ. ಅಂದೆ ಬ್ರೋ, thanks. ಅಮ್ಮನ್ ಕೇಂಡೆ ಪಲ್ಲೆ. Okay, God bless you all. Thank you, thank you bro. ಅಮ್ಮ ದೀಪಗಿರಿ ಕೇಂಡೆ ಪಾತಿರೋದ ದೀಪಗಿರಿ ನೈಜ್. ಹಾಯ್ ಪಲ್ಲೆ, ಹಾಯ್ ಪಲ್ಲೆ ಅಮ್ಮ. ಹಾಯ್. ಅಮ್ಮನ್ ಲಿಪ್ ಲೈವ್, ಅಮ್ಮನ್ ಲಿಪ್ ಇಲ್ಲ. ಅಮ್ಮನ್ ಮಸ್ತ್ ಡಿಮಾಂಡ್ ಇಲ್ಲ ರೀ ಅಮ್ಮ. ಮಗ ಯಾವ ಗಾಯ್ಸ್, ಅಂಚ ದೀಪೆ ಅಮ್ಮಲ ಬರ್ಪೇರು. ಪ್ರಮೀಳಾ ಜಿ, ಈರ್ನ ತೆಲಿಕೆ ಬಾರಿ ಪೊರ್ಲು. ಈರ್ ಏರ್ನ ಪಂಡ್ರ ಅಂತ ಗೊತ್ತಾಯ್ಜಿ. ಮಲ್ಲೇಜಿ, thank you so much. ಅಪೂರ್ವ ಬಂಡಲ್ ಪರ್ ಮೆಜಾರಿಟಿ ಬರ್ಪಿನ ಅಲೆಗೆ. ಹಾಯ್ ಬ್ರೋ, ಎಂಚ ಉಲ್ಲರ್? ಅಪೂರ್ವ ಬಕ್ಕ ಅಮರ್ ಬೊಳ್ಳಿಲು ಎಂಚ ಉಲ್ಲೆರ್? ಕ್ಯೂಟ್ ಫ್ಯಾಮಿಲಿ, ದೇವೆ ಎಡ್ಡೆ ಮಲ್ಪಡ್, ಯಾನ್ಲ ಆಶೀರ್ವಾದ ಬ್ರೋ. ಜೋಕ್ಲೆನ್ ತೂನ ಮಸ್ತ್ ಖುಷಿ ಆಪುಂಡು. Thank you, thank you so much Veena. ಅಲ್ಲಿ ಅಮ್ಮನ್ ಲೆತ್ತೆ ಲೈವ್ ಅಮ್ಮ. ಹಾಯ್. ಡ್ಯಾನಿ ಡೇನ ಫಾರಿನ್ ಲಾಕ್ಸ್ ಬರ್ಪುಂಡ? ಫಾರಿನ್ ಲಾಕ್ಸ್ ಅಂದಂದು ಯಾನ್ ಪೋಯ್ಬಕ್ಕ ಯಾನ್ ಪಂತೆ ಬರಣಿಲ್ಲ ಲೈವ್ ಇಡ್. ಯಾನ್ ಮ್ಯಾಕ್ಸಿಮಮ್ ಟ್ರೈ ಮಲ್ಪೆ. ಯಾನ್ ಎನ್ನ ಕ್ಲಿಪ್ಸ್ ಏನಿತ್ತು ಬಕ್ಕ ಅಪೂರಡ್ಲ ಪಂತೆ ದಲ ಕ್ಲಿಪ್ಸ್ ಇತ್ತು ಎಡಿಟ್ ಮಲ್ತದ ಬಕ್ಕ ಅವೇನ್ ಮಿಕ್ಸ್ ಮಲ್ತ್ ಪಾಡುವ. ಸಪೋರ್ಟ್ ಕೊರ್ ಲೈಕ್ ಲಾ. ಇತ್ತು ಎಡ್ಡೆ ಆವಂದು, ಬಟ್ ಚೂರಾಂಡಲ ಯಾನ್ ಅವೇ ವಿಡಿಯೋ ಎಂಡ್ ಮಲ್ಪರೆ ಬಲ್ಲಿಂದು ಮಿಸ್ ಮಲ್ಪರೆ ಬಲ್ಲಿಂದು ಚೂರಾಂಡ ಕ್ಲಿಪ್ಸ್ ಪಾಡೊಂದು ಉಪ್ಪುವ. ಬಲೆ. ಇತ್ತಿತ್ತು. ಯಾನ್ ಮಲ್ಲೆಜ್ಜಿ ಅಲ್ ಬಾರೆ. ಇದಾರಲ್ಲ. ಬರ್ಚಿ. Neha Salian, few words about Deepak Shetty. ಏನ ಮೆಗ್ಗೆನ ಬಗ್ಗೆನಾ? ఆయన ಬಗ್ಗೆ ದಾದ ಬೆಸ್ಟ್. ಆಯ್ ಆಯ್ನ ಬಗ್ಗೆ ಯಾವ ಮಾಡೋಡ? ಆಯ್ ಆಯ್ ಮಲ್ಲ ಪೋಕ್ರಿ ಗಿಟ್ಟಿ. ಇಜ್ಜಿ ಇಜ್ಜಿ, ಆಯ್ ಆಕ್ಚುಲಿ ಬೆಸ್ಟ್ ಕುಕ್ ಆವೆ ಆಯ್. ಬೆಸ್ಟ್ ಕುಕ್, ಬೆಸ್ಟ್ ಗೈಡ್ ಪೂರಲ. ಬೆಸ್ಟ್ ಕುಕ್ ಮಲ್ಪೆ. ಬೆಸ್ಟ್ ಮೈತಿನೆ, ಬೆಸ್ಟ್ ಬ್ರದರ್. ಈರ್ ಅಮ್ಮಡ ಕ್ಲೋಸ್ ಬಿಫೋರ್ ಮ್ಯಾರೇಜ್? ಈರ್ ಅಮ್ಮಡ ಕ್ಲೋಸ್ ಬಿಫೋರ್ ಮ್ಯಾರೇಜ್ ಏರ್? ಹನ್. ಯಾನ? ಅಂದೀರೆ ನಾನು. ಅಂದ್, ಯಾನ್ ಮಸ್ತ್ ಕ್ಲೋಸ್ ತಪ್ಪು ಆಗೇನೆ ಅಂದ. ಗ್ರೀಷ್ಮ ಅಕ್ಕ ಬೇಗ ಚೂರು ಪಲ್ಲೆ ಅಣ್ಣ ಇದೆ. ಅಕ್ಕನ ಬಗ್ಗೆ ಪಲ್ಲೆ ಚೂರು ಅನ್ನ ಪಲ್ಲೆ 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 ಪಲ್ಲೆ. ಅಕ್ಕನ ಬಗ್ಗೆ ಏನ ಪನ್ಪಿನಿ ಮಾರೆ? ಪಂಡ್ರೆ ಫೋನ್ಡ ಮಸ್ತ್ ಉಂಡು. ಎಡ್ಡೆ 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 ಬನ್ನೊಂದಿಲ್ಲ. ಎಡ್ಡೆ ನಾನು. ಅಕ್ಕನ ಹಾಲ್ ಬಗ್ಗೆ ಇಚ್ಚಪ್ಪ. ಹಾಲ್ ಮಸ್ತ್ ಎಡ್ಡೆ, ಭಯಂಕರ ಕೋಪಲೆ ಮೂಲೆ ಉಂಡು ಮುಂಗುದ ಕೊರಿತು ಮಲ್ಲ ಗರ್ವಿಷ್ಟಿ. ಗರ್ವಿಷ್ಟಿ. ಯಾನ್ ಗೊತ್ತಾದಿದ್ದೀನಿ ಗರ್ವಿಷ್ಟಿ. ಪಟೊಂದಿನ ಮಲ್ಲ ಗರ್ವಿಷ್ಟಿ. ಮೇರೆಗ್ ಮಸ್ತ್ ಗರ್ವ ಇತ್ತು, ನಾಡ ಮಸ್ತ್ ಕಮ್ಮಿ ಆತು. ಮಸ್ತ್ ಆಲ್ವೇರ್. ಆ, ಅಕ್ಕನ ಬಗ್ಗೆ ಏನು ಪಂತಿ ಬಕ? ಮಸ್ತ್ ಪಾಪ, ಮಸ್ತ್ ಪಾಪದ ಪೊಕ್ಕಡೆ ಪೊಣ್ಣು. ಪಿಲ್ಲೆ ಐತೆ ಈ ಪನ್ನ ಪುಲ್ಲೆ ಅವು. ಇದಿನ ಬಗ್ಗೆ ವಲ್ಲ ಇದ್ದಾಪುಣ ದೈಕೋಸ್ಕರ ಅಂತೆ ಪುಗರಣ ಆಪುಣ. ಗೊತ್ತಾನ್ ಗೊತ್ತಾನ್ ಮಲ್ಲೆಜ್ಜಿ. ಫೋನ್. ರಿತಿಕಾ, ರಿತಿಕಾ ಬ್ರೋ, ಈರ್ನ ತೆಲಿಕೆ super. Thank you, thank you Ritika. Sudhakar Kumar, hi hi. Rakshita ಅಮ್ಮನ್ ಪಾತಿಯರ್ ಪಲ್ಲೆ. ಅಮ್ಮ ಪಾತಿಯರ್ ಅಮ್ಮ. ಅವಳುಂಡೆ ಇಪ್ಪಡಿ ಇಪ್ಪಡಿ ಮಲ್ಲೆಜ್ಜಿ. ಹಾಯ್ ಮಗ. ಆತಿ ಅಮ್ಮನ ಆತಿ. ಹಾಯ್ ಮಗ. ಹಾಯ್ ಮಗ. ಅಕ್ಕನ ತೆಲ್ಕಿ, ಅಕ್ಕ ಅಕ್ಕನ ತೆಲಿಕೆ ಆಗಲಿ ಅಮ್ಮಣ್ಣ ನಿಂಗೆ ಗೊತ್ತು ನಾವು ಆಬ್ವಿಯಸ್ಲಿ ಯಾಲ ತೆಲಿಕೆನ ಎಡ್ಡೆ ಇಪ್ಪುರು. ಅರ್ನಲ್ ಎಡ್ಡೆ ಉಂಡು. ಡ್ಯಾನಿ ಡೇನ್ ಅಕ್ಕವರ ಕೋಪ ಮಲ್ಪುಲೆ. ಅವು ಕೊಪ್ಪ ಮಲ್ಪಲೆ. ಏ ಕೋಪ ಮಲ್ಪಲೆ, ಕೊಪ್ಪ ಮಲ್ಪಲೆ. ನಾನು ಕೊಪ್ಪ ಮೀನ್ಸ್ ಕೋಪ ಕೋಪ ಪೋಡು ಮಸ್ತ್. ಕೋಪ ಅವು ಇತ್ತೆ ಬರೋದಿಲ್ಲ. ಮೊಬೈಲ್ ಗೆತ್ತೊಂಡರ? ಇಜ್ಜಿ ಬ್ರೋ, ಯಾನ್ ಮಗ ತನ್ನ ತೀರು ಎನ್ನ ವ್ಲಾಗ್ ತೂಜರಲೆ, ಇದು ವ್ಲಾಗ್ ತೂಜರ್. ಅವು ಆಕ್ಚುಲಿ ಸರ್ಪ್ರೈಸ್ ಸರ್ಪ್ರೈಸ್ ವ್ಲಾಗ್ ತೂಲೆ, ಗೊತ್ತಾಪುಂಡು ಯಾನ್ ಗೆತ್ತೊಂದು ಜಾವು. ಯಾನ್ಲ ಯೂಟ್ಯೂಬ್ ಮಲ್ಪೊಡ್ ಪಂದ್ ಎನ್ನುನು, ಬಟ್ ಧೈರ್ಯ ಯಾವುಜಿ. ದಾಲ ಟಿಪ್ಸ್ ಉಂಡೆ? ದಾಲ ಆಪುಜಿ ಬ್ರೋ. ಈರ್ ಪೂರ ಸ್ಟಾರ್ಟ್ ಮಲ್ಪಲೆ, ಬಕೊ ಇರೆಗ್ ಎಂಕುಲ್ಲ ಇವೆಂಚುವಲಿ ಇರೆಗ್ ಉಂಡತೆ ಅವು ಧೈರ್ಯ ಎಲ್ಲ ಬರ್ಪುಂಡು. ಪನ ಇರೆಗ್ ಅವು ಹೆಸಿಟೇಷನ್ ಲೊಪ್ಪುಜಿ ಜನಕ್ಲೆ. ಸ್ಟಾರ್ಟಿಂಗ್ ಮೆರೆಗಿತ್ತನ್ ಮಸ್ತ್ ಎಂಕಲ್ ಇತ್ತನೆ. ಎಂಕಲ ಇತ್ತನು ಹಾಲ್ ಪನ್ಪಿಂದಿಲ್ಲ, ಎಂಕಲ ಇತ್ತನಿಗೆ ಹಾಲ ಗಮ್ಮತ್ತು. ಚಾನೆಲ್ ಎನ್ನ ಬದರ್ ಬರೋಡು ಅಣ್ಣ ಹಾಲ್ ಬಾತಿರ ಜೋರು ಸುರುಕು. ಹಲೋ ಗಾಯ್ಸ್ ಬಿರಿಯಾನಿ ಬರೋಡು ಅಂಚ ಇಜ್ಜಿ. ಅವು ಇರೆಗ್ ಆಬ್ವಿಯಸ್ಲಿ ಎರೆಗ್ಲ ಆಪುಂಡೆ ಸುರುಕು ಮಲ್ಪುನಾಗ. ನನ್ನ ಬಕ್ಕ ಬಕ್ಕ ಇರೆಗ್ ಇರು ವ್ಲಾಗ್ಸ್ ಬುಡಂದು ಇರೆಗ್ ಕಾನ್ಫಿಡೆನ್ಸ್ ಬರ್ಪುಂಡು. ಕಮೆಂಟ್ಸ್ ಪೂರ ಎಡ್ಡೆ ಬರ್ಪುಂಡತೆ ಅದಾಗ ಎಡ್ಡೆ ನಮಕ್ಲೆ ಧೈರ್ಯ ಆಪುಂಡು. ಹಾಯ್ ಅಕ್ಕ ಅಣ್ಣ. ಲಕ್ಷ್ಮಿತ ಏರು ಲಕ್ಷ್ಮಿ ಲಕ್ಷ್ಮಿತಾ ಕಲಡ್ಕ, ಹಾಯ್ ಅಕ್ಕ ಅಣ್ಣ. Hi hi sis. Hi sis. Neha sir ಅಮ್ಮಡ ಪಲ್ಲೆ ಪಲ್ಲೆ ಶ್ರವಣ ಅಣ್ಣನ ಬಗ್ಗೆ ಅಮ್ಮ ಆ ಮೇರ್ನ ಬಗ್ಗೆ ಅಮ್ಮ ಪನೊಡ್ಗೆ. ಎನ್ನ ಬಗ್ಗೆ ಬರೋಡಿ. ಮಲ್ಲ ಕೋಪಿಸ್ಟೆ ಪಲ್ಲೆ ಪೂರ ಪಲ್ಲೆ. ನಮಗೆ ಎಡ್ಡಂದಿನಿ. ಆಡ್ತಿಲೆ ಒನ್ ಸಿಂಪಲ್ ವರ್ಡ್ ಆಡ್ತಿಲೆ ಒಂಜಿ ಒನ್ ಲೈನ್. ಇಜ್ಜಿ ಅರೆ ಬೆಚ್ಚಾಡ. ಮಾತ್ರ ಏನಡ ಗರ್ವಣ ಅಲ್ಪೆ ಅದಗ ಕರ್ದು ದಕ್ಕ. ನಮ್ಮ ಮಲ್ಲ ಪೆಟ್ಟಿಸ್ತಾವೆ ಯಾರು ಪಾತಿ ರಂಜನಿ ಕಡ್ಪುನ ಬತ್ತೀರ. ಹಾಯ್ ಅಕ್ಕ ಅಣ್ಣ ಆಂಡ್ ಅಮ್ಮಡ ನಿಗ್ಲ ಅಮ್ಮನ ಏನ್ ನೋಡ್ಚಿ ಮಾರೆ ಅಮ್ಮ ಈ ಅಕ್ಕನ ಕಾರು ಇಪ್ಪುರ ಎಡ್ಡೆ ಆಪುಡು. ಆ ರೈಟ್ ಸರಿ ಓಲ್ ತಿಕ್ಕುಣಂದು ಚಾನ್ಸ್ ತಿಕ್ಕುಣಂದು. ಅಲ್ಲ ಗಮ್ಮತ್ತುಂಡು ಯಾನ್ ತುಲೆ ಆಲೇ ಪನ್ಪಿನಿ ಏನ ಮಿಸ್ ಆಪುಡಲ್ಲ ಬಾಯ್ಡ್ ಅದಕ್ಕೆ ನನಗೆ ಏನ್ ಪಂಡೆಡ ಇಲ್ಲಿ ಏನು ಎದಲ ಪನ್ಪಿನಿ. ಅವೆ ಎದಲ ಅಂಚ ಬಕ್ಕರ. ಇಂಚ ಅಂದ್ ಮೆಚ್ಚಾಪುಂಡು. ಐಕೆ ಕಣ್ಣನೆ ಬಿಡ್ದೆ. ಅಲ್ಲ ಏತಲ ಆಯ್ತಲ್ಲ ಅಮ್ಮದಲ್ಲ. ಐಕೆ ಕಣ್ಣನೆ. ಶೆಟ್ಟಿ ಶೆಟ್ಟಿ ಡಿಲೀಟೆಡ್ ಏನೋ ಮೆಸೇಜ್. ಸುಧಾಕರ್ ಕುಮಾರ್ ಹಾಯ್ ಹಾಯ್. ಅಪೂರ್ವ ಈರ್ ಆಫ್ಟರ್ ಮ್ಯಾರೇಜ್ ಏನ ಚೇಂಜಸ್ ಆತದೆ? ಯಾನಿ? ಆಲ್ ಆಫ್ಟರ್ ತೋರ. ಮ್ಯಾರೇಜ್ ಬಡ್ಡಿ ಕಮ ಮಲ್ಲ ಬಡ್ಡಿ ಕಮಲ ಆತಲ್ಲ. ಬಡ್ಡಿ ಕಮಲ. ವಿಜಯ್ ಜಿ. ನಾನು ತೋರಾತೆ ಅಂತ ಆಫ್ಟರ್ ಮ್ಯಾರೇಜ್ ಎಡ್ಡೆ ಫಿಗರ್ ಮೇಂಟೈನ್ ಮಲ್ತೊಂದಿತ್ತೆ ಬಾಲೆ ಬೊಕ್ಕ ಪೂರ ಬೈದು ಪಂಜಿ ಪೂರ. ರಕ್ಷಿತ ಅಮ್ಮನ ತೂಂಡ ಯಾವ ಖುಷಿ ಆಪುಂಡು ಅಮ್ಮನ ಅಮ್ಮನ ತುಂಡಲ್ಲ ಖುಷಿ ಆಪುಂಡು ಅಮ್ಮ. Thanks ಮಗ ಪಂದೆಮ್ಮ. Thanks ಮಗ. ಸೂರಜ್ ಕೋಟ್ಯಾನ್ ಹಾಯ್ ಹಾಯ್ ಸೂರಜ್. ಡ್ಯಾನಿಡೇಲ್ ಆಂಟಿ ಉಡುಪಿ ಡಾನ್. ಆಂಟಿ ಮಾರಿಗುಡಿದ ಡಾನ್. ಅವ್ರ ಮಲ್ಲ ಡಾನ್ ಆರ್ ಇದು ಗೊತ್ತುಜ್ಜಿ ಮಲ್ಲ ಬೆಟ್ಟಿಸ್ಟ. ಆರ್ ಮೂಜಿ ಆಣಲ್ ತಾಂಕೊಡಂಡ ಇನ್ನಲಿ ಇರಿ ಏತು ಮಲ್ಲ ಡಾನ್ ಅಂದಾರ್. ಆರ ಒಡೆಲ ಪಕ್ಕ ಪೆಟ್ಟು ಪೋಡ್ ದುಂಬಾರ್ನ ಒಂದು ನಿಂಚ ವೈಪುನ. ಏರ್ ಅರ್ನ ಜೋಕ್ಲೆಗ್ ಏರ್ ದಾಲ ಬಂದಜ್ಜಿ ಆ ಡಾನ್ ಆದ ಆಪಿರ. ಫಸ್ಟ್ ಗೆ ಪೊಡಿ ಬಕ್ಕ ಬಕ್ಕ ತಲೋಳ ತೊಂದರೆ. ಪೊಡಿ ಹೋಯ್ಪುರ ಬೊಕ್ಕ. ಪ್ರಸಾದ್ ಪೂಜಾರಿ ಹಾಯ್ ಹಾಯ್ ಪ್ರಸಾದ್. ವನಿತಾ ಸಾಲ್ಯಾನ್ ಈರ್ ಮಸ್ತ್ ಮಲ್ಲ ಎಡ್ಡೆ ಪೊಣ್ಣು ಮಸ್ತ್ ಮಲ್ಲ ಲೇಕ್ ಎಡ್ಡೆ ಪೊಣ್ಣು ಮಸ್ತ್ ಲಕ್ಕಿ ಬಂದ್ರೆ ಪೋಯಿನಂದಾರ್. ಓಕೆ ಅಂದ ಅಂದೆ thank you thank you. ಅಕ್ಕ ಲಕ್ಕನೆ ಮಲ್ಪುನು ಮೊರನಿ ಅಲ್ಲಿಗೆ ನಿಗ್ಲನ ವಿಡಿಯೋ ಶೇರ್ ಮಲ್ತಿತ್ತು ಶೆಟ್ಟಿ. ಅಂದೆ ಏನಿಂಚ ಅವನ ಜೋರತೆ. ಅಪ್ಪಣ ಈರೇನ ಆರ್ ಮಸ್ತ್ ಮೋಕೆ ಮಲ್ತೊಂದು ತೂಲೆ. ತುಲೆ ತುಲೆ ಇಂಚ ಡೈಲಾಗ್ ತಿಳಿ ಡೈಲಾಗ್ ಬರೋ ದಾಲ ಕಮ್ಮಿ. ಬೇರೆ ಏರ ಬರ್ದಿವಿ ಶೆಟ್ಟಿ. ಅವು ಏರ ಇಂಗ್ಲ ಗೊತ್ತು ಶೆಟ್ಟಿಂದ ನನ್ನ ಪುದರ್ ಇಟ್ಟು ನನ್ನ ಪುದರ್ ಗೊತ್ತುಜ್ಜಿ. ಪುದರ್ ಇರಿಂಗಿನ. ಅರೆ ಅಮ್ಮಗೆ ಏನಂದ್ರು ಏನ ಪುದರ್ ಏನಂದ್ ಅಶ್ವಿನಿ ಸೂಪರ್ ಅಮ್ಮನ ಡೈಲಾಗ್. ಶ್ರವಣನ್ನಾಗ ಎಕ್ಸ್ ಇಜ್ಜರ ಏರ್ಲ ಪುರಕ್ಕ ದುಂಬು. ಅವು ಬದರ್ದು. ಇಜ್ಜಿ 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 ಇಜ್ಜಿ. ಮಲ್ಲೆ ಜವ. ಆಕ್ಚುಲಿ ಏನ ಬಂದಾಗ IT an first log ಮಲ್ತೆ ಪಂಡಿತೆ ಆ ವಿಡಿಯೋ ಮಲ್ಪರೆ ಆತಿಜಿ ಪಾಡ್ರೆ ಆತಿಜಿ ಬಂದ IT an ಎಂಕುಲು ಅಲ್ಲಿ ಪಂದಿತ್ತೋಲು ಎಕ್ಸ್ಪ್ಲೇನ್ ಮಲ್ದಿತ್ತೋಲು ಅಂಡ ಅವು ಕುಡೊಂಜಿ ಲಾಗ್ ಮಲ್ಪನ ಎಂಕುಲು ಪಂಡ್ ಪಂತಿಜ. ಬೊರ್ಚಿ. ಅವು ಬೊರ್ಚಿ ದಾಯಗ ಪುರ ಬೊರ್ಚಿ ನಮಕ್ ದಾಯಗತಿ ನಮ್ಮ. ಆಯ್ನ ಪೋಯಿನ ಮದ್ಮೆ ಆಯ್ಬೊಕ್ಕ ಎಡ್ಡೆಲ್ಲ ಅದು. ಮದ್ಮೆ ಆಯ್ತು ಲವ್ ಆಯ್ಬೊಕ್ಕ ಎಡ್ಡೆನೆಲ್ಲ. ಬೊರ್ಚಿ ಅತೀರ್ ಆಫ್ಟರ್ ಮ್ಯಾರೇಜ್ ಗುಣ ಅಂಡ್ ಏನ ಚೇಂಜ್ ಆತರ ಅತ್ತೆ ಆಫ್ಟರ್ ಮ್ಯಾರೇಜ್ ಗುಣ ಗುಣಾನಿ. ಇದು ಏನ ಚೇಂಜ್ ಆತ? ಗುಣ ಗೊತ್ತಾದ ಚೇಂಜ್ ಆತಿ ಇರೇ ಗೊತ್ತು. ಜೋರತ್ತು ಮದ್ಮೆ ಆಯ್ಬೇಕು. ಯಾರಿಗೆ ಮದ್ವೆ? ಮದ್ಮೆ ಆಯ್ಬೇಕು ಜೋರತ್ತು ಮದ್ಮೆ ಪುನಃ ಅವ್ರು ತುಂಬ ಪಾಪ ಇತ್ತು. ಅಲ್ಲ ಅಲ್ಲ ಅಮ್ಮನ ಡೈಲಾಗ್. ಬರೀ ಪಾಪ ಇತ್ತು. ಏನನ ಕಡ್ದಕ್ಕಿ. ಪಾಪದ ಬಂದಿತ್ತು ಮದ್ಮೆ ಆಗ್ಬೇಕಂತ ಜೋರ. ಮದ್ಮೆ ಆಗ್ಬೇಕತ್ತೆ ಬಾಲೆ ಆಗ್ಬೇಕು ಒಂಚೂರು ಜೋರ. ಬಜಿ ಪಾಪನ ಬಜಿ ಪಾಪ. Akshita J Kulal little ones in show. ಮೂಲು ಮೂಲ್ಯರು ಲಿಟಲ್ ಒನ್ ಅಲ್ಲಿ ಮೂಲ್ಯರು. ಲಿಟಲ್ ಮೂಲು ಪಂಟೆಡ್ ಗೊಬ್ಬೊಂದುಲ್ಲೇರು. ಅಯ್ಯೋ ಅಯ್ಯೋ ಅಪ್ಪ ಸಡಿಗೆ ಆಮೇಲೆ ನೋಡ ಕೈಪು. ಏನು ಕೈ ಬೆಚ್ಚ ಇದ್ದಾರಾ? ಕುಳ್ಳು ಹೊಡ್ಸು ಕುಳ್ಳು. ಅವು ಮೀನ್ ಫ್ರಿಜ್ ಈಚ್ ಅದರ್ ಕಪಲ್. ಅಯ್ಯೋ ಬಾಬಾ ಬಮ್ಮ ಇವನ್ ಹೆಂಚಿನ ಪೊಣ್ಣು ಮಾರೆ ಇದೆ. ಶೋ ಮಲ್ತೆ sis Akshita Greeshma each other couple ನಿಕ್ಕು. Made for each other. Made for each other. Oh, thank you, thank you so much Greeshma. Akshita joke ಜೇಕುಲ ಜೋಕ್ಲೆನ್ ತೋಜಾರೆ ಎಲೆ ತೋಜಾಯತೆ ಶೆಟ್ಟಿ. ಜೋಕುಲಲ್ಲಿ. ಅಮ್ಮ ನೆರ್ಪೆರ ಅಂದ್ ಎಂಕ್ ಎನ್ನ ಪುದರ್ಗೆ ಎನ್ನಗನೆ ಬೆಚ್ಚಡುಂಡು. ಇಜ್ಜಿ ಜಾರೆ ಖುಷಿ ಆಂಡರೆ. ಇಜ್ಜಿ ಇಜ್ಜಪ್ಪ ಅಂಚ ನೆರ್ಪು ಜಾರೆ ಎಂಕಲೆ ಮಾತ್ರ ನೆರ್ಪು ನಿಗಲ ನೆರ್ಪು ಜೇರ್. Babita Malli hi hi hello Babita hi hi. ನಿಗಲ್ನ log ಮಸ್ತ್ ಇಷ್ಟ ಪಡೋ ತೂವರೆ Vidya Devadi thank you Vidya thank you so much. Mahesh ಅಣ್ಣ ಮೇ ಬಿ. ಗೀತಾ ಸದಾನಂದ ಹಾಯ್ ಅಣ್ಣ ಹಾಯ್ ಹಾಯ್ ಸಿಸ್. ಅಲ್ಲಿ ಎಂಕಲ್ನ ಡಾನ್ ಬರ್ತೀರ ಐಫೋನ್ ಡಾನ್. ಡಾನ್ ಬರ್ತೀರ. ಎಂಗಲ್ಲ ಐಫೋನ್ ದಾರ ಬರ್ತೀರ ಐಫೋನ್ ದಾರ. ಅಲ್ಲಿ ಏರ್ ಬರ್ತೀನಿ ಮಾಮ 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 ತೀನಿ. ಮಗುವನ್ನು ತೋರಿಸಿ ನೋಡಿ ಇಲ್ಲಿ. ಮಗುವನ್ನು ನೋಡಿ ಇಲ್ಲಿ. ನೋಡಿ ಮಗುವನ್ನು ನಿಮ್ಮ ಕೋಲ್ಗೇಟ್ ನಲ್ಲಿ ಉಪ್ಪಿದೆ. ನಿಮ್ಮ ಉಪ್ಪಿದೆ. ಇದುರೆ ಬ್ಯಾಕ್ ಪಡೊಂದು ಸಾರೆ. ಕೂಲಿ ಗಟ್ಟಿ ಇದೆ ಅವಳದ್ದು. ಗೊಬ್ಬರ ಓದಿತ್ತಾರಾ? ಅಲ್ಲೇ ಮೇರೆ ನಮ್ಮ ಮಹೇಶ್ ಶೆರೆ ಈಗೆಲ್ಲ ಐಫೋನ್ ಐಫೋನ್ 16 ಪ್ಲಸ್ ಮೇರೆಗೆ ಬರ್ತೀನಿ. ಮಾತೆಲ್ಲ ಏನಂತೀರ ಐಫೋನ್ ಐಫೋನ್ ಗೆತ್ತೊಂಡ ನಾನು ನನ್ನ ಜೋರು ಅವಳು. ಆಯು 79. ಇತ್ತೆ 79. 107 ಬೈ ಪದ್ಯ. ಓಯ್ ಮರಲ ಮಾರ ಈರಂಜಿ. 107 ಪದ್ಯ. ಆಯ್ ಬೊಕ್ಕ ಪೇರ್ ಏರ್ ಪೋಕ್ರಿ ಆ ರಡ್ಜನ್ಲ ಸೇಮ್. ಮಾಮ ಕುಲಿ. ವನಿತ ಸಾಲೆ ನನ್ನ ಜೋರ್ ಆವಡ ಆಪುಂಡು ಅಲ್ಲ. ವನಿತ ಸಾಲೆ ನನ್ನ ಜೋರ್ ಆವಡ ಆಪುಂಡು. ಏರು. ಅರೆ ఇక్కడ ಅಮ್ಮ ಬಂದಿರ ಜೋರ್ ಆತ ಅಂದ. ಆಂಟಿನ ಬಾಲ ಫೇವರೆಟ್ ದೀಪ. ಏರ್ ಫೇವರೆಟ್? ಅಮ್ಮಗ್ ಪೂರ ಫೇವರೆಟ್. ಏರ್ ಏನ್ ಐತೆ? ಪನ ಜೋಕುಲಂಟೆ ಏರ್ ಫೇವರೆಟ್ ಅಂದ್? ಪಣ ಆರ್ನ ಮೂಜಿ ಜೋಕುಲಂಟೆ. ಸುಜಯ್ ಸುಜಯ್, ಈರ್ನ ಊರು ಒಬ್ರು ಎಂಕಲ್ ನ ಶಿರುವ ಬ್ರೋ, ಶಿರುವ ಮಂಚಗಲ್ ಉಡುಪಿ ಬರ್ಕೊಂಡು. ಯಕ್ಷಿತ್ ಹಾಯ್ ಹಾಯ್ ಯಕ್ಷಿತ್. ವೆಜಿಟೇಬಲ್ ಗಾಡಿ ಬಾರ್ಗೇನ್ ಮಲ್ತಿನ ಸೂಪರ್, ರಿಪೀಟ್ ರಿಪೀಟ್ ಪ್ಲೇ ಮಲ್ಪ. ಆ ಎಂಕುಲು ಮಸ್ತ್ ಕ್ಲೋಸ್ ಉಲ್ಲಿರಿ, ಮಾತೆರ್ಲ ಪನ ಇತ್ತರಿ. ಯಾನ್ ಟೊಮೆಟೊ ಅಂಚ ದಕ್ಕರೆ ಬೆಲ್ಲಿ ಅಂಚ. ಇಜ್ಜಿ. ಆಕ್ಚುಲಿ ನಾವು ಗುಟ್ಟಿಗೆ ಇಂಚ ದಕ್ಕದೀನಿ. ಕೆಲವರು ಒಫೆಂಡ್ ಆತೀರ ರೈಟ್. ಅಂದೆ. ಅಂಡ ಇಜ್ಜಿ ಆಕ್ಚುಲಿ ಅವು ಆಗ್ಲೇ ಆರ್ ಎಂಕಲ್ ಮಸ್ತ್ ಕ್ಲೋಸ್ ಉಲ್ಲೇರು. ಸೊ ಅಂಚ ಅವು ಗಮ್ಮತ್ ದಲ ಉಮ್ಮಲ್ ಎಂಕಲ್. ರೂಢಾದತ್ತು. ವೆಜಿಟೇಬಲ್ ಗಾಡಿ ರಕ್ಷಿತಾ ತೊಂದೂರು ಐಫೋನ್ ಅಲ್ಲೇ, ತೊಂದೂರು ಐಫೋನ್ ದಾರ ಮೂಲ್ಯ. ಅದೇ ಅವು ಬ್ಯಾಗ್ ಇದೆ, I ಕೂಡ ಬ್ಯಾಗ್ ಇಲ್ಲಿ ಏತ್ ಮಲ್ಲ ಅಲ್ಲೇ. ಐಫೋನ್ ಬ್ಯಾಗ್ ಏತ್ ಮಲ್ಲ ತುಲೆ. ಒಂದು ವಾರ ಜಾಗಿರ್ತೆ, ಒಂಜಿ ವಾರ ಒಲೆ. ಓ ದೇವರ ಕೂಡ ನೆಟ್ ಬಾಕ್ಸ್ ಅಂದ. ಮಲ್ಪುಲೆ, ಯೂಸ್ ಮಲ್ಪಂದೆ ದೀಪಿನ. ಹಾ, ಇದು ಸೆಟಪ್ ಮಲ್ಬರತ್ತೀನಿ ಇದು. ತುಲೆ. ಹಾ ಓಕೆ ರೇ, ಒಂದು ಐಫೋನ್ ಗಾಯ್ಸ್ ತುಲೆ, ಐಫೋನ್ 16 ಪ್ಲಸ್. ಯಾ ಪಂಡೆರಡ ಎಂಕ್ ಕೊರ್ಲೆ ಎಕ್ಸ್ಚೇಂಜ್ ಮಲ್ಪಗ ಅಂದ್. ನಾ ರೆಡಿ. ಅಯ್ಯೋ ದೇವರೇ. ಈರ್ನ ಊರು ವಾಂಡತೆ ಯಕ್ಷಿತ ಅಂಡ್ ತೊಂದರೆ ಫೈನಾನ್ಷಿಯಲ್. ಯಕ್ಷಿತ್ ಎಂಚೋಲರ್ ಯಾನ್ ಸೌಖ್ಯ, ಎಂಕು ಸೌಖ್ಯ ಬ್ರೋ. ಈ ಎಂಚೋಲರ್ ನೇಹಾ ಸಾಲಿಯನ್ ಹ್ಯಾಂಡ್ಸಮ್ ಮಹೇಶ್ ಅಣ್ಣಿ ಅಲ್ಲೇ ನೇಹಾ ನೇಹಾ. ಅರೆ ಗುರ್ತ ಉಂಡು ದೇವನ್ನ. ಅರೆ ಒಂಜಿ ಪನ್ಲೆ ಮಾರೆ, ಮದ್ಮೆ ಆರೆ ಆದನ ಮದ್ಮೆ ಆವೊಂದಿಜ್ಜಿ. ಬೇರೆ ಒಂಜಿ ಪೊಣ್ಣ ಓಡವೆ ಏರ್ ಲಿಪ್ತ ಒಂಜಿ ಎಂಗ್ಲೆ ಪನ್ಲೆ ಅವೆ. ಇದು ಐಫೋನ್ ಲ ಬರ್ತದೆ. ಪ್ರಿಯಾ. ಪ್ರಿಯಾ. ಪ್ರಿಯಾ ಹಾಯ್. Hi hi. Hello Geetha Sadananda, ಮಕ್ಕಳಿಗೆ ಹಾಗೆ ಹೇಳಬಹುದಾ? ಅಯ್ಯೋ ಗೀತಕ್ಕ. ಏನಂದ್ರೆ? ನಾವು ಮಕ್ಕಳಿಗೆಲ್ಲ ಹೇಳಿದ್ದು, ನಾವು ಹೀಗೆ ತಮಾಷೆ ಮಾಡಿದ್ದು. ಏನೇ? ನಿಮ್ಮ ಪೇಸ್ಟ್ ನಲ್ಲಿ ಉಪ್ಪಿದೆ ಪಂಡತೆ ನಾನು. ಅಂಚನ. ಅದು ಫನ್ನಿ ವೇ ಅಲ್ಲಿ ಹೇಳಿದ್ದು. Funny way. ನಾನು ಮಹೇಶ್ ಅಣ್ಣ ಸಹ ಬಂದಲ್ಲ, ಸೊ ಹಾಗೆ ಹಾಗೆ ಹೇಳಿದ್ದು. ಅಪರ್ಣಾ. ಅಪರ್ಣಾ ಆಚಾರಿ. ಅಪೂರ್ವ. ಆಚಾರ್ಯ. ಬ್ಯಾಚ್ ಹೈಸ್ಕೂಲ್. ಇನ್ನು ಏನೋ ಬರೋದು ಏನ ಬ್ಯಾಚಿ? ನೆನಪಿಜ್ಜಿ, ತೂದು ಬಂತೆ ಇಲ್ಲೇ ಬಂತೆ. ಯಕ್ಷಿತ್ ಬಾಲೆಡ ಹಾಯ್ ಪನ್ಪಲೆ ಆಯು ಹಾಯ್ ಬಲ್ಲೆ. ಹಾಯ್ ಬಂದೆ. ಹಾಯ್ ಬಲ್ಲೆ. ಹಾಯ್. ಹಾಯ್ ಹಾಯ್ ಅಲ್ಪೆ ಟಾಟಾ ಟಾಟಾ. ಹಾಯ್ ಬನ್ನಿ. ಮೂಡಿದ ಜಾಗಲಿಗಿತ್ತೆ. ಇದು ಮೂಡಿದ ಜಗಲಿಗೆ. ಬೈಕ್ ಉಂಟು ಯಾರದೈತೆ. ಯಕ್ಷಿತ ಅಂಡ್ ಬಗ್ಗೆನ ಬಾಲದ ಹಾಯ್ ಪನ್ಪಲೆ ಪ್ರತೀಕ್ಷಾ ಪ್ರತೀಕ್ಷಾ. ಸಾಂಗ್ ಪನ್ಲೆ, ಇದು ಇರ್ ಪನೋಡ್ಗೆ ಸಾಂಗ್ ಪನ್ಲೆ. ಸಾಂಗ್ ಒನ್ ಪ್ಯಾನ್ ಇನ್ಸ್ಟಾಲ್ ಮಾಡುವ, ಇನ್ಸ್ಟಾಲ್ ಮರಣಿ ಪಾಡ್ದಿತ್ತೆ. ಸುಧಾಕರ್. ನೂದಾತ್ ಜೆ ಮಹೇಶ್ ಅಣ್ಣ 100 ಜನ ಹುಡುಗಿ 100 ಜನ ಸಾಂಗ್. ಕಮ್ಮಿ ಆಡ್ ಎಲ್ಪ ಆಂಡ್. ಆ ತೂಕ 100 ಜನ ಮಲ್ಪಲೆ ಏನ್ ಸಾಂಗ್ ಎಲ್ಪ ಅನ್ಪೆ. ರಡ್ಡಾನ್. ಬೊಕ್ಕ ವಿಶೇಷ ಶ್ರವಣಣ್ಣ ಸುಧಾಕರ್ ಕುಮಾರ್. ನಮ್ಮ ದಾಲೆ ಜಣ್ಣ ಪೂರ ಇರನೆ ಪಲ್ಲೆ. ಅಲ್ಲಿ ಮಾಮಿ ಕಡ ಆರ್ನ ಪುದರ್ ಕೇಂದ್ರತೆ ಆದರ್ಶಿಗೆ ಆರ್ನ ಪುದರ್. ರಕ್ಷಿತ್ ಒಲ್ಲೆ, ರಕ್ಷಿತ್ ಇಲ್ಲಡುಲ್ಲೆ ಏನ? ರಕ್ಷಾ. ಶೆಟ್ಟಿ ಅಮ್ಮಡ ಎನ್ನ ಪುದರ್ ಆದರ್ಶ ಅಂದ್ ಪಲ್ಲೆ. ಅಮ್ಮ ಎಕಡೆ ಪಂಡತೆ ಅವು ಆರ್ನ ಲವ್ ಸ್ಟೋರಿ the ಆರ್ನ ಆಣನ ಪುದರ್ ಶೆಟ್ಟಿ ಏರ್ ಕೇಳರತ್ತ ಆದರ್ಶಿಗೆ ಅಂದ ಅಂದ ಹುಷಾರ್ಲಾರ. ಐಫೋನ್ ಸೇಫ್ಟಿ ಅಂದ ಐಫೋನ್ ಅಲ್ಲಿ ಬಾಕ್ಸ್ ಇರೋ ನಲ್ಲ ಗೀಜರ. ಹೈ ಸೆಕ್ಯೂರಿಟಿ ಇದ್ದೀರ. ಅನ್ಸರ್ ಶಾಫಾ ಹಾಯ್ ಹಾಯ್ ಅನ್ಸರ್. ಡ್ಯಾನಿಯಲ್ ಮಹೇಶ್ ಅಣ್ಣಗ್ ಮೂಡುಬಿದ್ರಿ ಪೋದು. 96. ಮೂಡುಬಿದ್ರಿಡು. ಪೊದು ಉಂಡು. ಪೊದು ಉಂಡು ಆವಾಗೆ. ಮಹೇಶ್ ಅಣ್ಣ ಮೂರು ಬಿದ್ರೆ. ಐಫೋನ್ ಐಫೋನ್ ಕೊರೊಡುಗೆ, ಐಫೋನ್ ಕೊರೊಡುಗೆ ಅವ ಐಫೋನ್ ಕೊರ್ಪಿಜರ. ಗೀತಾ ಸದಾನಂದ ಹೌದು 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 sis. ನಾವು ಕಾಮಿಡಿ ಮಾಡಿದ್ದು, ನಾವು ಇದರಲ್ಲಿ ಸೀರಿಯಸ್ ಇಲ್ಲ. ಚಿನ್ಮಯ ಎಂ ಶೆಟ್ಟಿ. ಚಿನ್ಮಯಿ ಎಂ ಶೆಟ್ಟಿ ಅಕ್ಕನೆ ಸುಳ್ಳ ಅಮ್ಮ ಕುಲಿತಾರೆ ಐಕಾಲ್ ತಿರ್ತು ಕುಲ್ನಿ ಅಕ್ಕ ಇರು ಒತ್ತಿ ಮಗಲ. ಆ ಯಾರಡ್ತಿ ಮಗಲ್ಲ ಅಣ್ಣೆಲ್ಲಿ. Srujan big fan please, hi Srujan. ಜನ ಕಮ್ಮಿ ಆಯ್ರಿ ಬೇಸ್ ಏ ತುರ್ಮ ಯಾನ್ ಏದ ಸ್ಟಾಲ್ ಮಲ್ದ ಏದ ಒಂಜಿ ಒಂಜರ ಗಂಟೆ ಒಂಬತ್ತು. ಇದ್ದಿದ್ದು ಯಾವ ಕಮ್ಮಿ ಬರ್ಕೊಂಡು ಅಬ್ಬಿಲ್ ಪೂರ ಪೋತಾರೆ ಕಂಟಿನ್ಯೂ ತೂಪು ಜರದೆ ಏತ್ ಪೋತಾಣ. ಕೆಲವರೆ ತಮಾಷೆ ಮಲ್ಪುನಲ ಗೊತ್ತಾ ಪೂಜಿ ಅಂಚನೆ ಪಾತಿರೋಡ ಅಂದ್ ಅವೇ ಅಂಕಲ ಕೆಲವರ ಅವೆ ಅರ್ಥ ಆಪುಜಿ ಜನಕ್ಕೆಲ್ಲ. ಕೆಲವರ ನಮ್ಮ ಗಮ್ಮತ್ ಮಾಲ್ತನಲ್ಲ ಸೀರಿಯಸ್ ಗೆತ್ತಾನೆ ದ್ಯಾಗಂದ ಅರ್ಥ ಆಪುಜಿ. ಅಪೂರ್ವ ಈರ್ನ ಡಿಗ್ರಿಯಾ? ಡಿಗ್ರಿ ಏನ? ಬಿಕಾಮ್. ಶಿಲ್ಪಾ ಮಹೇಶ್ ಅಲೇ ಶಿಲ್ಪಾ ಮಹೇಶ್. ಹಾ ಸ್ವಲ್ಪ. ಶಿಲ್ಪಾ ಕಾಯ್ ಅತ್ತಿ ಗೊತ್ತಿದೆ ಯಾನ ತಾರ ಮಹೇಶ್ ಹತ್ರ ಬದಾರ ಐಕೆ ಶಿಲ್ಪಾ ಮಹೇಶ್ ಹಾಯ್. ಹಿಂಗ್ ಬಂದ ಮಹೇಶ್ ಹಾಯ್ ಬನ್ ಲೆಕ್ಕ ಅಂಡ್ ಗೊತ್ತಾಣ ಶಿಲ್ಪಾ ಮಹೇಶ್ ಹಾಯ್ ಬನ್ ಲೆಕ್ಕ ಅಂಡ್. ಆಯ್ ಬೊಕ್ಕ ಅರುಣ ಫಸ್ಟ್ ವರ್ಡ್ಸ್. ಪಪ್ಪ. ಪಪ್ಪ ಒಂದು ಗುಂಜಿ ಅಮ್ಮ. ಅಯ್ಯೋ ಅಯ್ಯೋ ಅಮ್ಮ ಹಂಚಿನ ಇದ್ದ. ಅಯ್ಯಯ್ಯೋ ಇರ ಇರ್ನ ಸರ್ ಇಂಕ ಆರು ಸುರುಕು ಅಮ್ಮ ಅಂದೆ ಬಂದಿನಿ. ಆರು ಆಯ್. ಆಯ್ ಬೊಕ್ಕ ಮರಣಿ ಬರ ಆಯ್ ಅತೊಲಿ ತಿಂತೀನಿ. ಆ ಪಪ್ಪ ಅದತ್ತಿ. ಪಪ್ಪ ಪೂಕಿಲ್ಲ ತಂದೆ. ಅಯ್ಯೋ ತಿಯರ ತಿಯರ ತೀಯರ ಏತ್ ವರ್ಡ್ ತಿಯರ ಏತ್ ಜೋರುಲ್ಲ ತುಲೆ ಹೆಚ್ಚಿನ ಬರ್ಪಣದಲ್ಲಿ ಬಾಯಿಡಿ ಅದು ಬಾಯಿ ತಿನ್ನುತ್ತ. ಸಾರಿ ಸಾರಿ. ಅಯ್ಯೋ ಗಮ್ಮತ್ ಆಯೋ ಕಾರಣ ಫಸ್ಟ್ ವರ್ಡ್ ಅದ Sai Dishan yes hi hi hi. ಪೆಟ್ಟು ಮಲ್ತುಂಡು. ರಕ್ಷಿತಾ ಬಾಷ್ ಆತಿರ್ ಮಹೇಶ್ ಆರು ಭಯಂಕರ ಬಾಷ್. ಆ ರೀತಿ ಬಾಷ್ ಅತಿ. ಪೆಟ್ಟು ಮಲ್ತಾರ ನೋಡಿ ಇಜ್ಜೆ ಪೆಟ್ಟು ಮಲ್ಪುಜ ಸೂಪರ್ ಅಪೂರ್ವ. ಮಹೇಶ್ ಪುತ್ತೂರ್ದ ಪೊನ್ನ. ಮಹೇಶ್ಗೆ ಪುತ್ತೂರ್ದ ಪೊಣ್ಣು ಅವಾಗೇನಾ? ಆತನ ಇಜ್ಜಿ ಆತನ ಬ್ರಹ್ಮಚಾರಿ ಆಪುಂಗೆ ಆರಿನ ಗಮ್ಮತ್ ಇತ್ತಿನ ಅರೆಗೊಂಜಿ ಪ್ರಪೋಸಲ್ ತೂವರೆ ಪೋತಿನ್ಗೆ ಬೇರುಂಡದ. ಆಲ್ ಅಂಚನೆ ಆಲ್ ಪೂರ ಸ್ಟೋರಿ ಬರ್ಮೆ ಪಂಡದೆ ಅಲ್ಲಡ ಪಂಡ್ರೆ ಪುಣ್ಣು ಇಡೀ ಇಷ್ಟೇ ಅನ್ಪುಲ. ಅಶ್ವಿನಿ ಶ್ರೀನಿವಾಸ್ ಪೈ ಇದಾನ ಮೆಸೇಜ್ ಮಲ್ತಾರೆ ಡಿಲ್ ಮಲ್ತಾರೆ ಅಪೂರ್ವಗೆ ಅಲ್ಲ ಹಾಯ್ ಹಾಯ್ ಮನ್. ಹಾಯ್. ಆ ಮೇರ್ ಸುಡದಾರ್ ದಿವ್ಯ ಚರಣ್. ಗೊತ್ತಾಂಡ್. ಕ್ಯಾಮರಾದ ಪೀರಿಯಡ್ ಜೋರುಲ್ಲೆ ಅಂದ್ ಅಕ್ಕ ಗೊತ್ತಾಣತೆ ಇತ್ತಾಣಲ್ಲ. ಇಜ್ಜಿ ಇಜ್ಜಿ ಯಾನ್ ಕ್ಯಾಮರಾದ ಎದುರುಡೆ ಮಲ್ತಿದ್ದಿಲ್ಲ ಪನ್ನಿದ್ದಿಲ್ಲ ಯಾನ್ ಜೋರು. ಆರಿ ಪಾಪ ಇನಿ ಕಾಡು ಇನ್ಸ್ಟಾಗ್ರಾಮ್ ಉಂಡು ಆಯನ ಗಮ್ಮತ್ ಉಂಡು ಕಮೆಂಟ್ ಇನ್ನೋಸೆಂಟ್ ಗೆ. ಇನ್ನೋಸೆಂಟ್ ಇನ್ನೋಸೆಂಟ್. ಅತ್ತ ಹೇಳಿ ಇನ್ನೋಸೆಂಟ್ ಇನ್ನೋಸೆಂಟ್. ತೀಯದ ಗಾಯ್ಸ್ ಲುಕ್ ತೀಯರಲ್ಲ. ಅಕ್ಕ ಕಣ್ಣ ಸೋಕು ಗಲಾಟೆ ಮಲ್ ಆರಂಚ ಮಲ್ಪುನಿ ಪೊಕ್ಕಡಿಲ್ಲ ಇಂಕ್ ಬೆಚ್ಚ ಮಲ್ಪುನಿ. ಕ್ಯಾಮರಾದ ಪೀರಿಯಡ್ ಜೋರುಲ್ಲ Ashwini. Apoorva rowdy baby correct rowdy baby ಅಂದಲೇ ಪುದರಿತ್ತಂಡು. ನಿಕ್ಕ ಅದ ರೌಡಿ ಬೇಬಿ ಪಣಂತಿಜಲ್ಲ ಮಲ್ಲ ರೌಡಿ ಅಲ್ಲ ರವಿ ಪೂಜಾರಿ. ರಡ್ಡು ಜನಟ್ ಏರೇಗ್ ಗರ್ವ ಜಾಸ್ತಿ ಗರ್ವ ಅತ್ತನ ಏರ್ ಫಸ್ಟ್ ಬಾರಿಗೆ ಏನು ಇಂಚ ತೋಜಾರು ಮಲ್ಲನೆ ತಲಕ ತೋಜಾರು ಗರ್ವ ಅರಿಲುಂಡು. ಆಕ್ಚುಲಿ ಹೆಂಗ್ ಮಸ್ತ್ ಕಮ್ಮಿ ಒಂದೆ ಗರ್ವ ಅಲ್ಲೇ ಗರ್ವ ಜಾಸ್ತಿ ಸಾರಿ ಆಬ್ವಿಯಸ್ಲಿ ಗೊತ್ತು ಪುಣ್ಯ ಏರ್ಕಿ ಏನೊಂದು ಅವು ಪನೊಡಂದೆಜ್ಜಿ ಯಾನೆ ಕೇನು ಆಲ ಸಾರಿ ಕೇನ ಜೋರು ಆಲ ತಪ್ಪಿತ್ತು ಆಲ ಸಾರಿ ಕೇನ ಜೋರು ದಾದಾಲ್ಪ ನಮ್ಮ ಸಾರಿ ಕೇನಡ ಆಪುಂಡು. ಪೂಜಾ ನಿಕ್ಕು ಗಲಾಟೆ ಮಲ್ಪಲಿ ಪುನಃ ಖುಷಿ ಆಪುಂಡ ಖುಷಿ ಅವೇ ಅನ್ನಂದು ಖುಷಿ. ರಡ್ಡು ಜನ ಏರೇಗೆ ಗರ್ವ ಜಾಸ್ತಿ ಆಂಡ್ ಪಂಡೆ ಅಪೂರ್ವ ಮಹೇಶರ್ನ ಮರ್ಯಾದೆ ಅಲೆ ಎಲ್ಲೆಲ್ಲ ಕೇಳಿ ಕೇಳಿ ಕೇಳಿ. ಅಪೂರ್ವ ಸೌಜನ್ಯ ಶ್ರಾವ್ಯ ಪೂಜಾರಿ ಹಾಯ್ ಹಾಯ್. ಗೀತಾ ಸದಾನಂದ ಸದಾನಂದ ಸನಂದಗೆ ಸದಾನಂದನೇ ಬನ್ನಿ ಅಂತ ಸನಂದವನ್ನಿ ಬೊಕ್ಕದ ಉಪಾರ ಇಲ್ಲ ಕೆಟ್ಟದು ಕೆಟ್ಟದು ಒಕ್ಕಲ ಕೆಟ್ಟದು ತೀರ ಕೆಟ್ಟು ಹಾಕೋದು ಎಂಕಿ ಬರ ಕೆಟ್ಟು ದುಃಖ. ಅಶ್ವಿನಿ ಜೋಕುಲಾಯ ಗರ್ವ ಗರ್ವ ವ್ಯಾಲ್ಯೂ ಇಂಚಿನ ಗರ್ವ ವ್ಯಾಲ್ಯೂ ಇಜ್ಜಿ ಅಲ್ಲ ಗರ್ವ ಭಯಂಕರ ವ್ಯಾಲ್ಯೂ. ಆರೆ ಗೊರ್ಪಿನ ಮೀನು ಒಣಸು ವರ್ಸಸ್ ಕೋರಿ ರೊಟ್ಟಿ. ಇಂಕ್ ಮೀನು ಒಣಸೆ ಬೆಟರ್. ಎಂಕಲ ಓಯ್ ಓಯ್ ಮೀನು ಒಣಸು ವರ್ಸಸ್ ಕೋರಿ ಒಣಸು ಬೇಸ್ ಓ ಬೆಟರ್ ಕೇಳಿ ಯಾ ಮೀನು ಒಣಸು ಬಂಡೆ ಮೂಲು ಇಂಕಲಾಗೆ ಮೋಲ್ನ ಮೋಲ್ನ ಉಂಡು ತತ್ತೆ ಅಂದ್ರೆ ಮೋಲ್ ಮೋಲ್ನ ಇಲ್ಲ ಬೋಯಲ್ಡ್ ಉಂಟು ಬರಿಟೆ ಕೋರಿದ ಫಾರ್ಮ್ ಕೋರಿದ ಫಾರ್ಮ್ ದಿನಕ್ಕೆ ಕೊಟ್ಟ ಒಂಜಿ ಕೆಜಿ ಕೋರಿ ಕೊಟ್ಟ ಫ್ರೈ ಮಾಲ್ ದೊರ್ತಿ ಕಬಾಬ್ ಕಬಾಬ್ ಮಾಲ್. ಅಲ್ಲ ಅಲ್ಲ ಅಮ್ಮಡ ಕೀನ್ಕೆರೆ ಪನ್ಪಾವೆ ಅಮ್ಮಡ ಪನ್ಪಾವೆ ಅಲ್ಲ ఇప్పుడు ಎಂಚ ಎಂಕಲ ಮೀನ್ ದವಣಸ್ ಬನ್ನಾಗೆ ದಾದ ನೋಡು. ಅಲ್ಲೇ ಅಮ್ಮ ಮೂಲೆಯಲ್ಲಿ ಜೋಕ್ರ ಮೂಲೆಯಲ್ಲಿ ದೀಪಿಕಾ ಗೌಡ ಹಾಯ್ ಅಣ್ಣ ಅಕ್ಕ ಎಂಚೊಲ್ಲಾರು ಎಂಕು ಸೌಖ್ಯ ಸೀರೆ ಎಂಚೊಲ್ಲಾರು ಶೆಟ್ಟಿ ಸಾರಿ ನಮ್ಮನೆ ಕೇನೋಡು ಅಬ್ರಿಗೆ ಅವು ಕರೆಕ್ಟ್ ಯೂನಿವರ್ಸಲ್ ಟ್ರೂತ್ ಬ್ರೋ. ಪೂಜಾ ಅಪೂರ್ವಕ್ಕ ಬುಡ್ದು ಕೊರಟು ಬಾಯ್ ಸಾರಿ ಕೇನೋಡ ಅವು ಬುಡ್ದು ಕೊರ್ಪುಜುಲ ಅಲ್ಲ ಅಲ್ಲಿ ಇದ್ದ ಮುಟ್ಟಲ ಕೊರ್ಪುಜುಲ ಆಂಡ್ ಎರಡು ಮೂರು ಸಾಮತ್ತು ಇದ್ದ ಮುಟ್ಟಲ ಬುಡ್ದು ಕೊರ್ಪುಜುಲ ನಾನು ಅವಡೆ ಕೊರ್ಪಿನಿ. ಅಮ್ಮ ಪೋಯಿನ ಬಂಡ ಪೋಯಿನನಿ ಆರಂಚನೆ ಆರು ಮೊಬೈಲ್ ಮೊಬೈಲ್ ಆರ್ನ ಸೀರಿಯಲ್ ಉಂಡಾರ್ನ IT ಉಲ್ಲೆರ್ ಅಂದ ದಾದೆ ಅಪೂರ್ವ ಪಾಪಯೆ ಜೋರದಲ್ಲ ದಾಲ ಪಾತಿರು. ಅಯ್ಯೋ ಅಯ್ಯೋ, ಏನ ಮರಳ ಬಂಡೆ ಮಹಿಳಾ ಸಂಘಟನೆ ನಿಗಲು ಪೂರ ಸಪೋರ್ಟ್ ಎಡ್ಡೆ. ಗ್ರೀಷ್ಮ ಅಣ್ಣ ಯಾವ ಅಣ್ಣ ಲಡಾಯಿ ಮಲ್ತ ನೋಡಿ. ಆ ವಾವ್ ಸಿಸ್ ಲಡಾಯಿ ಮಲ್ಪಿದ ಡ್ಯಾನ್ ಅಕ್ಕ ಫುಡಿ ಅಂದು. ಆ ಭಯಂಕರ ಫುಡಿ. ಅಲ್ಲಿಗೆ ಪಾನಿಪುರಿ ಈ ಕೋರಿದ ಪಾನಿಪುರಿ ಪಾನಿಪುರಿ ಒಂಜಿ ತಿಂಡ್ರೆ ಒಂಜಿ ಗೆತ್ತು ಕೊರ್ಲೆ ಪಣ್ಣ ಕೊಂಡದ ಅಡೆಲೆ ಸಂಪುಪಿನಿ ಸೈಡ್ ಏನೇನ ಪನ್ಪಿನಿ ನರಕ್ಕದಾರಿ ತಿಂಡ್ರೆ ಅಂದವೆ. ಜಂಕ್ ಜಂಕ್ ಫುಡ್ ಓಲ ತಿನ್ಪುರ. ಪಾರ್ಟಿ ಉಂಡು, ಜಂಕ್ ಫುಡ್ ಸೈಡ್ ಇನ್ನ ಪಾರ್ಟಿ ಉಂಡು. ಅಕ್ಕ ಉಡ್ಡಿ ಅಂದ. Priya Priya cute babies, thank you thank you. Cute babies ಒಂಜಿ ಬೇಬಿ ಪಸಂದ ಆತ. ನೀ ಅನ್ನ ಕೈ ಏನು ಜರಿ ಅಂತ ಬಲೆ ಬಲೆ ಬಲೆ. ಓ ಪುಂಡಿ ಪುಂಡಿ ರಾಣಿ. ಹಾ ಅಮ್ಮನೆ ಬುಡಿಯ. ಓಕೆ ಗಾಯ್ಸ್, ನನ್ನ ಲಾಗ್ ಸಾರಿ ಲೈವ್ ಅನ್ನು ಎಂಡ್ ಮಲ್ಪುಗ. ನೆಕ್ಸ್ಟ್ ನೆಕ್ಸ್ಟ್ ಸಂಡೇ ಬರ್ಪ. ಅಶ್ವಿನಿ ಅಪೂರ್ವ ಓಪನ್ ಹಾರ್ಟ್ ಪರ್ಸನ್ ಎಂಚ ಕಮ್ಮಿ. ಓ ಅವು ಕರೆಕ್ಟ್ ಕರೆಕ್ಟ್. ಅವು ನಿಖಿಲ್ ಲಾಗ್ ತೀರ್ಲ ಜಾಲಿ ಆಪುಂಡು. Thank you thank you Greeshma. ಧನುಜದ ರೇಣುಕಾ ರೇಣುಕಾ ಕುಲಾಲ್ ಅಣ್ಣ ಎನ್ನ ಬೇಲೆ ಆದ ಬತ್ತೆ. ಓ ಹಾ ಅಂದೆ ಈ ಸದನ. ಓಕೆ ಪ್ರತೀಕ್ಷಾ ಪ್ರತೀಕ್ಷಾ ಸಾಂಗ್ ಪಲ್ನೆ ಸಾಂಗ್. ಕಣ ಕಣದಿ. ಪನ್ಲೆ ಇಂಚಿ ಇಂಚಿ ಪನ್ಲೆ ಏನಂತ ಪನ್ಲೆ. ಇನ್ನೊಂದು ಅಮ್ಮಂದು ಅಮ್ಮನ ಬದಲ ಚಾರದಿ ಇನ್ನೊಂದು ಇನ್ನ ಅಪೂರ್ವ ಅದೇ. ಅಪ್ಪಣ ಅಮ್ಮಂದು ಬನ್ಲಿ. ಅಮ್ಮ ಉಲೆ Flossie Rodrigues hi hi Flossie. Party ರೈವೆ party ತೊಂದುಡು ಅಕ್ಕ ನನ್ನ ಪೂಜಾ ಎಂ ಅಕ್ಕ ನನ್ನ take care bye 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 Pooja bye bye. ಅಲ್ಲೇ ಅಪೂರ್ವ ಮಹೇಶ್ ಕೈತಲ್ ಕುಲ್ದು ಜಾತಿ ಪಾತಿರು ಫುಡ್ ಇದ್ದು ಫುಡ್ ಇಂದು ಅದೇ ಮರಗಡಿಲ್ಲ ಕುಲ್ದು ತೂ. ಮಹೇಶ್ ಅಣ್ಣ ಸ್ಟೋರಿ ಫುಲ್ ಬರೋಡಿಗೆ. ಮಹೇಶ್ ಅಣ್ಣ ಈರ್ನ ಸ್ಟೋರಿ, ಮಹೇಶ್ ಅಣ್ಣ ಸ್ಟೋರಿ ಫುಲ್ ಬರೋಡಿಗೆ. ಚಿನ್ನು ಅವು ದಾಲ ಗೊತ್ತಿಲ್ಲ. ದಾಲ ದಾಲ ಬಂತುಗ. ಅಲ್ಲೇ ಇಂಕ್ ದೊಂಕುನಾರೆ. ಅದೇ ಡ್ಯಾನಿ ಅಣ್ಣಗೆ ಪೊಣ್ಣು ಕ್ವಾಲಿಟಿ ಸೆಂಚ ಬೋರ್ಡ್ಗೆ. ಆರ್ ಪನ್ಪುನೆ ಇಜ್ಜಿ ಆರಿಗೆ ಅನ್ಮ ಇಂಕುಲ್ ಮದ್ಮೆ ಅಲ ವಂಡೆಡೆ ಈ ಸಿಂಚನ ಮದ್ಮೆ bro, ಆಪೆ ಈರ್ ಕಿನ್ನಿ ಕೊರ್ಪನ ಒಂಜಿ. ಆ ಪಾತಿರ್ ಪಾತಿರ್. ಇಜ್ಜಿ ಇಜ್ಜಿ ಬರ್ ಇಜ್ಜಿ, ಬನ್, ಬನ್, ಬನ್. ಆರಂಡದೆ ಪ್ರಪೋಸಲ್ ಬತ್ತಿತ್ತು ಅದಾಗ ಅದಾಗ ಉಂಡತೆ ಮೇರ್ ಮಾಸ್ಕ್ ಪಾಡ್ದು ನೈಟ್ ಪ್ಯಾಂಟ್ ಪಾಡ್ದು ಒಂಜಿ ಎಡ್ಡೆ ಪರ ಅಂಗಿ ಪಾಡೊಂದು ಪೋತಿನಿ ಮೇರ್ ಪೊಂತುವರೆ ಪೋಪಿನ ಅಂಚನ ಇರ್ಲ ಒಕ ಪೊಣ್ಣನ ಮಂಡಿ ಇಂಚ ದೆರ್ತದ್ಲ. ಎಂಚ ಬೋಡು ಎಂಚ ಬೋಡು ಎಂಚ ಬೋಡು ಇಲ್ಲ. ಇಂಚ ಎಡ್ಡೆ ಒಂಜಿ ಅಂಗಿ ಪಾಡೊಂದು ಇನ್ಶರ್ಟ್ ಪೂರ ಮಲ್ತೊಂದು ಪೋಡು. ಯಾನ್ ಬಿ ಇಜ್ಜಿ ಅಂಚ. ಈರ್ ಅಂಚ ಬರ್ ಅಂಚ ಬರ್ರೆ ಆತ್ಜ. ತುಲಾ ಸಿಂಚನ ಏನ ಮಂಡೆ ತುಲಾ ಕರೆಕ್ಟ್ ತುಲಾ ಕಣ್ಣು ಮಲ್ಲ ತುಲಾ. ಬ್ರೋ ಈರ್ ಮಸ್ತ್ cute. ಆ thank you thank you sis, thank you so much. Cute ಉಲ್ಲರ್ಗೆ cute. ಎಂಗ್ ಬಾರಿ ಕಮ್ಮಿ ಬರ್ಪಿನ ಮೊದಲು ಅರಿಂಗ್ ಬರ. ಮಲ್ಲಜಿ ಮಲ್ಲಜಿ ಕ್ಯೂಟ್ ಇಪ್ಪಡ್ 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 ಪಸನ್ಲೆ ಒಂಜಿ. ಅಣ್ಣ ಪಾಪ ಜೋಕ್ಲೆ ಬಡ ಅಣ್ಣ ಪಾಪ ಜೋಕ್ಲೆ ಬಡ ಇಜ್ಜಿ. ಜೋಕುಲು ಐತೆ ಪುಂಡಿದಿನೊಂದುಲ್ಲೆರ್. ತಿನ್ಪ ಬತ್ತೀನಿ ಇತ್ತೆ ಪುಂಡಿದಿನೊಂದುಲ್ಲೆರ್. ಆಶಾ ಆಚಾರ್ಯ ಹಾಯ್ ಅಣ್ಣ ಹಾಯ್ ಅಕ್ಕ ಹಾಯ್ ಸಿಸ್. Hi sis. Hi ಎಂಚೋಲರ್ ಪುರ. ದಶಮಿ ದಶಮಿ ಹಾಯ್ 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 ದಶಮಿ ಎಂಗ್ ಸೌಕಿ ಎಂಚೋಲರ್. ಈ ಬೈಜ ದಶಮಿ ಚಿನ್ನು ಎಂಕಲ್ನ ಎಂಚೊಲ್ಲರ್ಗೆ. ಮಲ್ಲಜಿ ಮಲ್ಲಜಿ ನಮ್ಮ ಮರ್ಯಾದೆ ಬರ್ಕ ಯೂಟ್ಯೂಬ್ ಅದ ಮರ್ಯಾದೆ ಬರ್ಕ. ಯೂಟ್ಯೂಬ್ ಮಾತ್ರ ಮರ್ಯಾದೆ ಗೊತ್ತಿಗೆ ಅಂದವೆ ಪವಿತ್ರ ಗಾನಗ. ಸಾಂಗ್ ಆಲ್ ಭಯಂಕರ ಈ ಸಾಂಗ್ ಅಲ್ಲ. ಅವು ಆರ್ ಆಕ್ಚುಲಿ ಪನ್ಪಿನ ಸಾಂಗ್ ಅವು ಯಾನ್ ಪನ್ನಿ. ರೆಸಿಪಿ ಲಾಗ್ ಮಲ್ಪುಲಿ ಅಪೂರ್ವ. ಅದಾಗ ಒಂದೊಂಜಿ ಕಮೆಂಟ್ ಯಾವ ಬಾ ಜನ ಗಾಯಕಿ ನೆಕ್ ಒಂದೊಂಜಿ ಕಮೆಂಟ್. ಮಲ್ಲಜಿ ಅವು ಬರ್ಪುಂಡ ದಾಲ್ ಬರ್ ಲಾಪುಜಿ ನಮ್ಮ. ಮಲ್ಪುಗ ಮಲ್ಪುಗ. Vaishnavi Pujari hey hi hi. Hey hey. ಈ ಮಲ್ಪು ಯಾನ್ ಶಾಲಿನಿ ಸಾಕಣೆ ವರುಣ್. ಕೈಡಿ ಹಾಯ್ ಶಾಲಿನಿ ವರುಣ್. ಆರ್ ಎನ್ನ ಹಾಯ್ ಫ್ರೆಂಡ್. ಫ್ಲಾಸಿ ಫ್ಲೋಸಿ. ರೋಡ್ರಿಗಸ್ ಶಾಲಿನಿ ವರುಣ್ ಆ ಅಂದೆ. ದಶಮಿ ಬಂಡರಿ. ಶ್ರವಣಣ್ಣ ಒಂಜಿ ಲೈವ್ ಪಲ್ಲೆ. ಪೂರಾ ಸಾಂಗ್. ಎಕಡ್ದಿಂಚಿ ಪನೊಂದುಲ್ಲೆ ಯಾರ್ ಪನೊಂದಿಜ್ಜೆರ್ ತುಲಗೆ. ಗ್ರೀಷ್ಮ ಬಾಯ್ ಅಣ್ಣ ಅಂಡ್ ಅಕ್ಕ tata bye bye take Greeshma. This care ಪನ್ನೆ ಟಾಟಾ ಒಂದು. ಶ್ರವಣ್ ಬ್ರೋ ಈರ್ನ ಮೆಚೂರ್ಡ್ ಆನ್ಸರ್ ಸೂಪರ್ ಖುಷಿ ಆಪುಂಡು. Thank you thank you sis. Dashami Bhandari ಅಂದು ಚಿನ್ನು. ಅಂದು ಚಿನ್ನು. ಅಂದು ಚಿನ್ನು ಆಲ್ ಪನ್ನಿ. ಆ, ಅಂದೆ ಓಕೆ, ಓಕೆ. ಚಿನ್ನು. ಆಶಾ ಆಚಾರ್ಯ ಅಕ್ಕ ಜೋಕುಲು ಎಂಚ ಉಲ್ಲೇರು. ಜೋಕುಲು ಹುಷಾರುಲ್ಲೇರ್ ಜೋಕುಲು ಇತ್ತೆ. ಪುಷ್ಪ ರವಿ ಹಾಯ್ ಹಾಯ್. ಯಾನ್ ಓಲ್ ಕುಲ್ವೆ ಅಡೆ ಬತ್ತ್ ಪರ್ರ ಓದುಪ್ಪೇರ್. ಶಿಲ್ಪಾ ಮಹೇಶ್ ನಿಗಲ್ನ ಜೋಡಿ super thank you thank you. ಬಾರಿ ಇನ್ನೋಸೆಂಟ್ ಬನ್ನಿ. ಅಲ್ಲೇನು ಪೂರ ಬಂದಿನ ಮಾರೆ, ಇನ್ನೋಸೆಂಟ್ ಇನ್ನೋಸೆಂಟ್ ಅಂತ. ಆಗಲೇ ನಂಜಾಪಿ ಅವಳ ಅಂಚಿತ್ತೆ ವಯಸ್ಸನ್ನ. ನನ್ನ ಆರ ನನ್ನ ಆರು ನಿನ್ ಲೈವ್ ಅನ್ನ ಮೂಲಕ ಆಗಲೇ ಕೈ. ಏ, ಯಾನ್ ಇನ್ನೋಸೆಂಟ್ ಅತ್ತ ಅಂದ್ ನಿಕುಲು ಇಲ್ಲ ಬಲೆ ನಿಗಲೆ ಗೊತ್ತಾ? ಸತ್ಯಾನ್ ಪ್ಯಾನಿಗೆ ಬರಡ್ಚಿ ಅದಗಾಲ. ಬಲೆ ಬರೊಚ್ಚಿ ಅಂದ್ರೆ ಬಲೆ. ರೌದ್ರಾವತಾರ ತೂಪೇರ್ ಅಂದ್ ಬನ್ನಿ ಬಲೆ. ಓಕೆ, ಮಲ್ಲೆ. ಬಿಂದು ಶೆಟ್ಟಿ. ನಿಖಿಲ್ನ ಜೋಡಿ ಸೂಪರ್, thanks you Shilpa. ನಿಖಿಲ್ನ ಲಾಗ್ ಜೋಕುಲು ಬೋರ್ಡ್ ಇಜ್ಜಂಡ ತೂಯರೆ. ಆಂಡೆ ಬಾಬಾ, ಎಡ್ಡೆ ಆಪುಜಿ. ತಿರ್ತು. ವಾ ಆಂಡ ತಡೆಗೆ. ಏನಗೆ? ನಿಖಿಲ್ನ ಲಾಗ್ ಜೋಕುಲು ಬೋರ್ಡ್ ಇಜ್ಜಂಡ ತೂಯರೆ ಎಡ್ಡೆ ಆಪುಜಿ ಯಾರಿಗೆ. ದೀಪೇಗೌಡ ಆಣ ಇಂಚ ಮಲ್ತ್ ಪಂಡ್ರೆ ಬರ್ಲಿತ್ತ ನೀರು ಬೇಜಾರಾಣಿ. ಜೋಕುಲು ಕುಲ್ಲು ಜೇದಿ. ಕೊಡೋದಕ್ಕೆ ಏನಂದ್ರೆ ನಿಗಲ್ನ. ಅಕ್ಕ ದಾಲ ಸೀಕ್ರೆಟ್ ಉಡುಪಿಗೆ ಗೊತ್ತಾಪುಣ. ಆ, ತೂತು ಜರ ಅಂದ್ರು. ಏನ ಅಕ್ಕ ದಾಲ ಸೀಕ್ರೆಟ್ ಫಂಡ ಉಡುಪಿ ಗೊತ್ತಾಪುಣ ಅಂದ್. ಹಾ, ಅಂದ ತವಂದು. ಏನ? ದಾದನ ಸೀಕ್ರೆಟ್ ಬಂದು ಇಡೀ ಉಡುಪಿ ಇಡೀ ಗೊತ್ತಾ. ಉಡುಪಿ ಗೊತ್ತಾಪುಣ. Flossie Rodrigues, new subscriber from Bahrain. ಆತ ಕ್ಲೋಸ್ ಕೂಡ ಅಗಲೆ ಮಾತ್ರ. Thank you Flossie, thank you so much. Darshan Bhandari ಏರ್ ಪೂರ ಉಲ್ಲೇರಿಲ್ಲಾಡು ಅಲ್ಲೇ ಪಾದಿರಂದುಲ್ಲ ಎಂಕಲ್ನ ಬಾಲೆ ಆರ್ ಎಸ್. ಹಾ, ಆಯ್ತು ಅಲ್ಲೇ. ಈ ಕ್ಯಾಮೆರಾ ಆಯ್ತು. ಅಯ್ಯ ಅಯ್ಯ. ಹಾಯ್ ಬನ್ನಿ. ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ. ಕಿಶ್ಕೊಲೆ ಪ್ಲೇನ್, ಕಿಶ್ಕೊಲೆ ಪ್ಲೇನ್, ಕಿಶ್. ಹಾಯ್ ಬನ್ನಿ, ಲಿಂಕ್ ಅವ್ನು ಇಸ್ಕೊಲೆ. ಅವ್ನು ಬನ್ನಿ. ಹಾ. ವೆರಿ ಈತ ಗುಡ್. ಲೈವ್ 20 ರೂಪಾಯಿ ಒಟ್ಟಾಂಡಲ್ಲ ಹಿಂಗೆ. 20 ರೂಪಾಯಿ, 20 ರೂಪಾಯಿ ಒಟ್ಟಾಂಡ ನನ್ನ ಮಿತ್ರ ಮಾಡ್ದಿರ. ಡ್ಯಾನಿ ಯಾರು ಪಾಡ್ನೆ? ಅಮ್ಮನ ಕಾಮತ್ ಕೊಡಿಕ್ಕಿಗೆ. ಅವ್ನು ಅವ್ನು. ಏಪ್ರಿಲ್ ಇಲ್ಲ ಡಾಣತ್ತ. ಬಿಂದುಶಿ ಶೆಟ್ಟಿ, ಅಪೂರ್ವಕ್ಕ ಮಸ್ತ್ ಪಾಪ, she is very innocent, oh my god. Vaishnav Poojary, ಒಂಜಿ ಸಾಂಗ್ ಬಲ್ಲೆ, ಮಸ್ತ್ ಶೋ ಕೊಂಡಿರ್ನ ವಾಯ್ಸ್ ಅಣ್ಣ, ಪ್ಲೀಸ್ ಒಂಜಿ ಸಾಂಗ್ ಬಲ್ಲೆ. ಇದು ಆತೊಂಜಿ ರಿಕ್ವೆಸ್ಟ್ ಬಂದರೆ ಏನ ಕಾರ್ ಬತ್ತನ ಮಾರೆ ಅಲ್ಲೇ. ಎಂಕ್ ಸಮಾಪ ಯಾರು ಒಲಿಯೋ ಕೂಡ. ಅಲ್ಲೇ. ಒಲಿಯೋ ಕೊಡು, ಒಲಿಯೋ, ಒಲಿಯೋ ಕೊಡು. ಅಲ್ಲಿ. ಲೈವ್ ಒಂಜಿ, ಲೈವ್ ಒಂಜಿ ಪ್ರಪೋಸ್ ಮಲ್ಪಲೆಗೆ. ಮಲ್ಪೆ ನೀ ಬೆನ್, ನೀ ಬೆನ್, ನೀ ಬೆನ್ ಇದ ಮಟ ಮಲ್ದಿರ. ಒಂಜಿ ಏನ ಪ್ರಪೋಸ್ ಮಲ್ಪನ? ಪ್ರಪೋಸ್ ಇತ್ತು ಮಾರೆ. ಒಂಜಿ ಮಲ್ಲ ಲಿಸ್ಟ್ ಮಲ್ರಿ, ನೆಕ್ಸ್ಟ್ ಲೈವ್ ಡಾರ್ ಮಲ್ಪೆರ್ ಬ್ರೋ. ಅರೆ ಮೇನ ಮೇರ್ನ ಜಿತ್ತದ ಯೂಟ್ಯೂಬರ್ ನ. ಅರೆ ಚಾನಲ್ ಪೂದ ಹಂಚಿತ್ತೇರು. ದರ ಕೆಟ್ಟವನನ್ನ. ಬುಡಜಿಗೆ ಆರ್ ಆಚಾರ್ಯ ಏ ಏನ? ಬಾಬಾ. ಆಚಾರ್ಯ ಏನ ಆಚಾರ್ಯ ಬುಧರನ್ನ. ಧನರಾಜ. ಧನರಾಜ್, ಧನರಾಜ್. ಏನ? ಏನ? ಹಾ, ಅದೇ ತಾ. ನೀ ನನ್ನ ಉಸಿರು, ನೀ ಆಗು ನನ್ನಿಂದಲೇ ಬಸಿರು ಇರಲಿ. ಅವು ಪ್ರಪೋಸ್ ಅಲ್ಲಿಗೆ ನನ್ನ ಬರ್ಚಿ ಬಸಿರು ಯಾವ. ಯಾವ ಯಾವ? ಸದ್ಯ ಬರ್ಚಿ ಅಣ್ಣ ಪೂರೈಕ್ಲ ಅಡ್ಜಸ್ಟ್ ಒಂದು ಪೋಪೆ ಎಸ್. ಅಂದ್ ಅಂದ್. ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್. ನಿಖಿಲ್ ಅರೆ, ಲವ್ ಇಂಕ ಮ್ಯಾರೇಜ್ just ಐನನೇ ಮಲ್ಲ. ಮ್ಯಾರೇಜ್ ಶಿವನಾಯ್ಕ್ ಎಂಕಲ್ನ ಲವ್ ಮ್ಯಾರೇಜ್. ನಿಕುಲ್ ಈರೆನ್ನ ಇಂಕಲ್ನ ವ್ಲಾಗ್ ತೂತು ಜರಾವಿ ತೂಲಿ ಸಮಾ ತೂಲಿ ಅದಾಗ ಗೊತ್ತಾಪುಂಡು love marriage, love marriage full story ಪೂರ ಗೊತ್ತಾಪುಂಡು. New member bro, thank you, thank you Shiv. Ashwitha Poojary ಅಕ್ಕ so cute. Thank you. Pushpa Ravi, hi Apoorva. Hey ಕಿನ್ನಿ ಅದೇ ಕಿನ್ನಿ ಒಂಜಿ ಕಿನ್ನಿ ಮೂಲು ಒಂಜಿ ಕಿನ್ನಿ ಮೂಲು ಏ ಆಂದ್. ಸ್ವಿಚ್ ಬರು ಮುಟ್ರ ಬಲ್ಲಿ. ಆ ತುಕ ಹಾಯ್ ಪೊಲ್ಲು ಅಂಡ್ ಐಸಿ. ಊರಲ್ಲಿ ಒಂದೊಂದಿಲ್ಲ, please follow song. ಅಣ್ಣ ಪೂರೈಕ್ಲ ಅಡ್ಜಸ್ಟ್. ಇತ್ತೆ ಪನೋಡೆ ದಾದಲ್ ಇಜ್ಜಿ, ಇತ್ತೆ ಪನೋಡೆ ಪಂದಿತ್ತೆ ಪೋಪಿನ್ ಸೀದಾ ಟಾಟಾ ಬೈ ಬೈ ಅಂದ್. ಬೇಜ ಮಲ್ಪುಡ್ಚಿ ಅಂಚನೆ ನಿಖಿಲ್ನ IT ಮಸ್ತ್ ಎಡ್ಡೆ ಆಪುಂಡು ಬಟ್ ಜೋಕ್ ಇತ್ತನ್ನ ಎಂಕ್ಲೆ ಖುಷಿ ಆಪುಂಡು ಅಂಚ ಪನ್ನಿ ಅನ್ನ ಲಾಗ್ ಎಡ್ಡೆನೆ ಇಪ್ಪುಂಡು ಅವೇ ಬೇಜಾರಾಂಡ ಇಜ್ಜೆ ಯಾನ್ ಯಾನ್ ಗಮ್ಮತ್ ಪನ್ನಿ ಸಿಸ್ ಅಂಚದಾಲ ಇಜ್ಜಿ ನೀರು ಈರುದಲ್ಲ ಬೇಜಾರ್ ಮಲ್ಪುಡ್ಚಿ ಅಂಚ ಪನ್ನಿ. ಬೇಜಾರ್ದ ನರನಿ. ಅವೇ ಎಂಕ್ಲೆ ಪೂರ ಬೇಜಾರ್ ನರ ಇಜ್ಜಿ. ಓಯ್. ಹಾಯ್. ಆ ಹಾಯ್ ಬನ್ನಿ. ಹಾಯ್ ಮಲ್ತೀನಿ ಆಯುಷ್ ಅವ್ರ ಆರುಷಿ ಹಾಯ್ ಮಲ್ತೀನಿ ಆರುಷಿ. ಆರುಷಿ. ಇತ್ತ ಆಯುಷ್ ಹಾಯ್ ಬನ್ನೆಪ್ಪ ಹಾಯ್ ಬಲ್ಲೆ ಅಲೆ. ಹಾಯ್. ಅಲೆ ಫ್ಲೈಯಿಂಗ್ ಕಿಸ್ ಅಲೆ ಒಂದು ಆಯುಷಿ ಒಂದು ಒಂದು ಆಯುಷಿ ಒಂದು ಆಯುಷ್ ಇತ್ತೆ ಮಲ್ತೀನಿ ಇತ್ತೆ ಮಲ್ತೀನಿ ಆಯುಷಿ ಯಾಕಡೆ ಮಲ್ತೀನಿ ಆರುಷಿ. ಆ, ಪ್ರದೀಪ್ ಕುಕ್ಕುಂದೂರು ಹಾಯ್ ಜೋಡಿ ಸೂಪರ್ ದೇವೇರಿ ಎಡ್ಡೆ ಮಲ್ಪಣಿಗೆ thank you, thank you Pradeep. ನಿಕ್ಲಿ ಇರುವೆ ರೇಟ್ ಬೇಗ ಕೋಪ ಬರ್ಪುನೇರೆಗ್ ಒಂದೇ ಪ್ರತಿಯೊಂಜಗ್ಲ ಕೋಪ ಬರ್ಪುಂಡಲೆ. ಅಲ್ಲೇ ಮಹೇಶನ ಏರೇ ಕೋಪ ಬರ್ಪಿ ಜಾಸ್ತಿ ಅಲ್ಲಿ ಮೂಲ ಆರು ಎಂಕಲ್ನ ಪ್ರೂಫ್ ಉಲ್ಲೇರು ಏರೇ ಕೋಪ ಜಾಸ್ತಿ ಇರರ್ಪಿ. ಕೋಪನ ಕೋಪ ಮೊಲೆ. ಆ ಆಣತ. ಓಕೆ ನೋಡ ಕೂಡ ಅತ್ತೆ. ಅಮ್ಮನ ಸಾಂಗ್ ಆಗುದು. ಹಾಯ್ ಜೋಡಿ ಸೂಪರ್. ಅವೇ. ಹಾಯ್ ಮಲ್ತೀನಿ ಆಯುಷ್ ಆರುಷಿ ಅಲ್ಲಿ ಫಸ್ಟ್ ಆರುಷಿ ಮಲ್ತೀನಿ ಬಕ್ಕ ಆಯುಷಿ ಮಲ್ತೀನಿ. ಕೇಟ್ ದಿಂಗೋಲು ಬೈಟ್ ದಿಂಗೋಲ. ಅಮ್ಮ ಇದು ಅಮ್ಮ ಗುಂಜಿ ಯಾನ್ ಅದಾಗ ಸಾಂಗ್ ಒಂದಿತ್ತೆ. ಪನ್ಲೆ ಜಾಗುಲ ಆಕೇನು ಪಂಡ್ರೆ ಆಪುಜ. ಯಾಕ ನಿಕ್ಲ ಕೇಂದ್ರಪ್ಪ ಇದು. ಯಾನ್ ಸಿಂಗರ್ ತೀರ ಐತೆ ಸಿಂಗರ್ ಲೈಫ್ ಐತೆ. ಲೈಫ್ ಜಾನ್ ಕುಲ್ವೆ ಅದೇ ಲೈಫ್ ఉంది ಲೈಫ್ ಐದು ಲೈಫ್ ನಾವು. ಅಮ್ಮ ಆವೆ ಏನ ಅಮ್ಮ ಏನು ಜನಪದ ಸಾಂಗ್ ಅಂತ ಎಂಗ್ಲ ಅದಾಗ ಭಯಂಕರ ಅವು ಎಂಗ್ಲು ಓಲು ಯಾನ್ ಏಲುಂಡುಪ್ಪುನಗ ಎಂಕಲ್ ಒಂಜಿ ಜನಪದ ನೃತ್ಯ ಲೆತ್ತಂಡು ಸಾಂಗ್ ಲೆತ್ತ ಏನೋ ಲೇ ಲೇ ಲೇಗ ಚಿನ್ನು ಲೇ ಲೇ ಲೇಗ ತುಳು ಸಾಂಗ್ ಅದಾಗ ಅವು ಬಾರಿ ಹಿಟ್ ಆದಿತ್ತಂಡು. ಇಂಕುಲು ಅನೇಕ ಕಾಂಪಿಟಿಷನ್ ಗಿಂತ ಅನೇಕ ನಡುಮುಜಿ ಗಂಟೆ ಗೆದ್ದು. ಅನೇಕ ಅನೇಕ ಪ್ರೈಸ್ ಅಂದವೆ ಇತ್ತೆ ಪನೊಲಿ ಮಾತ್ರ ಮೇಂಟೈನ್ ಮಲ್ಪೊಲಿ ಅವ. ಅಣ್ಣ, you are so down to earth. Thank you, thank you Sinchana. ಎರೆಗ್ ಮಸ್ತ್ ಬೇಗ ಕೋಪ ಬರ್ಪುಂಡತ್ತೆ. ಅಕ್ಲು ಮಸ್ತ್ ಪಾಪ ಪಂದು ಅರ್ಥ ಸೊ ಅಪೂರ್ವಕ ಪಾಪ ಆಂಡ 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 ಆವ್ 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 ಯಾ ಬಂಡೆ. ಯಾ ಪಾಪ ಇಜ್ಜ. ಪಾಪ ಅವೇ ಬನ್ನಿ. ನಾಳೆ ಸೇರ್. ಪಾಪ ಪಾಪ ಇಜ್ಜಲ್ಲ ಚೂರು ಅಲ್ಲಿ ಬೆಚ್ಚ ಅಂತ ಗೊತ್ತಾ. ಅಂದ್ ಗೊತ್ತಾಗದೆ ಪಾಪ ಎಂತ ಪಾಪ ಅಂತ ಗೊತ್ತಾಗ್ತದೆ. ಸಂಧ್ಯಾ ಕೋಟ್ಯನ್, ಹಾಯ್ ಅಣ್ಣ ಅಕ್ಕ, hi sis. Ashwini, both are jolly person, ಖುಷಿ ಆಪುಂಡು life. Thank you, thank you Ashwini. Vaishnavi Poojary, ಪಲ್ಲೆ ಅಣ್ಣ ಸಾಂಗ್ ರಕ್ತ ಅಂಚ ರಿಕ್ವೆಸ್ಟ್ ಮಾಡ್ತಾರೆ. ನಾನು ಏನು ಸಾಂಗ್ ಇತ್ತೆ ಬಂದು ಇತ್ತಲೇ. ಬೈಟ್ ದಿಂಗಿಯೋಲಿ, ಬೈಟ್ ದಿಂಗಿಯೋಲಿ. ಒಲೆ ಒಂಜಿ ಅಮ್ಮನ್ ಪಂಡ್ರೆ ಮೂಲ ಅವೇ ರಿಪೀಟ್ ಮಾಡ್ತಾರೆ. ಪಾಪ ಇತ್ತಿನ ಸ್ಥಿತಿ ಜಾಸ್ತಿ. ಎಂಗಲ್ಲ ಇಜ್ಜಿ ಇತ್ತೆ ನಾಯ್ಸ್ ಉಲ್ಲ ಅಂಚ ಸಮಾಪಜಿ ಸಾಂಗ್ ಬಂದ್ರೆ. ನಾ ಸಿಂಕುಲಿತ್ತೆ. ಬ್ಯಾಕ್ ಗ್ರೌಂಡ್ ನಾಯ್ಸ್ ಉಂಟು, ಬ್ಯಾಕ್ ಗ್ರೌಂಡ್. ಪೂರ ಪಂಡೆ ಮೊಹಮ್ಮದ್ ರಫೀಕ್. ಓಯ್ ಓಯ್, ಅಗಲಪುರ ಹೆಂಗ್ ಗೊತ್ತಿಜಿ ಮಾರ್ರೆ? ಜುಜಾ. ಅಗಲಪುರ ಹೆಂಗ್ ಬೆಟ್ಟ. ಗೊತ್ತಿಜಿ? ಬೆಟ್ಟ. ಅದೇ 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 ಎಂಗಲ ಮಹೇಶ್ ಸಾಂಗ್ ಎಂಕ್ ಎನ್ನ ಫೇವರೇಟ್ ಸಾಂಗ್ ఉంది ಆಪ್ತ ಮಿತ್ರದ ಕಣಗಣ ಶಾರದೆ. ಮನ ನಿನ್ನ ಒಂಜಿ ಫಾಲೋವರ್ ಲ ಬಂದಿತ್ತೇರು ಅದ ಮನ ಇನ್ಸ್ಟಾಗ್ರಾಮ್ ಒಂಜಿ ಫಾಲೋವರ್ ಲ ಬಂದಿತ್ತೇರು ಪನ ಫಾಲೋ ನಿಂಗೆ ಗೊತ್ತುಂಡ. ಏಯ್. ಪವಿತ್ರ ಬಂದು ಕಣಗಣದ ಶಾರದೆ ಪಲ್ಲೆ ಎಂದು ನನಗೆ ರೆಕಾರ್ಡಿಂಗ್ ಪೂರ ಮಲ್ದಿತ್ತೆ ಮಾರೆ. ಎಂಗ್ ಮಂಡೆ ಚಾಡವು ಪನ ನಮ್ಮ ಇಂಚ ಡೈರೆಕ್ಟ್ ರೆಕಾರ್ಡಿಂಗ್ ಮಲ್ಪೋತೆ ಅವು ಏತ್ ಮಂಡಲ ಅದು ಕ್ಲಾರಿಟಿ ಬರ್ತಿದೆ. ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಯೂಸ್ ಮಲ್ಪೊಡಿ. ಅದಕ್ಕೆ ಶೋಕ್ ಮುರಣಿ ಮಲ್ದಾರತ್ತೆ ಶೋಕ್ ಆದಿತ್ತನ್, ಬಟ್ ಅವು ಇನ್ನ ವಾಯ್ಸ್ ಮಸ್ತ್ ಲೋ ಲೋ. ಕೋಪ ಇತ್ತಿನ ಕಲೆ ಪ್ರೀತಿ ಜಾಸ್ತಿ ಅಂದ್ ಅಂದ್ ಅವು ಅಂದ್ ಅವು ಅಂದ್ ಜೋಕುಲು ಕ್ಯೂಟ್ ಇಲ್ಲ. Thank you, thank you ಕುಲಾಲಪ್ಪು ಡ್ಯಾನ್ ಡೇನಲ್. ಬಾಗಿರಿ ಅಮ್ಮನ ಪೇರ್ ಐತ ಉಂಡು ಅರ್ಧ ನೀರವು ಸಾಂಗ್ ಏನ? ಬಾಗಿರಿ ಅಮ್ಮನ ಪೇರ್ ಐತು ಉಂಡು ಅರ್ಧ ನೀರು ಅವು ಸಾಂಗ್ ಅವು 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 ಅರ್ ತೂದು ಬೊಕ ಬಂದ್. ಒಂದು ಲೇ ಲೇ ಲೇ. ಅವು ಆ ಪಲ್ಲೆ ಪಲ್ಲೆ ಪಲ್ಲೆ. ಲೇಲಿಗ ಲೇ ಲೇ ಲೇಗ ಚಿನ್ನು ಲೇಲ ಲೇಲಿಗ ಅಲ್ಲ ಅವು ಸಾಂಗ್ ಈಜಿ ಈಜಿ ಅವು ಬರ್ಚಿ. ಇದನ್ನ 100 ರೂಪಾಯಿ ಮಾಡಿದ್ರು. ಅಪ್ಪಣ ಸುರುಕು 100 ರೂಪಾಯಿ ಪಾಡಿ. ಆಯ್ತು. ಸುರುಕು 100 ರೂಪಾಯಿ ಪಾಡಿ ಇತ್ತಲ್ ಫಂಡ್ 100 ರೂಪಾಯಿ ಪಾಡಿ ಫಂಡ್. ಬೊಕ ಬಿರೆ ಹೆಂಗ್ ಪಾಡ್ಲು. ಶರಣ್ ಶರಣ್, ಕ್ಯೂಟ್ ಜೋಡಿ, thank you Sharan. Song ಹೇಳಿ ಅಕ್ಕ ಅಲ್ಲ ಪೂರ ಅಕ್ಕ ಸಾಂಗ್ ಹೇಳಿ ಒಂದು ಅಕ್ಕ ಒಂದು. ಅಕ್ಕನಿಗೆ ಸಾಂಗ್ ಗೊತ್ತಿಲ್ಲ. ಅಕ್ಕನಿಗೆ ಕಾಲು ಲಡಾಯಿ ಮಾಡ್ಲಿಕ್ಕೆ ಮಾತ್ರ ಗೊತ್ತು. ಅಂಕಿತ್ ಕೋಟ್ಯಾನ್, I started watching your vlogs. ಆಲೆ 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 ಪಂಡೋಲಿತ್ತೆ. I start watching your vlog recent, now I am become fan of you both. Thank you so much. ದಾದಾಗೆ ದಾದಿ ದಾದಿ ಕುಡ ಹೋಗ್ಲಿ. ಬಳೆಗಾರ ಹೋಗಿ ಬಾ. ಬಳೆಗಾರ ಹೋಗಿ ಪಾನಂತ ಮನೆಗೆ. ಅಲೆ ಅಲೆ ಅಲೆ, ಸಿಂಗರ್ ಸಿಂಗರ್ ಅಲೆ ಉಲಾಯ್ತುಲೆ ಅಮ್ಮನ ಸಾಂಗ್ ಒಂದುಂಡು the craft edition ಇರೆಗ್ ಸಾರಿಗಮ ಪೋಲಿ ಆ ಏನಲ್ಲಿ ಪೋಲಿ ಬರ್ಪೆ. ಶೆಟ್ಟಿ ಪೆಟ್ಟಿಸ್ಟ್ ಅಕ್ಕ ಆ ಮಲ್ಲ ಪೆಟ್ಟಿಸ್ಟ್ ಅವು. Nitin Kulal, hi bro, hi hi bro. ಅಮ್ಮನ ತವರೂರಾಗೆ ಎನ್ನ ಯಾನ ಅವು ಅಮ್ಮ ಎನ್ನ ಯಾನ್ ದುಂಬು ಹೂ ಸಾಂಗ್ ಅಂದೆ ಅಮ್ಮ ಪೂರ ನೆನಪುಂಡು ಜನಪದ ಗೀತೆ ಪೂರ. Sahana Ganiga, hi both, hi hi. Hi hi. Sharan Sharan, ಅಕ್ಕ ಕೊಂಚ ಕಿಸ್ ಕೊರ್ಲೆ. ಅಲ್ಲಲೇ ತುಲಿ ಕಿಸ್ ಕೊರ್ದ ತುಲಿ ರಡ್ಡ್ ಜೋಕ್ಲ ನನ್ನ ನನ್ನ ಏನ ನನ್ನ ಏನ ಕಿಸ್ ಬರ್ಚಿ ಬರ್ಚಿ ಬರ್ಚಿ. ಶೆಟ್ಟಿ ಅಕ್ಕ ಏಪಂಡ್ಲ ಅಣ್ಣ ಪೆಟ್ಟು ಪಾಡ್ದೇರಾ? ಓ ದೇವರೇ, ಪೆಟ್ಟು ಪಾಡ್ದೇರಾ? ಅಲ್ಲ ಅಲ್ಲ ಅಲ್ಲ, ಪ್ರೂಫ್ ಉಂಟು, ಪ್ರೂಫ್ ಉಂಟಲ್ಲ. ಬೇ ಯಾನಾದ ಏಪಲ ಯಾನ್ ಸತ್ಯ ಅಂತೆ ಯಾನಾದ ಏಪಲ ಹಾಕರೆ ಬೊತ್ತು ಎಂಕ್ ಬೇನಾಂಡ ಎಂಕ್ ಮಿನಿಮೇಟ್ ದಾಲ. ಇದು ಅಲ್ಲ ಅಲ್ಲ ಅಲ್ಲ, ಗಮ್ಮತ್ತುಂಟು ಬೇನ ಈ ದಾಲ ಆಗಿದೆ. ನಿನ್ನ ಮೊಬೈಲ್ ಸೈತ್ ನಾನು. ಸತ್ಯ ಸತ್ಯ ಜೈ ಏಪಲ. ಜೋಲ್. ಆವ. ಯಾ ಹಂಚಿ ಯಾನ್ ಸತ್ಯ ಅಂತೆ ಬೇನಾಂಡ ಎಂಕ್ ಹಾಕಿ ಎರಡ ಅದಕ್ಕೆ ಎಂಕ್ ಅರೆಗ್ ಪಿರ ಹಾಕರ್ರೆ ಯಾ ಆರೆಂಕ್ ಹಾಕಿ ಎರಡ ಆಬ್ವಿಯಸ್ ಯಾನ್ ಹಾಕ್ಲೆ ಅರೆಗ್ ಪಿರ ಅದಗಾರು. ಇಜ್ಜಿ ಮನ ಅಂಚತ್ತು ಹಾಕು ಎಂಗ್ಲು ಇಂಚನ ಏನೋ ತಮಾಷೆ ಅಲ್ಲ ಕಿಚನ್ ಉಪ್ಪುನಾಗ ಅವು ಆರು ಗಮ್ಮತ್ ಯಾನ್ ಇಂಚ ಹಾಕ್ವೆ. ಅವು ಸಾಗು ಸಾಕು ಇದು ಅರೆಗೆ ಹಾಕಿನ ಅವು ಜೋರ್ ಹಾಕುಂಗೆ ಏನು ಅನ್ಕೋದುಲೆಗೆ ಮೂರು ಇಂಚ ಹಾಕು ತಿರ್ಗದು ಒಟ್ಟ ಫಾಸ್ಟ್ ಹಾಕು ಇಂಚಿಲ್ಲ ಯಾನ್ ಇಂಚ ಹಾಕುದು ಇಂಚ ಹಾಕಿರ ಆನೆಗೆ ಅದೇ ತೀರಾ ಅದು ಸರಿ ಇಂಚ ತುಲಿ ಕೈ ಇಂಚ ಹೋಗ್ಬಿಟ್ಟು ಮಿಸ್ತ್ರಿ ಹೋಗ್ಬಿಡಂತೆ ಅಲ್ಲ ಅಮ್ಮನ ಸಾಂಗ್ ಬೇತಿರ ಬ್ರೋ ಎಂ ಸಿ ಬಾಬಲಕ್ಕ ಮ್ಯೂಟ್ ರ್ಯಾಪ್ ಮನ್ಪುಲೆ ಅವು ಮಸ್ತ್ ಏನ್ ಮಾರೆ ಎಂ ಸಿ ಬಾಬಾ ಬಕ್ಕ ಸರ್ಚ್ ಮಾತ್ ಬಂದೆ ಬ್ರೋ ಮಹೇಶ್ ಅಣ್ಣ ಅಕ್ಕನ ತೂದು ಮದುವೆ ಆಪುಜರ ಮಹೇಶ್ ಅಣ್ಣ ಮದ್ವೆ ಆಪುಜರ ಮದ್ವೆ ಆಪುಜರ ಪ್ರಕಾಶ್ ರಾವ್ ಉಂದಾರ್ ಪಕ್ಕು ಪಕ್ಕು ಪನ ದಾರ್ಲ ಮನ ಇತ್ತಿರುವೆ ಬಾ ಯಾವ ಪನಿಗಲ ಆನಂದ್ ಮದ್ವೆ ಉಂಟು ಆಪುಜಿಂದು ಇತ್ತೆ ತುಗಿ ಕಾರಣ ತೂಗು ನಂದು ಅಮ್ಮ ಇವಾಗ ಆತ್ಲ ಇಂಟ್ರೆಸ್ಟ್ ಇದ್ರೆ ಇಡಲಿ ಮೂರು ಬರ್ಲಿ ಪಿರಾಡ್ ಬರೋಡಿಸಿ ಅಮ್ಮ ಈ ಕಡೆ ಸಾಂಗ್ ಬಂದಿಲ್ಲ ಇಲ್ಲ ಬಾಳದೆ ಪಾರಿ ಪಾಪ ಇತ್ತೆ ಬೆಟ್ಟ ಆಪಣ ಬೆಟ್ಟ ಇದು ಅಲೆ ಅಲ್ಲ ಪಕ್ಕಲೆ. ಉಂಟು ಹಾ ಇಜ್ಜ ಬಲೆ ಬಲೆ ಪಾರ ಅಲ್ಲ ಬಲೆ ಚಿನ್ನ ಅಲ್ಲೇ ಪಾತಿರ್ಲೆಪ್ಪ ಚಿನ್ನ ಚಿನಿಗಳೇ ಅಂದಿ ಮ್ಯೂಟ್ ಆತಲೆ ಸಾರಿ ಸಾರಿ ಗಾಯ್ಸ್ ನೀರ್ ಕೊಡ್ಲೆ ವಾಯ್ಸ್ ಮ್ಯೂಟ್ ಆಯ್ತದೆ ಬಾರೆ ನಾನು ದೇಲ್ಪುನ ಅವೆಲ್ಲ ಮ್ಯೂಟ್ ಆಯ್ತು ಅಡಗಿ ಕೊರ್ಲೆ ಜಪ್ಪಾಲೆ ಮೂಲೆ ಜಪ್ಪಾಲೆ ಜಪ್ಪಾಲೆ ಅವೇನ್ ಮೊಬೈಲ್ ಬಸ್ ಇತ್ತಕ್ಕೆ ನೋಡಿ ಇತ್ತಕ್ಕೆ ನೋಡಿ ಬಿಂದುಶ್ರೀ ಇತ್ತಲಕ್ಕೆ ಏನು ಜಾ ನಲ್ಲಜ್ಜ ವಾಯ್ಸ್ ವಾಯ್ಸ್ ಬರಂದಿಜ್ಜೆ ವಾಯ್ಸ್ ಅಣ್ಣ ಇಕ್ಕಲ್ಲ ಏತ್ತು ವರ್ಷದ ಸೌಂಡ್ ಉನ್ನದು ಹಾ ಎಸ್ ಕೆ ನೋಡಿ ಕೆ ನೋಡು ಓಕೆ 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 ಅವು ಎಕಡೆ ಬಾಲೆನ್ ತೆರ್ಪುನಾಗ ಮ್ಯೂಟ್ ಆಂಡವು ಬಟನ್ ಪ್ರೆಸ್ ಆಂಡವು ಬರ್ಲಿ ಬರ್ಲಿ ಆಂಡ ಈ ಬಗ್ಗೆನೆ ನಾಲ್ ಜನ ಸೇರ್ದು ಅಂತ್ಯಾಕ್ಷರಿ ಗುಂಪುಲೆ ಏರ್ ಲೈಕ್ ಸಾಂಗ್ಸ್ ಅನ್ಪಿರ್ ನಾಲ್ ಜನ ತೂದ ಏನ್ ನಾಲ್ ಜನ ಇಂಗ್ಲ ಮಹೇಶ್ ಅಣ್ಣ ಮಹೇಶ್ ಅಣ್ಣ ಅನ್ಪಿರ್ ಸಾಂಗ್ ಬುಲೆಟ್ the ಜನ ಲಾಗ್ಡ್ ಬರ್ಪುಜೇರ್ ಆರೆ ಅಂತ ಕಮ್ಮಿ ಲಾಗ್ಡ್ ಬರ್ಪಿನಿ ಹೆಂಗ ಬನ್ನ ರೈಡ್ ಬರ ಫೋನ್ ಬರಂತೀರ್ ಆರ್ ಇಂಚ ಬರ್ಪುಜೆ ನಾರ ಮಂಚಲ ಬರೋ ಅಮ್ಮನ ಅಮ್ಮನ ಕೂಡ ಅಮ್ಮನ ಕೂಡ ಅಮ್ಮನ ಕೂಡ ಬೈಕ್ ಬೈಕ್ bike Anasuya B hi sweet ಜೋಕ್ಲೆಗ್ thank you hi hi ಬಲ್ಲಪ್ಪ ಹಾಯ್ ಬನ್ನಿ ಹಾಯ್ ಬನ್ನಿ ಹಾಯ್ ಬನ್ನಿ. ಹಾಯ್ ಟಾಟಾ ಟಾಟಾ ಅಲ್ಲೇ, ಟಾಟಾ ಅಲ್ಲೇ, ಟಾಟಾ ಅಲ್ಲೇ, ಟಾಟಾ ಅಲ್ಲೇ. ಟಾಟಾ ಕಿಚಿ ಬರ್ಲಿ ಕಿಚಿ ಬರ್ಲಿ ಕಿಚಿ ಬರ್ಲಿ ಓಕೆ ಗೈಸ್ ಮಸ್ತ್ ಕೊರ್ತಾಂಡ್ ಎಂಕಲ್ನ ಆಲ್ಮೋಸ್ಟ್ ಒಂಜಿ ಗಂಟೆ ಒಂಜಿ ಗಂಟೆ ಒಂಜಿ ಗಂಟೆ ಸಾರಿ ಓ ಸಾರಿ ಒಂಜರ ಗಂಟೆ ಒಂಜರ ಗಂಟೆ ಒಂಜರ ಗಂಟೆ ಆಂಡ್ ಒಂಜರನ ಆಜ್ ಗಂಟೆ ಬೈದ ಆಯ್ತು ಎರಡು ಗಂಟೆ ಅವರಂಡ್ ಏಳು ಮುಕ್ಕಾಲು ಆಲ್ಮೋಸ್ಟ್ ಒನ್ ಒನ್ ಒಂದು 45 ಒಂಜಿ ಮುಕ್ಕಾಲು ಗಂಟೆ ಆಂಡ್ ನಿತಿನ್ ಕುಲಾಲ್ ಓಯ್ ಯಾನ್ಲ ಎನ್ನ ಲವ್ವರ್ಲ ಒಟ್ಟು ಲಾಗ್ ತೂವೊಂದುಲ್ಲೆ ಓ ಅಂದ thank you bro ತುಲಿ ತುಲಿ ನಿಖಿಲ್ ಒಂಜಿ ಬಕ್ಕ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪುಲೆ ಅಂದ್ ರಶ್ಮಿ ಬನ್ನನ್ ಆಯುಷ್ ಆರುಷಿನಿ ಏತ್ ಸ್ಥಳ ತೂಂಡಲ ಕನ್ಫ್ಯೂಸ್ ಆಪುಂಡು ಏರ್ ಆಯುಷ್ ಏರ್ ಆರುಷಿ ಗೊತ್ತಾಪು ಆಬ್ವಿಯಸ್ಲಿ ನಿಗರೆ ಆಪುಂಡು ಕನ್ಫ್ಯೂಷನ್ ಅಂದ್ ಎಂಕಲೆ ಡೈಲಿ ಎಂಕಲೆಗ್ ಅಂದ ಗೊತ್ತಾಪುಂಡು ಡೈಲಿ ಅಪರೂಪ ತುಪಿನಗಲೆ ಅಂಚ ಆಪುಂಡು ಬನ್ನಿ ಬನ್ನಿ ಬನ್ನಿ. ಕರೆಕ್ಟ್ ಡ್ಯಾನ್ ಬನ್ನಿ ಅದೇ. ಮಹೇಶ್ ಅಣ್ಣ looks like the person in wedding video, in wedding Wedding video video, eating eating food food and and- cameraman shoots him. ಅವು ಒಣಸ್ ಮಾತಂದ ಪುನಾಗ ಬರ್ತದೆ. ಕ್ಯಾಮೆರಾ Camera ಕೈತಲ್ ಬಂದಾಗ ಬರ್ತದೆ. ಸ್ಲೋ ಮೋಷನ್ ಎಡ್ಡೆ ತಿಂದಿರ. ಗಣೇಶ್ ಜೋಗಿ ಒಣಸಾಂಡಯ ಇಜ್ಜಿ ಜಾತಿಜಿ ನನ್ನ ಇರ್ನಾಡ ಭೀಮ ಸಲ್ದಾನ ಹೇಸಿಸ್ ನಿಕ್ಕೆ ನಿಕ್ಕೆ ಹೇಸಿಸ್ ಬನ್ನಿ. ಹಾಯ್ ಸಿಸ್. ಬಂದೆ ಬಂದಾಯ್ನು ఒక చాలా అవి ఎక్కడ ఆడితే మీటు. ಹಾ, ಒಂದ್ಸ ಮ್ಯೂಟ್ ಆಂಡವು. ಚನ್ನ ಬಸಾಯಿ ಅಂದ್ರೆ hi, how are you bro? ನಾನು ಅಂಗಲ್ ಶಂಭು ಅಣ್ಣನ brother bro. Hi hi bro. ಎಂಕಲ ಉಲುಪುನಾಗ ಉಳಿತಾರತ. Hi hi bro. Hi bro, hi bro. ಹೇಗಿದ್ದೀರಾ ಶಂಭು ಅವ್ರು? ಹೇಗಿದ್ದಾರೆ? ಆರಾಮ? Reema Saldana hey bro. Hi hi Reema. Ganesh Jogi ಇಜ್ಜಿಯಾ. ಇಜ್ಜಿಯ ಅಂದಯ ದಾನಿಯ ದಾನಿ ಒಣಸಪ್ಲೆ ಬೇಗ. ನೇಮ ಸಲ್ದಾನ. ರೀಮಾ ಸಲ್ದಾನ ಕಿನ್ನಿಲು ದಾದ ಮಲ್ತೊಂದುಲ್ಲ. ಜಸ್ಟ್ ಉಲಾಯ್ ಪೋಯೇರಿ. ಇದ್ದ ಮುಲ್ತೊಂದಿರುತ್ತೆ ತುಲೆ ಪೋಯರ್. ಅಮಿತಾ ಎಸ್ ಹಾಯ್ ಹಾಯ್. ಆರಾಮಿದ್ದಾರೆ ಅಣ್ಣ. ಹಾ, ಹೌದಾ? ಮತ್ತೆ ಎಲ್ಲಿದ್ದೀರಾ? ಊರಲ್ಲಿದ್ದೀರಾ? ಎಲ್ಲಿದ್ದೀರಾ? Tulunadu bro. Tulunadu bro vlogs. Bro ನಮಸ್ಕಾರ. ನಮಸ್ಕಾರ, ನಮಸ್ಕಾರ. ನಮಸ್ಕಾರ. ರಶ್ಮಿ ಬನ್ನನ್ ಶ್ರವಣನ್ನ ಇಜ್ಜಂಡಲ Santoor daddy, don't be jealous ಅಪೂರ್ವಕ್ಕ. ಇಜ್ಜಪ್ಪ, ಹೆಂಗ್ ಜಲಸ್ ಇಜ್ಜಿ. ಇಜ್ಜಿಜ್ಜಿ ಅವ್ ಏನೋ ಕಮೆಂಟ್ ಮಾಡ್ತಿದ್ದೀರಾ ನೀ ಅದ ಜಲಸ್ ಅದ ಅದ ಜಲಸ್ ಅದ ಜಲಸ್ ಆಗ್ತದೆ. ಆ ಇಜ್ಜ ಆ ಇಜ್ಜ ಆ ಇಜ್ಜ ಆ ಇಜ್ಜಿ ಇಜ್ಜ ಇಜ್ಜ ಗಾಯ್ಸ್ ಆ ಇಜ್ಜಿ ಇಜ್ಜ ಇಜ್ಜಿ. ಸಹೋದರ ಸಹೋದರ ಇಜ್ಜಿ ಜಲಸ್ ಆದ ಜಲಿಗೆ ಅಂಚೆಲ್ಲ ಹೊರಡ್ಚಿ. ಶಾರದಾ ಅಕ್ಕ ಹೇಗಿದ್ದಾರೆ ಅಣ್ಣ? ಶಾರದಾ ಅಕ್ಕ ಆರಾಮಿದ್ದಾರೆ, ನೀವು ಹೇಗಿದ್ದೀರಾ? ಅತೀತ್ ಶೆಟ್ಟಿ ನಮಸ್ತೆ ಶ್ರವಣ್ ಅಂಡ್ ಅಪೂರ್ವ. ನಮಸ್ತೆ. ನಮಸ್ಕಾರ. ನಮಸ್ತೆ ಅತೀತ್. ಅಕ್ಕ ಬಾಡಿ ಮಸಲ್ ತುದು ಲೈಕ್ ಮಲ್ತೀನಿ. ಇಜ್ಜಿ ಇಜ್ಜಿ ಅರ್ನ ಸ್ಟೋರಿಗೆ ಎಂದು. ಆ? ಸ್ಟೋರಿ. ಏನು ಸ್ಟೋರಿ? ಇನ್ನ ದುಂಬುದ ಪುರ ಬಂದವ ಇನ್ನ. ಸ್ಟೋರಿಗೆ ಎಂದಿಗೆ ಸುರುಕುನ ಸ್ಟೋರಿಗೆ ಎಂದಿತ್ತು ನಮ್ಮ. ಸುರಕಿ ರಾಂಚದಲ್ಲ ಮಸಾಲ ಪುರ ಇತ್ತು ಜಿಯಾಂತುನಾಗ. ಹಾ, ಹಾ. ಫೋಟೋ ಬೋಡಣ ತೋಜಾವೆ ಮಸಾಲ ಬೈದಿದ್ ಬೊಕ್ಕ. ಮಸಾಲೆ ತುಂಬ ಇತ್ತು. ಹಾ? ಅದು ಸಪುರ ಇತ್ತು. ಅದು ಸಪುರ ಇತ್ತೆ, ಅದು ಸಪುರ ಇತ್ತೆ. ಯಾನ್ ಫೋಟೋ ಇರಿಗ ಫೋಟೋ ಒಂದು ಒಂದಿಟ್ಟು ಫೋಟೋ ಪಾಡೋಡಿ. ಒಂದಿಟ್ಟು ಫೋಟೋ ಪಾಡಿ. ಪಾಡೋಡಿ. ಆವ ಪಾಡ್ಗ ಪಾಡ್ಗ. ಸುರುತ ಫೋಟೋ. ಆವ್ ಮಾರಿ ಆ ಪಾಡ್ಗ. ಆ, ಗಣೇಶ್ ಜೋಗಿ ನಿಖಿಲ್ ಲಾಗ್ ಸೂಪರ್ ಆಪುಡು ಅಕ್ಕ. Thank you, thank you Ganesh. Thank you. ಅಕ್ಕ ಗೋರ ಪ್ರಪೋಸ್. ಅಯ್ಯೋ, ಆಲ್ರೆಡಿ ಮಲ್ತಿ. ಏ ಪೈ. ಇದ ಮಲ್ತಿ ಮಾರಿತಿ ಕೂಡ. ಪೂಜಿತ್ ವೆರಿ ಪೂಜಿತ್ ಮಂತ್ರಿ. ಎಂಚಿನ ಬಂದಿನಿ ಹಾಕಿ. ಯಾನಿತೆ ಮಲ್ತೆ ಈಗ ಪ್ರಪೋಸ್. ಎಂತ? ಆನ ಗಣೇಶ್ ಏನ ಮಾರೆ ಹೂವ ಸರಿ ಅವು. ಗೊತ್ತು ಜಿಂಗ್ ನೆನಪು ಜಕಾಸ್ ಜಕಾಸ್ ವಾ ಕುದರದ ಜಕಾಸ್ ಜಕಾಸ್. ಆ ಲಡೆ ಮಲ್ಪೊಚ್ಚಿ ಎಂಕೆ. ಬ್ರೋ ಎಂಕ್ ಎಡ್ಡೆ ಲಾಯರ್ ಗುರ್ತು. ಲಾಯರ್ ಲಾಯರ್ ಮತ್ತೆ ಜಿ ಅದು ಬೋತು ಜಿ ಅಂಚೆ ಇತ್ತು ಕಾಂಟ್ಯಾಕ್ಟ್ ಮಲ್ಪುಗ. ಅಂಚೆ. Ashwini Ashu hi sis bro. Hi hi Ashwini. Hi, hi. Arjun ತೂನಾಗ ಖುಷಿ ಆಪುಂಡು, ಮಸ್ತ್ lovely couple jolly. Thank you, thank you Reema. Thank you. ರೀಮಕ್ಕ. Vasantha Vasantha hi hi. Trisha channel hi hi Trisha. ಅಕ್ಕ ಹೇಗೆ ಹೂ ಬೆಸ್ಟ್ ಗಿಫ್ಟ್ ಕೊಡ್ತೀನಿ ಅಣ್ಣ. ಅಣ್ಣನ. ಅಲ್ಲ, ರಡ್ಡು ಕೊಡ್ತಾರೆ ನಾನೇ ಬೆಸ್ಟ್ ಗಿಫ್ಟ್. ಬೆಸ್ಟ್ ಗಿಫ್ಟ್ ಇಂದೆ ರಡ್ಡು ರಡ್ಡು ಬೇತೆ ಕೊಡ್ತಾರೆ ಬೇತೆ ಯಾರು ಗಿಫ್ಟ್ ಮಲ್ಲ. ಹಾ ಹಾ ಯಾವ ಯಾವ ಯಾವ. Thank you, thank you Apoorva. Dinner ಬನ್ನಿ. ಹ್ಮ್. ನಾನು ತಿರುಪತಿನಲ್ಲಿ ಇದ್ದೇನೆ ಬ್ರೋ, we are L ನಲ್ಲಿ ವರ್ಕ್ ಮಾಡುದು. ಹೌದಾ? ಕಂಗ್ರಾಟ್ಸ್ ಬ್ರೋ, ಆರಾಮಾಗಿರಿ. ಪುಷ್ಪ ರವಿ ಹಾಯ್ ಶ್ರವಣ್. ಹಾಯ್ ಹಾಯ್ ಪುಷ್ಪಕ್ಕ, Pushpa sis. Try to upload daily vlogs with good contents, all the best. Yes bro, we are trying, but ಎಂಗಲೆ ಕಂಟೆಂಟ್ ಡೈಲಿ ದಾಲ ತಿಕೊಂದಿಜ್ಜಿ. ಯಾನ್ ಬನ್ನ ಉಪ್ಪುನ್ ಜಾಸ್ತಿ ಇಲ್ಲಡೆ ಒಳ್ಳೆ ಬಿದೆ ಹೋಗುಜಿ. ನಮಗ ಆತ್ ಫ್ರೆಂಡ್ ಸರ್ಕಲ್ ಉಲ್ಲೇರು, ಅಗುಲು ಪೂರ ಬಿಸಿ ಉಲ್ಲೇರು. ಪುರ ಆತ್ಲ ಫ್ರೆಂಡ್ಸ್ ಇದ್ದೀರಿ ಎಂಕಲೆಗ್. ಒಳ್ಳೆ ಲಂಚ್ ಪೋಪಿನ ಆತು ಪೂರ ಇತ್ತೆ ಬಕ ಮದ್ಮೆ ಆದ್ ಜೋಕುಲಾಯ ಬಕ್ಕ ಪಿದೆಲ ಪೋಪಿನ ಕಮ್ಮಿ ಆತುಂಡು. Seema Seema hi bro, hi sis. ಜೋಕುಲು ಎಂಚೊಲ್ಲೆರ್ ಅಮ್ಮ? ಜೋಕುಲು ಹುಷಾರುಲ್ಲೇರು ಜೋಕುಲು. ಹಾಯ್ ಸಿಸ್, ಜೋಕುಲು ಹುಷಾರ್ಲೇರು ಪೂರ. ಎಂಕ್ಲ ಹುಷಾರುಲ್ಲ. ಈರೆಂಚೊಲ್ಲರು? ತುಶಾಂತ್ ಕುಲಾಲ್ ಹಲೋ ಹಲೋ. ಗಣೇಶ್ ಜೋಗಿ ದಾದಾ ಸ್ಪೆಷಲ್? ಸ್ಪೆಷಲ್ ಬಂಗುಡೆ. ಬಂಗುಡೆ ಸಾರ್, ಬಂಗುಡೆ fry. Deeksha Shetty cute couples, thank you. ಇಷ್ಟ ಆಯ್ನಿ ಏನ ಬ್ರೋ? ಅಪೂರ್ವ ಲವ್ ಮಲ್ಪೆರೆ. ಫ್ರಾಂಕ್ ಬನ್ಲಿ, ಸತ್ಯ ಬನ್ಲಿ. ಏನ? ಸತ್ಯ ಇರೆಗ್ ಏನ್ ಇಷ್ಟ ಆತಿಂಗೆ ನಾ ಲವ್ ಮಾಡ್ತಾರೆ ದಾದನ್. ಧಮ್ಕಿ. ಜೋ ಜೋ ಸೀದರ್. ಆ ಮಾರ್ರೆ, ಜಾ, ಇಜ್ಜ. ಬೊಕ್ಕಡೆ ಇಜ್ಜಿ, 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 ಜಾ. ಜಾಲ, ಜಾಲ, ಬೊಕ್ಕಡೆ ಜಾಲ. ಮಕ್ಕಳ ಬನಚಿ. ಮಕ್ಕ ಮಲ್ತಿಜಿ ಮಾರೈತಿ ಈ ಒಂಚೂರು ತಡೆ ತೋರಿ ಮಣ್ಣು ಉಂಟು ಪನೋಡ. ಆ ಬಾಗು. ಆಕ್ಚುಲಿ ಅಲ್ಲ, ಚೈಲ್ಡಿಶ್ ನೇಚರ್ ಹೆಂಗ್ ಇಷ್ಟ ಆಯ್ತು. ಮಸ್ತ್ ಅಲ್ಲ, ಬಾಳ ಮಸ್ತ್ ಇಷ್ಟ ಆಯ್ತು ಅವೇ ಅಲ್ಲ. ಇತ್ತೆ. ಮಗ ಮಗ ದಾಲ ಇತ್ತಲ್ಲ, ಅದನ್ನೇ ಬಂದು ಬಿಡ್ಪೋಲು ಅದಲ್ಲ, ಪ್ರಿಟೆಂಡ್ ಮಲ್ಪುಜಲು. ಮತ್ತೆ ಇತ್ತೆ ಈತ್ ಗರುಡ ಇತ್ತಂತೆ ರಪ್ಪ ಸಮಾಧಾನ ಆಯ್ತು. ಅದು ಮುಗ್ಗುಲೆ. ಅವು ಇತ್ತೆ ಇತ್ತೆ. ಅತ್ತೆ ಬರಡ್ಜಿ. ಆ ರೀಮಾ ದಾದ ಸ್ಪೆಷಲ್ ಕಜಿಪುಗು ಆಂಡ್ ಬಂಗುಡೆ ಬಂಡೆ. ಆ ಡ್ಯಾನ್ ತಿರುಪತಿ ಲಾಡುದ ದಾದ ಕೇಸ್ ಅವು ಎಂಚಿನ ಪನ್ಪಿನಿ. ಅಂದಿಗೆ ಮಾರೆ ಗೊತ್ತಿದ್ದಿಜ್ಜಿ ನಮ್ಮ ಕೇಸ್ ದಾದ ಪನ್ಪಿನಿ, ಹಿಂದೂ ಸೆಂಟಿಮೆಂಟ್ ದೊಡ್ಡ ಗೊಬ್ಬಿ ರಾತಿ ವಿಷಯ. ನಿಖಲ್ನ ಗಮ್ಮತ್ತ ಅಂಚ ಓಲ ಕಾಸ್ಟ್ the ಅವಡ್ ಓ ರಿಲಿಜನ್ the ಬಗ್ಗೆ ಅಂಚ ಆತ್ಮ ಬಲ್ಲಿತ್ತಂಡು. ಬಟ್ ದಾದಾಲ್ಪುನು ಆದ್ ಪೋಂಡು. ಅವ್ ಏತ್ ವರ್ಷ ಜಾತಿ ನಂದು ಅವಲ ಗೊತ್ತುಜ್ಜಿ, ನನಗೆ ಗೊತ್ತಾವಡ ಪೂರ. ನಿಖಲ್ನ ಗಮ್ಮತ್ ಆಪುಂಡು, ಮಸ್ತ್ ಪೊರ್ತು ಬಾತಿರ್ಲಿ. ಆವ್ ಆವ್ ಪಾತಿರ್ಗೆ ಪಾತಿರ್ಗ. ಜಕಾಸ್ ಜಕಾಸ್ ಬ್ರೋ. ಮದಿಮೆ ಆಂಡ ಎಡ್ಡೆನೆ ಅತ್ತು ಸಿಂಗಲ್ ಲೈಫ್ ಬೆಸ್ಟ್? ಮದ್ಮೆ ಆಯ್ಬೊಕ ಎಂಕಲೆಗ್ ಏನದನ ಸಿಂಗಲ್ ಇತ್ತಂಡ ಎಡ್ಡೆ ಅಂದ್. ಕರೆಕ್ಟ್. ಇದಿಜಿ ಮದ್ಮೆ ಆಲಿ ಜೋಕುಲು ಚೂರು ಲೇಟ್ ಆವಡ. ಬಂತರುಂಡತ್ತಿತ್ತೆ ಮೂಲೆ ದರ್ದೂಲಿತ್ತೆ ನಾನು ದರ್ದೂಲು. ಅತಿರೇ ಸಲ ಬಂತಾರಂಚ. ಅದು ಇಜ್ಜಿಲ್ಲ ಹೆಂಗ ಹೆಂಗ ಅಂಚ ಏನದು ಆಬ್ವಿಯಸ್ ಏನದು. ಆಂಡ ಬೊಕ್ಕ ಏನದು ಜೆರೆಗ್ ಮದ್ಮೆ ಆಂಡ ಎಡ್ಡೆ ಅಂದ್. ಪೂರ ಇರ್ನ ಬುಡೆದಿ ಪೂರ ಇರೆಗ್ ಅಂಗಿ ಉಂಡು, ಏನ ಬನ್ಯನ್ ಉಂಡು. ಹಾ, ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್. ಅಪುರ ಕೊರ್ಪಿನೇರು. ಆವ್ ಈ. ಹಾ. ಸೀಮಾ ಸೀಮಾ ಏನ್ ಸೌಖ್ಯ? ಜೋಜ ಆರ್ನ ಆರ್ ಪುದರ್ ದೀತಿ ನಾವು ಜೋಜ. ಜೊಜ್ಜ ಜೊಜ್ಜ ಬನ್ನಿ, ಜೊಜ್ಜ ಜೊಜ್ಜ. ಜೋಜ. ಅಯ್ಯೋ, ನಿಖಲನ ಗಲಾಟೆ show. Thank you, thank you. ಎಂಕಲೆ ಎಂಕಲೆ ಆಕ್ಚುಲಿ ಅಂಚನೆ ಒಪ್ಪುನು, ಎಂಕಲೆ ಗೊತ್ತಾಗುದು ದಾದ. ಆರಂದ್. ಸೀಮಾ ಸೀಮಾ ಗಮ್ಮತ್ ಆಪುಂಡು ನಿಗಲ್ನ ಫೈಟಿಂಗ್, ಖುಷಿ ತಿಕ್ಕುಲೆ. ಎಂಕಲ ಸುಭಾಷ್ ನಗರ. ಓ ಅಂದೆ ಸೀಮಾ. ಸೀಮಾ ಸುಭಾಷ್ ನಗರ. ಎಂಕಲ್ನ ಅಣ್ಣ ಅಮ್ಮ ಎಂಚ ಉಲ್ಲೇರಿ? ಅಮ್ಮ ಹುಷಾರುಲ್ಲೇರು? ಅಮ್ಮ ಹುಷಾರ್, ಅಮ್ಮ ಹುಷಾರ್ಲೇರು. ಪುಷ್ಪ ರವಿ ಹಾಯ್ ಸ್ವೀಟ್ ಜೋಕ್ಲೆಗ್. ಅಲೆ ಏ ಏ ಏ ಆಂದ ನೋ ನೋ ನೋ. ಏ ಬಂಡೆ ಜೋರ್ ಬಂಡೆ ಇದೆ. ಕರೆಕ್ಟ್ ಜೋರು ಮುಲ್ಪೊಡ್ಚಿ ಮುಲ್ಪೊಡ್ಚಿ ಅಗಲೆ ಬಡವ ಪುನೈತೆ ಬಡ ಬರೋಡ. ಮೆಚ್ಚೋಡಿದೆ ಪಡಿ ಬಂತು. ಹಾಯ್ ಚಿನ್ನಿ. ದಾನೆ. ಯಾವ ಯಾವ ತೋಜಂತಿಲ್ಲ. ಓಕೆ ಗಾಯ್ಸ್, ಎನ್ನ ಮಲ್ಪುಗಾನೆ. ಎಂಡ್ ಮಲ್ಪುಗನ ಅಂದ್ ಬಾಲೆ ಬಡವಲ ಕೊರ್ರಂಡು. ಅಂದ್ ಗಾಯ್ಸ್, ಬಾಳೆ ಬಡವಲ ಕೊರ್ರಂಡು. ಎಂಕೆಲ್ಲ ವ್ಲಾಗ್ ನ 7:59. ಬೇರೆ ಬಿರನೆ ಕೊಡಿದೀರ ಮಾರೆ ಲಾಯರ್. ಜಕಾಸ್ ಜಕಾಸ್. ಕುಡರ ಸಿಂಗಲ್ ಲೈಫ್ ಬೋರ್ಡ್ ಅಂಡ ಏನಾನ ಕಾಂಟ್ಯಾಕ್ಟ್ ಮಲ್ಪಿಲೆ. ಲಾಯರಾ? ಅದು ಕೂಡ ರಾತ್ರಿ ಕಾಂಟ್ಯಾಕ್ಟ್ ಮಲ್ಪಿಲೆ ಬಂದಾಗ ಬಣ್ಣ ಅದು ಜಕಾಸ್ ಜಕಾಸ್. ಶ್ರವಣ್ ಏನ ತೂದು ಲವ್ ಮಲ್ತೀನಿ ಪಂಡತೆ ಆಲ್ರೆಡಿ. ಅವೇ ಅಲ್ಲ, ಚೈಲ್ಡಿಶ್ ಬಿಹೇವಿಯರ್, ಚೈಲ್ಡಿಶ್ ನೇಚರ್ ಅಲ್ಲ. ಬಕ ಬಕ ಅದ ಇಜ್ಜಿ ಮಸ್ತ್. ಅಲ್ಲೇ ಕಡೆ ಬಗ್ಲೆ ಪೂರ ಕಮ್ಮಿ ಆಡಿತ್ತೆ. ಬಗ್ಲಿ. ಜಾನ ಗಮ್ಮತ್ ಬನ್ನಿ. ಇಜ್ಜಿ, ಅವೇ ಅಲ್ಲ, ಚೈಲ್ಡಿಶ್ ನೇಚರ್ ಇಷ್ಟ ಅಂಡ್ ಬಕ ಮಸ್ತ್ ಓಪನ್ ಮೈಂಡೆಡ್ ಬನ್ನ ಅಲ್ಲಿ ಏನ್ ಅಪ್ಪ ಬಂದು ಉಡ್ಬೋದು ದಾಲ ಪ್ರಿಟೆಂಡ್ ಮಲ್ಪುಜಲು. ಆಯ್ತು, ಮಿತ್ರ ಪೋಂಡ ಅಂದತಾ? ಏನಂದೆ? ಪೂಜಾ. ಅನಸೂಯ ಬಿ ನಿಕ್ಲಿನ ಫ್ಯಾಮಿಲಿ ದೇವರೆಡ್ಡೆ ಮಲ್ಪಾಡ. Thank you, thank you Anasuya. ಅವೇನಿಕ್ಕಿನಿ ಅವಳು. ಬಾಯ್ ಬ್ರೋ ಚನ್ನಬಸಯ್ಯ, ಬಾಯ್ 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 ಬ್ರೋ. ಪೂಜಾ ಯಾನ್ ಓದೊಂದಿತ್ತೆ ಒಂತೆ ಓದು ಜಾಯಿನ್ ಆಪುನಿ ಲೈವ್ ಪೂಜೆ. ಓದ್ಲಿ ಓದ್ಲಿ. ಮದಿಮೆ ಆಲೆ ಲೇಟ್ ಆಲಿ. ವಾ ವಾ, ಕ್ಯಾ ಬಾತ್, correct. Ganesh Jogi okay, bye bye. Shruti Shruti good night bro and sis, good night, good night Shruti. Good night, bye bye. Nitin hi hi. Nitin bar late ಬರ್ತಾರೆ ಇದು ನೋಡೋಣ ಸಿಕ್ಕ ನೆಕ್ಸ್ಟ್ ಸಂಡೇ ಬರ್ಕ. ಮಾಮಡ ಬನ್ನಿ. ರೀಮಾ ಸಲ್ದಾನ ಸಾಂಗ್ ಸಿಂಗ್ ಮಲ್ಪುಲೆ ಬ್ರೋ. ಸಾಂಗ್ ಏನ್ ಬಂತೆ ಆಲ್ರೆಡಿ ಇದು ಇನ್ಸ್ಟಾಗ್ರಾಮ್ ಮಾಡ್ತೀನಿ. ಫಸ್ಟ್ ಏನ್ ಟ್ರೈ ಮಲ್ದೆ ಸಾಂಗ್. ನೆಕ್ಸ್ಟ್ ಪಾಡುವೆ, ಕುಡಂಜಿ ಪಾಡುವೆ. ಪ್ರಿಯ ಪ್ರಿಯ ಓಕೆ ಬಾಯ್. ಅಕ್ಕ ಈ ಎಂಚ ಸಮಾಧಾನ ಮಲ್ಪುವರು ಅಕ್ಕ ಗರ್ವ ಅಡಿಪುನಗ? ಅವು ಎಂಚಾಂಡ ಬರ್ಕೊಂಡು ಮಂಡಿಗೆ ಸಮಾಧಾನ ಮಲ್ಪ. ಕೆಲವರು ಬಂಗೊಂಡವೆ, ಕೆಲವರು ಮಸ್ತ್. ಇತ್ತೆ ವಿಷಯ ಬಂದಾಗ ಆ ಪೊಣ್ಣುಲ್ಲ ಆಣಲ್ನೆಟ್ ಆ ಇತ್ತೆ ಆಣಡ್ ತಪ್ಪಂಡ ಆ ಪೊಣ್ಣುಲು ಉಂಡತೆ ಐಕ್ ಮಸ್ತ್ ಪುನಃ ಇರೆಗ್ ನಮ್ ಸಾಧ್ಯನೇ ಇಜ್ಜಿ ಅಂಚ ಇದು ಎತ್ತು ಟ್ರೈ ಮಲ್ಪಲೆ, ಸಾರಿ ಪನ್ಲೆ, ಏನ ಮಲ್ಪಲೆ ವಾಪಸ್. ಅವೇ ಪೊಣ್ಣು ತಪ್ಪು ಮಲ್ಪಡೆ ಈರೆಗ್ ದಾಲ ಪನ್ನಡ್ದಿಗ ಆ ಅಮ್ಮ ಅವತ್ ಮಂಡೆಡ ಮಾಂಡಪ್ಪ. ಆ ಓಕೆ, ಮಲ್ಲೇಜಿ ಮಲ್ಲೇಜಿ ಮಾರಾಯ ಅಂಚ ಬುಡ್ದು ನಗುಲು ಅಂಚ ಮಲ್ಪುಜಿ ಅಂದದ್ದೆ. ಸತ್ಯವು ಅವು 100%. ಮಹೇಶ್ ಅಣ್ಣಗೆ ಗೊತ್ತಿದೆ. ಅರೆ ಆರೆಗೆ ಎಕ್ಸ್ಪೀರಿಯನ್ಸ್ ಆಗ್ತದೆ. Good night, good night, hi bro and sis, good night. Sahana. Night ಅಂಜಿ. Bye bye. Usha Shetty, hi sis, bro ಜೋಕುಲುಲ್ಲೆ, ಜೋಕುಲುಲ್ಲೆ ರಲಿ ಮೂಲು. ಜೋಕುಲ್ ನೋ ನೋ ಅಲೆ ಯಪ್ಪ, ನೋ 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 ನೋ, ಬನ್ನಿ. No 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 no. Good night bro. Ganesh Jogi, good night, good night bro. ನಿಖಲ್ 5 ವರ್ಷದ ರಿಲೇಶನ್ಶಿಪ್. ರಕ್ಷಿತಾ, ಇದು ಪೂರ ಉಂಡದು ಲೈಫ್ ಫುಲ್ ತುಲೆ. ಏನು ಆಲ್ರೆಡಿ ಬಂಡೆ ಎಂಗಲ ಎಡ್ಮ ಎಡ್ಮ ವರ್ಷ. ಲವ್ ಸ್ಟೋರಿ the vlog ಪಾಡ್ದಿದೆ. ಅಂದೆ ಲವ್ ಸ್ಟೋರಿ ಲಾಗ್ ಉಂಟು ಲೈಟ್ ತುಲೆ. ಬೊಕ ಪೂರ ಉಲ್ಲಿ ಪೂರ ಉಲ್ಲಿರತ್ತೆ. True bro. ಜಕಾಸ್ ಜಕಾಸ್ ಬ್ರೋ, ಎಂಕ್ ಶಾಂತಂ ಪಾಪಂ ಸೀರಿಯಲ್ ಗುರ್ತುಂಡು. ನಡೆ. ಅವು ದಾದ ರೀಸನ್ ಬ್ರೋ? ಎಂಗಿಟ ನೇಪಿಜಿ ರೀಸನ್ ಮಸ್ತ್ ಇತ್ತು. ರೀಸನ್ ಮಿಡಲ್ ಬೇಕಪ್ಪ ರೀಸನ್. ಪಬ್ಜಿ ಗೊಬ್ಬುನ ಅವಾಯ್ಡ್ ಅವಾಯ್ಡ್ ಮಲ್ಪುನ ಮಲ್ಲ ರೀಸನ್. ಅವು ಆತಂದು ಅವು ಏನ ನೆನಪು ಇಜ್ಜಿ. ಕರೆಕ್ಟ್ ಆತು. ತೂಕ ನೆನಪಂಡ ಇರೆಗೆ ಕುಡೊಂಜಿ ಲಾಗ್ ಬಂತೆ. ಶ್ರವಣ್ ಬ್ರೋ ಗುಣ. ಶ್ರವಣ್ ಬ್ರೋ ಏನ ಗುಣ ಗುಣ ಗುಣದ ಲವ್ ಮಾಡ್ತಾರೆ ಬಂದಾರನ್ನ ಬಕ. ಕರೆಕ್ಟ್ ಅದ ಯಾಮನ್ಯ. ರೀಮಾ ಸಲ್ದಾನ ಸಾಂಗ್ ಮಲ್ಪಲಿ ಬ್ರೋ. ಊ ಸಾಂಗ್ ಬಂದುಡೆ ಅಂತೆ. ಮನ್ಪೆ ಒಂಜಿ ರಡ್ಲೆ ಮನ್ಪೆ. ಕಣ ಕಣದೆ ಶಾರದೆ. ಎಕಡ ಆತ್ಗೆ. ಅಣದೆ ಯಾವ್ದೆ? ಅವೆಂಚಿನ? ಯಾವ ಇಲ್ಲಿ ಬಂದೆ ಬಂಡೆ ಬಂಡೆ. ನಾಚಿಗೆ ಮಾಡಬೇಡ. ನಿಖಿಲ ಲಾಗ್ ಜರ ಮಸ್ತ್ ಖುಷಿ ಆಪುಂಡು. Chaitra Vijay, thank you, thank you Chaitra, thank you so much. ಯಾನ್ ಸಾಂಗ್ ನೆಕ್ಸ್ಟ್ ಏನ್ ರೆಕಾರ್ಡ್ ಮಾಡ್ತೀನಿ ಇನ್ಸ್ಟಾಗ್ರಾಮ್ ಪಾಡ್ವೆ. ಏತ್ ಜನ ಕೇನಂದ್ರೆ ಆಗಲೇ ಪೂರ ಸರಿ ಸಾಂಗ್ ಸಿಂಗ್ ಮಲ್ಪುಲೆ. ಅಯ್ಯೋ, ಇತ್ತೆ ಬೊರ್ಚ ಅಂದಿ. ಯಾನ್ ರೆಕಾರ್ಡ್ ಮಲ್ತ್ ಮಲ್ಪೆ ಇನ್ಸ್ಟಾಗ್ರಾಮ್ ಪಾಡು ತೂಲೆ. ನಿಮ್ಮ ಸಲ್ದಾನ ಶ್ರವಣ್ ಬ್ರೋನ ಏನಂತದ್ದು ಲವ್ ಮಲ್ತೀನಿ ಪೂರ್ವ. ಆರ್ನ ಫುಲ್ ಲೈಫ್ ಸ್ಟೋರಿ ಸುರುಕು ನಮಕ್ ಚಾಟಿಂಗ್ ಸ್ಟಾರ್ಟ್ ಆಗ್ತಿನೇವೆ ಪೂರ ಸ್ಟೋರಿ ಪೂರ. ಕಾರ್ ಮಸ್ತ್ ಕೇರ್ ಮಲ್ಪೇರು. ಮಸ್ತ್ ಆಸೆ ಅಲ್ಪೇರು. Harini Suvarna, super family, thank you, thank you Harini. Chaitra Vijay ನಿಗೆ ಲಾಗ್ ಕಾದೊಂದು ಅಂದೆ. Thank you, thank you sis. Reema special ಬಂಗುಡೆ ಬಂಗುಡೆ. ಓಕೆ ಗಾಯ್ಸ್, ನನ್ನ ಸಿಕ್ಕಿದ ನಮ್ಮ ನೆಕ್ಸ್ಟ್ ಲೈವ್ ದೀಪ ಜೋಕ್ಲೆಗ್ಲ ಫುಡ್ ತಿನ್ಪವರುಂಡು. ಸೊ thank you ಮಾತಿರೆಗ್ಲ. ಏರ್ ಪೂರ ಬತ್ತಿದ್ ವೆಯ್ಟ್ ಮಲ್ತಾರೆ ಪಾತಿಯರ್. ಮಸ್ತ್ ಖುಷಿ ಆಂಡ್ ಮಾತಾಡಲ್ಲ ಶೇರ್ ಮಾಡ್ತದೆ ಪಾತಿಯರ್ದು. ನನ್ನ ಸಿಕ್ಕಿದ ನಮ್ಮ next live. Bye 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 ಅನ್ಲಿ ಬಾಯ್ ಅನ್ಲಿ ಬಾಯ್. Bye bye, tata, take this. Bye guys, bye bye. Shetty ಯಾನ್ ಪಬ್ಜಿ ಗೊಬ್ಬುನಲ್ಲ ಲವರ್ ಉಂತಾದೀನಿ ಬುಂಡ್ಲೆ. ಅವು ಕರೆಕ್ಟ್ ಹೆಂಗ್ ಯಾನಿತ ಗೊಬ್ಬರ ಬಿಡಿದ್ದೇವೆ ಆ್ಯಪ್ ಡೀಲ್ಟ್ ಆತನ್ ಮಾರೆ. ಅಲ್ಲ ಆಡೋಣ ಅಲ್ದೆ ಎಂಗನ ತುಲೆ ಎಂಗನ ಗ್ಯಾಂಗ್ ಮೇರ್ ಮೇರ್ಲ ಗ್ಯಾಂಗ್ ಹಿಡಿತಾರೆ ಎನ್ನ. ಅದೇ ಬ್ರೋ, ಪ್ರೋ ಪ್ಲೇಯರ್ ಆಯ್ತ ಮಾರ. ಇತ್ತೆ ನೋ ಪ್ಲೇಯರ್ ಆಪ ಬ್ರೋ. ಬ್ಯಾಡ್ ಹ್ಯಾಬಿಟ್ ಉಂಡು ಇರೆಗ್? ಒಕೇಶನಲಿ ಒಕೇಶನಲಿ ಬಿಯರ್ ಬರ್ಪೆ ದಲ್ಲ ತುಳು ಬರಣ ದಾಲ ಇಜ್ಜೆ ಇತ್ತೇಣಿ. ಒಕೇಶನಲಿ ಏಪ ಆಂಡಲ ಬಿಯರ್ ಬರ್ಪ. ಹಾಟ್ ಹಾಟ್ ಮಾಲ್ ಬರ್ಪೋಲ್ಲ. ಯಾನ್ ಬ್ರೀದರ್ ಬರ್. ಅಲ್ಲಿ ಬ್ರೀದರ್. ಓಕೆ ಗಾಯ್ಸ್, ನಾನು ಎಕಡೆ ಬಾಯ್ ಬರಂದಿಲ್ಲ. ಕಂಟಿನ್ಯೂ ಅವಂದೇ ಉಂಡು live. Bye bye guys, good night, good night. Thanks ಮಾತಾಡಕ್ಲ. ಖುಷಿ ಅಣ್ಣ ಮಾತಾಡಲ ಪಾತಿ. ಸಿಕ್ಕಿದ ನಮ್ಮ next live. Bye bye. Tata, bye bye. Take care. ಮಾತಿರ್ಲ ಖುಷಿ ಪುಲೆ ತೆಲ್ತೊಂದು ಪುಲೆ. ಮಾತಿರ್ಲ ತೆಲ್ಪೊಂದು ಪುಲೆ ನಲ್ತೊಂದು ಪುಲೆ ಯಾ ಅಲ್ಲ ನಲ್ತೊಂದು ಪುಲೆ ಮಾತಿರ್ಲ ಖುಷಿ ಪುಲೆ. ಬಾಕಿದಾಗೆಲ್ಲ ತೆಲ್ಪೊಂದು ಪುಲೆ ಆರಾಮ್ ಪುಲೆ. Bye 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 bye. ಅರೆ ಅಮ್ಮ ಅಮ್ಮ ಅಂತೀನಿ. ಲೈಕ್ ಕೊರೋಡಿಗೆ ಅಮ್ಮ ಲೈಕ್ ಕೊರ್ಲಿ, ಲೈಕ್ ಕೊರ್ಲಿ ಅಮ್ಮ. ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Bye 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 guys. Bye, bye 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 bye. ಒಂದು ಲೈವ್ ಎಂಡ್ ಹಾಕಿ ಮಾರ ಏನಯ್ಯ. ಅಯ್ಯೋ ದೇವರೈತು ದಾದ ಗಟ್ಟಿ ನಾನು ಎಕಡೆ ಲೈವ್ ಎಂಡ್ ಆತಿಜಿ ಬ್ರೋ ಒಂದು. ಲಾಕ್ ಮಲ್ತೊಂದು ಮಲ್ಪಲೆಗೆ. ಓಯ್ ಅಣ್ಣ, ಈರೇನ ಜೈಲುಗುಲ್ಲ ಅರೀನೆ ಡ್ರಗ್ಸ್ ಅಪ್ಪದಾಗಲ್ಲ ಗುರ್ತ ಉಂಡು ಯಾರಿಗೆ. ಬೊರ್ಚನ್ನ ಬುರ್ಚಿ. ಅಣ್ಣ ರಡ್ಡ್ ಜೋಕುಲು ಉಂಡು ಬೊರ್ಚಿ. ಹಾಯ್ ಅಮ್ಮ, ಹಾಯ್ ಹಾಯ್ ಸೀಮಕ್ಕ ಪನ್ಪೆ ನಮ್ಮಗ ಹಾಯ್ ಇಂದ್. ಎನ್ನ ಲೈವ್ ಎಂಡ್ ಆವೊಂದಿಜ್ಜಿ ಮಾರ್ರೆ, ಒಂದಿನ.